ಪ್ರಿಯಾಂಕನವರು ಬಂದರು. ಹಾಯ್ ಪ್ರಿಯಾಂಕನವರೇ, ವೆಲ್ಕಮ್ ಟು ಲೈವ್. ಹೇಗಿದ್ದೀರಾ? ಥ್ಯಾಂಕ್ ಯು ಸೋ ಮಚ್ ಲೈವಿಗೆ ಬಂದಿದ್ದಕ್ಕೆ. ಊಟ ಆಯ್ತಾ ನಿಮ್ಮದು? ಹೇಗಿದ್ದೀರಾ? ಸೌಖ್ಯವೇ? ಸುಗಮವೇ? ಅವಿನಾಶ್ ಅನ್ನೇ ಬರ್ತೀರ? ಹಾಯ್ ಅವಿನಾಶ್ ಅನ್ನೇ. ಜೈ ಶ್ರೀರಾಮ್ ಪಣದಲ್ಲಿರು. ಜೈ ಶ್ರೀರಾಮ್ ಇಂಚೆ ಉಳ್ಳರು. ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬರ್ತೀನಕ್ಕೆ. ಆಡೆ ಮನಸ್ಸು ದಾದಿ ಸ್ಪೆಷಲ್ ಅಲರ್ಜಿ ನಮ್ಮ ಒಂದು ಇತ್ತು ಮನೋಳಿ ಡ್ರೈ ಸುಕ್ಕ, ಮನೋಳಿ ಸುಕ್ಕ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈಕ್ ಕೊಡಿ. ಮೇಲಿದ್ದವರು ಬಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹೇಳಿದ್ದವರೆಲ್ಲ ಲೈಕ್ ಕೊಟ್ಟು. ಗೋಪಾಲ್ ಕೃಷ್ಣನ ಬರ್ತೀರಿ? ಹಾಯ್ ಗೋಪಾಲ್ ಕೃಷ್ಣನ, ವೆಲ್ಕಮ್ ಟು ಲೈವ್. ಎಂಚ ಒಳ್ಳರು, ಹೇಗಿದ್ದೀರಿ? ಥ್ಯಾಂಕ್ ಯು ಸೋ ಮಚ್. ಲೈಕ್ ಡನ್ ಅನ್ನ ಅವನಂದ್ರೆ ಥ್ಯಾಂಕ್ ಯು. ಹ್ಯಾಪಿ ಲೈವ್ ಅಂತಿದ್ದಾರೆ. ಥ್ಯಾಂಕ್ ಯು ಸೋ ಮಚ್. ನೀವು ಬಂದು ಸಪೋರ್ಟ್ ಮಾಡ್ತಾ ಇದ್ದೀರಿ. ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಮತ್ತು ಏನು ಸ್ಪೆಷಲು? ಊಟ ಆಯ್ತಾ ನಿಮ್ಮದು? ಏನು ವಿಶೇಷ? ನಮ್ಮದೊಂದು ವಿಡಿಯೋ ಬಂದಿತ್ತು, ನೋಡಿದ್ರಾ? ನೋಡದಿದ್ದರೆ ನೋಡಿ ಸಪೋರ್ಟ್ ಮಾಡಿ. ಸ್ಕಿಪ್ ಅಂತಿದ್ದಾರೆ ಅವಿನಾಶನ್ನ. ಕೋಡೆ ಲೈವ್ ಇತ್ತಂಡಿ ಅಂದಿ ಅನ್ನ ಕೋಡೆ ಬಣ್ಣಗೆ ಒಂಚೂರು ಲೇಟ್ ಆಂಡ್ ಬಟ್ ಬತ್ತೇವಲ್ಲ ಜನಕ್ಕಳು ನಿಕ್ಕಳು ಇತ್ತಾಡ್ಡ ಪಂಡದು ಬೊಕ್ಕ ಒಂಜಿ ಅರ್ಧ ಗಂಟೆ ಮಂತೆ ಐದು ಬೊಕ್ಕ ಎಂಕ್ಲ ಸುಸ್ತಾದಿತ್ತು ಪಂಡ ಮನ್ಪುಡೊಂದು ಇಜ್ಜಾಣ ಪ್ಲ್ಯಾನ್ ಬೊಕ್ಕ ಒಂಚೂರು ನನ್ನ ಬೇಗ ಜೆತ್ತನಲ್ಲಿ ನಿದ್ರೆ ಬರ್ಪು ಜೆತ್ತ ಪಂಡ್ಯಾನು ಅರ್ಧ ಗಂಟೆ ಒಂಜಿ ಗಂಟೆ ಮನ್ ತೂಕಾನ್ ಕೆಲವು ಜನ ಬತ್ತೇರಿ ಮತ್ತೆ ಲೈಕ್ ಹೊಡೆದು ಪೋಯಿರಿ ಬೊಕ್ಕ ಶಾಂತ ಅಕ್ಕಲ ಬತ್ತೇರಿ ಲಾಸ್ಟಿಗೆ ಬೊಕ್ಕ ಆರು ಪಂಡೇರಿ ಇರ್ ಜೆಪ್ಪಳೆ ರೆಸ್ಟೋರೆಂಟ್ ಪ್ಲೇನ್ ಎಂಕ್ಲ ಅವು ಸರಿ ಅಂತ ತೋಜಿರು ನಾನು ಪೂರ ರೆಡಿ ಇತ್ತೆ ಪಜೆ ಪೂರ ಪಾಡ್ದಿತ್ತೆ ಅದಕ್ಕೆ ಕೋಟೆದ ಬಾಕಿ ಆಣತ್ತೆ ಅದಕ್ಕೆ ಒಂದೇಟೆ ಬರ್ತೀನಿ ನಾನು ಏತು ಗಂಟೆಗೆ ಲೈವ್ ಮಲ್ತೀನಿ ನಾನು ಒಂದು ಎನ್ಮ ಹೊರಮರ ಗಂಟೆ ಆತೀನಿ ಊರ್ದ ಒಂದು ಗಂಟೆ ಲೇಟ್ ಆತನು ಇರ್ತಾರಲ್ಲ ವೈಟಿಡ್ ಒಂದು ಗಂಟೆ ಲೇಟ್ ಆಗಿತ್ತು ನಿನ್ನೆ 8:00 ಸ್ಟಾರ್ಟ್ ಆಗೋದು 9:00 ಸ್ಟಾರ್ಟ್ ಆಗಿತ್ತು ಎಂಕ ನೋಟಿಫಿಕೇಶನ್ ಬೈಜಿ ಅಂದೆ ಹೊರವರು ಬರ್ಪುಜಿ ನೋಟಿಫಿಕೇಶನ್ ಹೊರವರು ಬರ್ಪುಜಿ ಇರೇದಾದೆ ಸ್ಪೆಷಲಿ ನೀ ಪ್ರಿಯಾಂಕನವ್ರು ಎಲ್ಲಿ ಹೋದ್ರಿ ಊಟ ಆಯ್ತಾ ನಿಮ್ಮದು ಏನು ತಿಂದ್ರಿ ಏನು ಹೇಳಲಿಲ್ಲ ನಿಮ್ಮದು ಲಿಸ್ಟು ಮತ್ತೆ ಬರ್ತೀರಾ ಗೋಪಾಲ್ ಕೃಷ್ಣನವ್ರು ಏನು ಊಟ ಮಾಡಿದ್ರಿ ಕೋಡೆ ಜೆಪ್ಪುನಾಗ 11 ಗಂಟೆ ಆತನು ಓ ಅಂದೆ ಪಂಡ ಯಾನ ಹಿಡಿದು ಉಂಬುಜೆ ಇದ್ದೇನೆ ಅಂತ ಯಾನ್ 10 ಗಂಟೆಗೆ ಜೊತೆ ಆತನು ಕಬಾಬ್ ಬೊಕ್ಕ ಕೋರಿ ಸಾರು ಓ ವೆರಿ ಗುಡ್ ಕಬಾಬ್ ಮತ್ತು ಕೋಳಿ ಸಾರಲ್ಲ ಆಣೆ ಕಾಲೇಜ್ ರಜೆ ತಿಕ್ಕೊಂಡಿರ್ನ ಚಂದ್ರಣ್ಣ ಬರ್ತೀರಿ ಹಾಯ್ ಚಂದ್ರಣ್ಣ ವೆಲ್ಕಮ್ ಟು ಲೈವ್ ಹೇಗಿದ್ದೀರಾ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದಿದ್ದಕ್ಕೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ದಿನಕರಣ್ಣ ಬಂದರು ಹಾಯ್ ದಿನಕರಣ್ಣ ವೆಲ್ಕಮ್ ಟು ಲೈವ್ ಎಂಚೊಲ್ಲರು ಥ್ಯಾಂಕ್ ಯು ಸೋ ಮಚ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡ್ಪ್ಲೆ ವನಸ್ಪುರಾಂಡೆ ಅದೇ ಸ್ಪೆಷಲ್ ಮುಹಾದ್ ಬರ್ತೀರಿ ಹಾಯ್ ಮುಹಾದ್ ವೆಲ್ಕಮ್ ಟು ಲೈವ್ ಎಂಚೊಲ್ಲರು ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬರ್ತೀನಕ್ಕೆ ಒಂದು ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಪ್ಲೆ ದುಬೈ ರನ್ ಗಮ್ಮತ್ತಾಗಿಂಡ್ರಿ ಅಂದೆ ಫುಲ್ಲು ಗಮ್ಮತ್ತೆ ನೀ ಪಾದಪುರ ಬೇಲ್ ಹಾಕೋದು 10,000 ಕಿಲೋಮೀಟರ್ ನಡ್ತೀನಿ 10,000 ಕಿಲೋಮೀಟರ್ ಅಂದು ಎಲ್ಲೆಡು ಸಾರಿ ಸರ್ 10,000 ಅದು 10 ಕಿಲೋಮೀಟರ್ ಎಲ್ಲೆಡು ಸುರು ರಜೆ ಮನದಲ್ಲಿ ಓ ಅಂದೆ ಶಾಂತಕ್ಕ ಬರ್ತೀರಿ ಹಾಯ್ ಶಾಂತಕ್ಕ ವೆಲ್ಕಮ್ ಟು ಲೈವ್ ಎಂಚೊಲ್ಲರು ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬರ್ತೀನಕ್ಕೆ ಒಂದು ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಪ್ಲೆ ಒಣಸಾಂಡೆ ಅನ್ನಗೇನಿಲ್ಲ ಒಣಸಾಂಡೆ ಇಂಕ್ ಮನೋಳಿ ಸುಕ್ಕ ಇರೇಗ್ದಾದೆ ಸ್ಪೆಷಲ್ ಧನಂಜಯರವರು ಬಂದರು ಹಾಯ್ ಧನಂಜಯರವರೇ ಥ್ಯಾಂಕ್ ಯು ಸೋ ಮಚ್ ಲೈವಿಗೆ ಬಂದಿದ್ದಕ್ಕೆ ಊಟ ಆಯಿತಾ ಎಂಥ ಸ್ಪೆಷಲ್ ನಿಮ್ಮದು ಒಂದು ಚಪ್ಪೆ ಸೋಡಾ ಸಿಗ್ಬೋದಾ ಇವತ್ತು ವನಸ್ ನನ್ನ ಆವಡು ಎಗ್ ಮಸಾಲ ರೈಸ್ ಒಣಂದು ದಿನಕರಣ್ಣೆ ಓ ಅಂದೆ ಓಕೆ
ಹಾಯ್ ಧನು ಬ್ರೋ ಪಣಂದ್ರೆ ಶಾಂತಕ್ಕ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈಕ್ ಕೊಡಲಿಕ್ಕೆ ಬಾಕಿ ಉಂಟು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡದವರು ಸಬ್ಸ್ಕ್ರೈಬ್ ಮಾಡಿ, ವಿಡಿಯೋ ನೋಡೋದವರು ವಿಡಿಯೋ ನೋಡಿ. ದನಿಕುಲೆ ಹಾಯ್ ಪಣಂದುಲ್ಲಿರು ಗೋಪಾಲಕೃಷ್ಣನ್ನೇ ಗೋಪಾಲಕೃಷ್ಣ ಭಟ್ ದನಿಗಳೇ ನಮಸ್ಕಾರ ಎಂಚ ಉಳ್ಳಾರ ಹಾಯ್. ಎಂದು ದಾದನ ಬರೇತಿನ ತೋಜೊಂದಿಜ್ಜಿ ದಾದನ್ ಗೊತ್ತುಜ್ಜಿ ಒಂತೆ ಕಮ್ಮಿ ತೋಜು ನೀನು ಮನಸಾಂಡೆ ದಾದ ಸ್ಪೆಷಲ್ ಇರೇಗ ಬೊಕ್ಕ ಥ್ಯಾಂಕ್ಸ್. ಲೈವ್ ಬರ್ತೀನಿ ಕೊಂಚ ಲೈಕ್ ಕೊಡ್ತು ಸಪೋರ್ಟ್ ಮಾಡ್ಪ್ಲೇ ಬಟ್ರೆ 10,000 ಕಿಲೋಮೀಟರ್ ಹತ್ತಿ 10,000 ಹತ್ತು ಸಾರಿ 10 ಕಿಲೋಮೀಟರ್ ನಾವು ಸ್ಟೆಪ್ದ ಏಪಲ 11 ಉಪ್ಪು 10,000 ಸ್ಟೆಪ್ ಒಂದು ಅಂಚದು 10,000 ಕಿಲೋಮೀಟರ್ ಬನ್ನಗಾನ್ ಸೈ ಹೊಡೆ ಆತ ಇಜ್ರಲ್ಲ 10 ಕಿಲೋಮೀಟರ್ ಸೈ ಇರಬೋತುನು ಚಪ್ಪೆ ಎಬೇ ಒಂದೊಂದು ಶಾಂತಕ್ಕ ಚಪ್ಪೆ ಸೋಡೋಗ್ಲ ಕಾಸ್ಕೇನು ಅದೇ. ಹಾಯ್ ಜಿ ಕೆ ಭಟ್ರೆ ಬನೊಂದುಲ್ಲೇರು ಶಾಂತಕ್ಕ ಗೋಪಾಲಕೃಷ್ಣ ಭಟ್ ಶಾಂತಕ್ಕ ನಮಸ್ತೆ ಬನೊಂದುಲ್ಲೇರು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಆಯ್ತು ದುಮ್ಮುಂಜೀರು ಬರ್ತೀನಿ ಮನ್ನಟಿ ಚಂದ್ರಣ್ಣೆ ಓಕೆ ಚಂದ್ರಣ್ಣೆ ಗೋಪಾಲಕೃಷ್ಣ ಉಬೇತೆ ರೆಡ್ ಗೋಪಾಲಕೃಷ್ಣ ಬರ್ತೀರಾ ಓಕೆ ರೆಡ್ ಗೋಪಾಲಕೃಷ್ಣರು ಬರ್ತೀರಿ ಓಕೆ ಅಂಚದೊಂಚೂರು ಕನ್ಫ್ಯೂಸ್ ಉಂಡವೆ ಭಟ್ರೆ. ಆಯ್ತು ದುಮ್ಮಂಜಿ ಗೋಪಾಲಕೃಷ್ಣನ್ ಬರ್ತೀರಿ. ಅರೆ ಬ್ಲೂ ಇಜ್ಜಿ ಪೊಸತ್ ಬರ್ತೀನಿ ಬೊಕ್ಕ ದಾನೆ ಅವು ತೋಜು ಜನ್ನ ಅದು ಪಂಡ ಗೊತ್ತಾಪುಜಿ ಇಂಕ ದಾದಂದು ಬ್ಲೂ ಮೊಬೈಲ್ ಒಂಚೂರು ಮಿತ್ತಾಂಡ ಅಂಚಾದ ಗೊತ್ತುಜಿ ತಿರ್ತವನ್ಪೆ ಹತ್ತು ಸೋಡು ಕಾಸು ಬೂರಂದೇನ ತೂಕ ನನ್ನ ತೋಜಿನ ತೂಪೆ ಅಂತೆ ವನಸ ಆಂಡೆ ಬ್ರೋ ಒಂದೊಂದು ಧನು ಬ್ರೋ ಬೊಕ್ಕ ಶಾಂತಕ್ಕ ನಮಸ್ತೆ ಬನ್ನೊಂದಿದ್ದೀರಾ. ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿದವರು ಸಬ್ಸ್ಕ್ರೈಬ್ ಮಾಡಿ, ವಿಡಿಯೋ ನೋಡಿದವರು ವಿಡಿಯೋ ನೋಡಿ. ಹೇಗಿದ್ದೀರಾ ಎಲ್ಲರೂ? ಊಟ ಆಯ್ತಾ ನಿಮ್ಮದು? ಮತ್ತು ವನಸಾಂಡ ಇರ್ನಾಡಕ್ಕೆ ಏನೊಂದಿಲ್ಲ ಅಂದು ಅರ್ನನಾ ಓಕೆ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಿ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡದವರು ಸಬ್ಸ್ಕ್ರೈಬ್ ಮಾಡಿ. ನಾವೊಂದು ನಿನ್ನೆ ವಿಡಿಯೋ ಹಾಕಿದ್ದೇವೆ, ಅದನ್ನು ನೋಡಿ ಸಪೋರ್ಟ್ ಮಾಡಿ. ದಾದೆ ಸ್ಪೆಷಲ್ ಎನ್ನಾಡು ಇಜ್ಜಿ ಎನ್ನಾಡು ಬಣದಿಲ್ಲ ಇಜ್ಜಿದನು ಬ್ರೋ ಡಾಲ್ ರೈಸ್ ಬಣದಿಲ್ಲ. ಎಸ್ ಎಲ್ಲ ಹೊರ ಡಾಲ್ ಮನ್ಪಂದೆ ನಿಂತಿತ್ತೆ ಬೊಕ್ಕ ಬರ್ಚಿಂದ ನಾವು ಬೊಕ್ಕ ಗ್ಯಾಸ್ಟಿಕ್ ಹಾಕೊಂಡು ಉರಣಿ ತಿಂತೆ. ಮೂಷಿಕ ವಾಹನ ಮೋದಕ ಹಸ್ತ ಚಾಮರ ಕರ್ಣ ವಿಲಂಬಿತ ಸೂತ್ರ ವಾಮನ ರೂಪ ಮಹೇಶ್ವರ ಪುತ್ರ ವಿಘ್ನ ವಿನಾಶಕ ಪಾದ ನಮಸ್ತೆ ನಮಃ. ಶರಣು ಶರಣಯ್ಯ ಶರಣು ಬೆನಕ ನೀಡಯ್ಯ ಬಾಳೆಲ್ಲ ಬೆಳಗುವ ಬೆಳಕ. ನಿನ್ನ ನಂಬಿದ ಜನಕ್ಕೆ ಇಹುದಯ್ಯ ಎಲ್ಲ ಸುಖ ತಂದೆ ಕಾಯೋ ನಮ್ಮ ಕರಿಮುಖ. ಶರಣು ಶರಣಯ್ಯ ಶರಣು ಬೆನಕ ನೀಡಯ್ಯ ಬಾಳೆಲ್ಲ ಬೆಳಗುವ ಬೆಳಕ. ಎಲ್ಲರೂ ಒಂದಾಗಿ ನಿನ್ನ ನಮಿಸಿ ನಲಿಯೋದು ನೋಡೋಕೆ ಚೆನ್ನ. ಎಲ್ಲರೂ ಒಂದಾಗಿ ನಿನ್ನ ನಮಿಸಿ ನಲಿಯೋದು ನೋಡೋಕೆ ಚೆನ್ನ. ಗರಿಗೆ ತಂದರೆ ನೀನು ಕೊಡುವೆ ವರವನ್ನ. ಗತಿ ನೀನೆ ಗಣಪನೆ ಕೈ ಹಿಡಿಯೋ ಮುನ್ನ. ಶರಣು ಶರಣಯ್ಯ ಶರಣು ಬೆನಕ
ನೀಡಯ್ಯ ಬಾಳೆಲ್ಲ ಬೆಳಗುವ ಬೆಳಕ. ಸೂರ್ಯನೆದುರಲಿ ಮಂಜು ಕರಗುವ ರೀತಿ, ನಿನ್ನ ಒಡನೆ ಓಡುವುದು ಭೀತಿ. ಸೂರ್ಯನೆದುರಲಿ ಮಂಜು ಕರಗುವ ರೀತಿ, ನಿನ್ನ ನೆನೆಯಲು ಒಡನೆ ಓಡುವುದು ಭೀತಿ. ನೀಡಯ್ಯ ಕಷ್ಟಗಳ ಗೆಲ್ಲುವ ಶಕುತಿ, ತೋರಯ್ಯ ನಮ್ಮಲ್ಲಿ ನಿನ್ನಯ ಪ್ರೀತಿ. ಶರಣು ಶರಣಯ್ಯ ಶರಣು ಬೆನಕ, ನೀಡಯ್ಯ ಬಾಳೆಲ್ಲ ಬೆಳಗುವ ಬೆನಕ. ಥ್ಯಾಂಕ್ ಯು. ಸೂಪರ್ ಸೂಪರ್. ಮಂಡೇ ವೆಜ್ ಇಂಕ್ ಒಂದೇ. ಓಕೆ ಓಕೆ, ಮಂಡೇ ವೆಜ್ ತೀರೆಗೆ ಇಂಕ್ ಮಂತಂಡ ವಾರ ಇಡೀಲ ವೆಜ್ಜೆ, ಮಂತಜಿಂದ ವಾರ ನಾನ್ ವೆಜ್ ಅಂಚ. ಭೋಜರಾಜ್ ಎಗ್ಡೆ ಬರ್ತೀರಿ, ಭಾರಿ ಅಪರೂಪ ಭೋಜರಾಜನ್ನ. ಥ್ಯಾಂಕ್ ಯು ಸೋ ಮಚ್. ಲೈವ್ ಬರ್ತೀನಿ, ಕೊಂಚ ಲೈಕ್ ಕೊಡ್ತೀವಿ, ಸಪೋರ್ಟ್ ಮಾಡ್ಪ್ಲೇ. ಒಕ್ಕ ಎಂಚ ಉಳ್ಳಾರು ಸೌಖ್ಯನೇ, ಭಾರಿ ಅಪರೂಪ ಒಂದುಳ್ಳಾರು, ಬಿಸಿ ಉಳ್ಳಾರ ಇನ್ನು ಅಂಗಡಿ ಇಡೀರು. ಒಕ್ಕ ಪಣಸ್ಪುರಾಣೆ ಅದು ಸ್ಪೆಷಲ್ ಎನ್ಮರೆಗೆ ಅದು ಪಂದು ಒಕ್ಕ ಎಂಗಲ್ ಒಂದು ವೀಡಿಯೋ ಬೈದಿನ ತೂತಿ ಜಾಡ ತೂಲೆ ಸಪೋರ್ಟ್ ಮಾಡ್ಪ್ಲೇ. ಎಲ್ಲಂಜಿ ಬುಧವಾರ ಷಷ್ಠಿ ಬನ್ನೊಂದಿಲ್ಲ ಅಂದಿಗೆ ದಾಗ ಒಂದೇಕ್ಟ್ ಕುಡುಪುಡು ಗಮ್ಮತ್ತುಂಡು ಅದೇ ಷಷ್ಠಿಗೆ. ಎಲ್ಲದಾಯ್ತಾ ಉಂಡು ಎಲ್ಲ ಅಂಗಾರಿ ಇರತ್ತೆ. ಮಂಗಳವಾರ ಶಾಂತಕ್ಕ ಅಂದು ಬಣ್ಣದಲ್ಲಿ ದಾದ ಸ್ಪೆಷಲ್ ಉಂಡೆ ಷಷ್ಠಿಗೆ ದಾಲ ಪ್ರೋಗ್ರಾಮ್ ಉಂಡೆ ನಿಖಲ್ನ ಊರುಡು ದೇವಸ್ಥಾನಡು ಅಲ್ಪ ಮುಲ್ಪ ಅಂದು. ಎಂಕ್ಲೆಗ್ ಸುಧಾ ಷಷ್ಠಿ ಗಮ್ಮತ್ತುಂಡು ಅನ್ನೋದ್ರೆ ಸುಧಾ ಷಷ್ಠಿ ಸೂಡಾ ಷಷ್ಠಿಯಾ ಅವಯ್ಯಪ್ಪ ಬರ್ಪುಣಿಯೇ ಸೂಡಾ ಷಷ್ಠಿ. ಸಂಪದನ್ನೇ ಬತ್ತೀರು. ಹಾಯ್ ನವೀನರೇ, ಎಂಚ ಉಳ್ಳರು ಕೋಡೆ ರಜೆ ಎತ್ತನ ಲೇಟಾಂಡ ರೆಸ್ಟ್ ಹಾಕೊಂಡೇನು ಇಜ್ಜೆ ಕೋಡೆ ಲೈವ್ ಬೈತಿತ್ತೆ ಅನ್ನು ಬೊಕ್ಕ ಜಾಸ್ತಿ ಜನ ಇಜ್ಜಾಣ ಅಂಚೆ ಬೇಗ ಅರ್ಧ ಗಂಟೆ ಬಂದುವಂತೆ 30-40 ನಿಮಿಷ ಇತ್ತೆ ಬೊಕ್ಕ ಪೋಯೆ ಶಾಂತ ಕತ್ತೇರು ಶಾಂತಕ ಬಂಡೇರು ಟಯರ್ಡ್ ಆತಡೆ ಜೆಪ್ಪುಳೀರು ಅಂಚೆ ಪಕ್ಕ ಏನು ಜೆತ್ತಾಡೆ ನಾನು ಪಜೆ ಪಾಡ್ದೆ ಇತ್ತೆ ಸುರುಕಿ ಆಯ್ ಸಂಪು ಬಣ್ಣದಲ್ಲೇರು ಶಾಂತಕ್ಕ ಬನ್ನಿ ಜನರೇ. ಯಾರೆಲ್ಲ ಲೈವ್ಗೆ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈವ್ಗೆ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಬೊಕ್ಕ ನಿಕ್ಲೇಂಪುರ ಲೆಪ್ಪೆರ ಪೋಯ್ಜಿ ನಿಕ್ಳು ಬಿಸಿ ಇತ್ತಡ್ಡದ ಈಗ ಬರ್ಚಿಂದು ಮನಸ್ಸು ಆಂಡೆ ಇರ್ನ ಹಾಕೊಂಡೇರಿ ಎನ್ನಾಡು ಸರ್ ಇಂಕ್ ಕಡಲೆ ಮನೋಲಿ ಸುಕ್ಕಲ ರೈಸ್ಲ. ಸೊ ನಾನು ಎಲ್ಲ ಬೈಯಗಲ ಅವೇ ಒರಿಯರ ಚಾನ್ಸ್ ಉಂಟು ಸಂಪತ್ತನ್ನ ಎಲ್ಲ ಕೇನೊಚ್ಚು ಕಜಿಪದಾದೆಂದು ಯಾನು ಹೊರಾಣಿ ತಿನ್ಪುಜಿ ಪೂರ ಅಂತೆ ಒಂದಂತೆ ತಿನ್ಪಿನ ಅಂಚಾದು ಸರಿ ಲಕ್ಕು ಜರಿ ಕುರ್ಚಿ ಎಲ್ಲಿಯನಾಗೇನು ಅಂದಿ ಕುರ್ಚಿ ಎಲ್ಲಿ ಅಂದೆ ಅವ ಅಂಚಾದೆ ಅನ್ನು ತಲೆಂಬು ಪುರದ ಇದು ಫುಲ್ ಉಂದೆ ಸರಿ ಲಕ್ಕನಂಚ ಮಂಡೆ ತೋಜಿರೇಗ ಬೊಕ್ಕ ಬಂಜೆ ತೋಜಿನ ಕಾಟಿ ಆಯ್ಕೆನ್ ಬಗ್ಗದು ಲಾಕಿ ನಿಂಚ ಎಂಕ ಲೆಪ್ಪೊಲಿ ಇತ್ತಂಡು ಅಂದಿರೆ ಲೆಪ್ಪೊಲಿ ಇತ್ತಂಡಿ ಯಾನೊಲ್ಲ ಪಂಡ ಲೇಟ್ ಆಡುತ್ತೆ ನಿಕ್ಲೊಲ್ಲ ಅದಲ್ಲ ಬಿಸಿ ಇತ್ತಡ್ಡ ಅಂದು ಬಡ್ಚಿಂದಾನೆ ಇಂಕ ಬೊಕ್ಕ ಲೈವ್ ಬತ್ತೋಕೆ ಇಂಕ ಅವು ಶೇರ್ ಮನ್ಪೇರ ಆಪುಜಿ ಆಯ್ಕೆ ಇನ್ಸ್ಟಾಗ್ರಾಮ್ಗು ಆಯ್ಕೆ ಅನ್ ಮನ್ಪುಜಿ ಇನ್ಸ್ಟಾಗ್ರಾಮ್ ಅವೇ ಮೊಬೈಲ್ ಓ ಧನಂಜಯರೇ ಒಲ್ಲರಿ ಚಪ್ಪೆ ಸೋಡಜ್ಜ ಓ ಧನಂಜಯ ಮುಲ್ಯರೇ ಭೋಜನೆ ಒಂಜಿ ಪದ್ಯ ಪಲ್ನೆ ಪ್ಲೀಸ್ ಪನ್ನೊಂದುಲ್ಲೇರು ಓಕೆ ಓ ಪಣಕ ಒಂಜಿ ಭಜನೆ ಅಂಡ್ ಫಸ್ಟ್ ನಾನೇ ಭಾಗ್ಯವಂತವಾ ಓಕೆ ನಾನೇ ಭಾಗ್ಯವಂತ
ಇಂದು ನಾನೇ ಪುಣ್ಯವಂತ. ಸೆಡ್ ಹಾಯ್ ಸಿ ಯು ಬದ್ದೆ ಬೈದಿರ್ ಬರೋದಿಲ್ಲ ಅಂದು ದಾದಿಕ್ಕೆಂಕು ಒಂಚೂರು ತೋಜಿನ ಕಮ್ಮಿ ತೋಜಿನ ಕಾಪಿ ನಿಂಚದ ಎಲ್ಲ ಮೊಬೈಲ್ ಹಂಚಿ ಹೊಡ್ದು ಅದನ್ನ ಲೈಟ್ ಅದಲ್ಲ ಪ್ರಾಬ್ಲಮ್, ಬ್ಯಾಕ್ಗ್ರೌಂಡ್ ಪ್ರಾಬ್ಲಮ್. ಇನಿ ಸೋಡಾ ಇಜ್ಜಿ ಅನ್ನ ಅವನದು ಅಂದು ಯಾರು ಓಡಿ போயிரு ಮಾರ್ರೆ ತುಯ್ಯ ಆತ ಪಾತಿರಿಯೇ ಇರೆಗ್ ತೋಜೋಡೆ ಸಂಪು ಅನ್ನೋದಿಲ್ಲ ಉಳಿತಾಯ ಯೋಜನೆಗೆ ಅರ್ಜಿ ಪಾಡ್ಲೆ ಉಳಿತಾಯ ಯೋಜನೆ ಅರ್ಜಿ ಪಾಡ್ಲೆ ಒಣದಿಲ್ಲೇರು ಒಂಜಿ ಪದ್ಯ ಪಲ್ಲೆ ಬ್ರೋ ಒಣದಿಲ್ಲೇರು ಏರು ಸಂಪತ್ತನೇ ಅನ್ಪಿನ ಇಜ್ಜಪ್ಪ ಉಳಿತಾಯ ಯೋಜನೆ. ಓ ಧನಂಜಯ ಒತ್ತೇರು ಕಾಸು ಪಾಡೀರು ಇತ್ತಂಜಿ ಪದ್ಯ ಬರ್ಪುಣ್ ತುಲ ಧನಂಜಯ ಸೋ ಕೈಕ್ ಸೂಟ್ ಆಪಿನ ಪದ್ಯ ಬರ್ಪುಣವ. ನಾನೇ ಭಾಗ್ಯವಂತ ಇಂದು ನಾನೇ ಪುಣ್ಯವಂತ, ನಾನೇ ಭಾಗ್ಯವಂತ ಇಂದು ನಾನೇ ಪುಣ್ಯವಂತ. ಗೋವಿಂದ ನಿನ್ನಿಂದ ಆನಂದ ಹೊಂದಿರುವ ನಾನೇ ಭಾಗ್ಯವಂತ ಇಂದು ನಾನೇ ಪುಣ್ಯವಂತ. ಪಾಲ್ಗಡಲ ಕಡೆವಾಗ ನೀ ಜನಿಸಿದಂತೆ ನಾನಿನ್ನ ಕಂಡೆ ಬಲು ಮೋಹಗೊಂಡೆ. ಪಾಲ್ಗಡಲ ಕಡೆವಾಗ ನೀ ಜನಿಸಿದಂತೆ ನಾನಿನ್ನ ಕಂಡೆ ಬಲು ಮೋಹಗೊಂಡೆ. ಪ್ರೇಮಾನುರಾಗದೆ ಕೈ ಹಿಡಿದೆ ನಿನ್ನನ್ನು ಪಡೆದು ಪರಿಪೂರ್ಣನಾದ ನಾನೇ ಭಾಗ್ಯವಂತ ಇಂದು ನಾನೇ ಪುಣ್ಯವಂತ. ಕ್ಷಣಕಾಲ ದೂರಾಗಿ ಇರಲಾರೆನೆಂದು ನಿನ್ನಲ್ಲೇ ಬೆರೆತು ನನ್ನನ್ನೇ ಮರೆತು. ಕ್ಷಣಕಾಲ ದೂರಾಗಿ ಇರಲಾರೆನೆಂದು ನಿನ್ನಲ್ಲೇ ಬೆರೆತು ನನ್ನನ್ನೇ ಮರೆತು. ಮನೆ ಮಾಡಿ ಹೃದಯದಲ್ಲಿ ಮುದದಿಂದ ಶ್ರೀಪತಿಗೆ ಅನುಗಾಲ ಆನಂದ ತಂದ ನಾನೇ ಭಾಗ್ಯವಂತ ಇಂದು ನಾನೇ ಪುಣ್ಯವಂತ. ಥ್ಯಾಂಕ್ ಯು. ಇತ್ತೆ ಧನಂಜಯ ಗೊಂಜಿ ಪದ್ಯವ. ನಾನೇ ಭಾಗ್ಯವಂತ ಇಂದು ನಾನೇ ಪುಣ್ಯವಂತ. ಧನಂಜಯ ನಿನ್ನಿಂದ 40 ಪಡೆದಿರುವ ನಾನೇ ಭಾಗ್ಯವಂತ ಇಂದು ನಾನೇ ಪುಣ್ಯವಂತ. ಅಯ್ಯೋ ದೇವರೇ, ಥ್ಯಾಂಕ್ ಯು ಸೋ ಮಚ್ ಅವೇ ಎಕ್ಸಲೆಂಟ್ ಪಣದಿಲ್ಲ ಭೋಜರಾಜನ್ ಇಂಚ ಪಣದಿಲ್ಲ. ಥ್ಯಾಂಕ್ ಯು, ಫ್ಯಾಂಟಾಸ್ಟಿಕ್, ವೆರಿ ನೈಸ್ ಪಣದಿಲ್ಲ. ಧನ್ಯವಾದಗಳು ನಿಮಗೆಲ್ಲರಿಗೂ. ಸಂಪತ್ತ ನನ್ನ ಮೆಸೇಜ್ ಮಿಸ್ ಅನ್ನೋದಲ್ಲ ಇಜ್ಜತ್ತ ಶಾನ್ ಖಜಿಪುದಾದ ಕೆಂಡೇರು ಏತು ಜನ ಮಾರ ಕೋಡೆ 3 ಲಕ್ಷ ಜನ 3,07,000 ಜನ ರಿಜಿಸ್ಟರ್ ಆದಿತ್ತು. ಆತ ಜನ ಬೈದಿರು. ನೆಟ್ವರ್ಕ್ ಇಶ್ಯೂ ಉಂಡ ಅಂದನ್ನ ಅಂದೆ ತಿರ್ಗೋದುಂಡ. ನೆಟ್ವರ್ಕ್ ಉಂಡು ನಮ್ಮಂಡು ತೂಪೆ ನೆಟ್ಟು ಕುಡೊಂಜಿಟ್ಟು. ಮುಲ್ಪ ಸರಿ ತೋಜ್ ಅವು ಎಂಜಿ ಗೊತ್ತುನೆ ತುಯ್ಯ ಶೋಕ್ ಆತನಿ ಯಾನ್ ರಿಪ್ಲೈ ಮಾಡ್ಪಡೋದು ಮರತೆ ಪೋಣ ಇಂಕ ಯಾನ್ 3 ಗಂಟೆ ಲಕ್ಕದೆ ಕಾಂಡೆ 3 ಗಂಟೆ ಲಕ್ಕದು 3:30 ಗಂಟೆ ಪಿದಾರ್ದು ಪುರ ಪೋತೆ 4 ಗಂಟೆಗೆ 4 ಕಾಲಕ್ಕೆ ನನ್ನ ಸೈಟ್ ಹಿಡಿತೇನೆ ಅವಳು ಎಂಚಿನ ಪಬ್ಲಿಕ್ ದೇವರೇ ಸೂಪರ್ ಆಪನ್ ಮಾತ್ರ ಸಂಪು ದಾದೆ ಕಾಜಿ ಪೋನಲ್ಲ
ಓ ವಿಡಿಯೋ ಮಾತಾ ಗೇದಿಜಿ ಲೈವ್ ಇತ್ತನತೆ ಲೈವ್ ಅಂದೆ. ಓಕೆ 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 ಎಂಚಿನ ಮಾರ್ರೆ ಶಾಂತಕ್ಕ ಲೈಟ್ ತೋಜುಂಡು ಅಂಚ ಪನ್ನಿ ಒಣದಲ್ಲೇರು ಗೊತ್ತಾಯ್ತು ಒಂದು ನಿಮಿಷ ಸಂಪು ದಾದಿ ಕಜಿಪು ವಿಡಿಯೋ ಮಾತ ಗೇದಿಜಿ ಲೈವ್ ಇತ್ತುಂಡದ ಅಂಚ ಲೈಟ್ ತೋಜುಂಡು ಅಂಚ ಪನ್ನಿ ಆ ಲೈಟ್ ಬಂಡ ರಾತ್ರಿ ಕತ್ತಲೆ ಎತ್ತು ನೀ ಬಲ್ಪುಗು ಆ ವಿಡಿಯೋ ಬಂತದೆ ನಾನು ವಿಡಿಯೋ ಬರ್ಕೊಂಡು ತುಳಿ ಅಣ್ಣ ಬಣದಲ್ಲೇರು ಪ್ರಿಯಾಂಕಾ ಸಂಪು ಹಾಯ್ ಬಣದಲ್ಲೇರು ಪ್ರಿಯಾಂಕನವ್ರು ಮತ್ತೆ ಬಂದಿದ್ದಾರೆ ಏ ಅಣ್ಣ ಎನ್ನ ಗುರ್ತಂಡಕ್ಕೆ ಏನಂದಲ್ಲೇರು ಏ ಎನ್ನ ಗುರ್ತಂಡಕ್ಕೆ ಏನಂದಲ್ಲೇರು ಎರಡಕ್ಕೆ ಏನಂದಲ್ಲೇರು ಭೋಜರಾಜನ್ನ ಎಂಕ ಗುರ್ತಂಡಿರ್ನ ಪಂಡ ನೆಟ್ ಗುರ್ತಂಡು ವೈಟ್ ಇಡ್ ತಿಕ್ಕದು ಗುರ್ತಜ್ಜಿ ಎಂಕ ಕೆರೆಂಗ್ ಪೋಡಿ ಬಣದಲ್ಲೇರು ಶಾಂತಕ್ಕ ಶಾಂತ ಸಿಸ್ ಹಾಯ್ ಬಣದಲ್ಲೇರು ಸಂಪತ್ತನ್ನೇ ಪ್ರೀ ಹಾಯ್ ಬಣದಲ್ಲೇರು ಹಾಯ್ ಪ್ರಿಯಾಂಕಾ ಬಣದಲ್ಲೇರು ಹಾಯ್ ಪ್ರಿಯಾಂಕಾ ಬಂದರೆ ಧನಂಜಯನವರು ಹಾಯ್ ಪ್ರಿಯಾಂಕಾ ಅಂತಿದ್ದಾರೆ. ಶಾಂತಕ್ಕ ಲೈಕ್ ಕೊಡಿ ಅನ್ನೋದಿಲ್ಲ. ಹೌದೌದು, ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈಕ್ ಕೊಡಿ ಆಯಿತಾ. ಊಟ ಆಯಿತಾ ಪ್ರಿಯಾಂಕಾ ಸಿಸ್ಟರ್ ಅಂತ ಶಾಂತಕ್ಕ ಕೇಳ್ತಿದ್ದಾರೆ. ಸಂಪತ್ತನ್ನ ಪಿ ಹಾಯ್ ಬಣ್ಣದಲ್ಲೇರು, ಪ್ರೀ ಹಾಯ್ ಬಣ್ಣದಲ್ಲೇರು, ಭೋಜರಾಜನ್ ಎನ್ನ ಗುರ್ತ ಉಂಟಾಗಿ ಏನದಲ್ಲೇರು. ಮಂಜುನಾಥನ್ನೇ ಬರ್ತೀರಿ. ಹಾಯ್ ಮಂಜುನಾಥನ್ನ, ವೆಲ್ಕಮ್ ಟು ಲೈವ್ ಎಂಚ ಉಳ್ಳಾರು. ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬರ್ತೀನಕ್ಕೆ ಒಂದು ಲೈಕ್ ಕೊಡ್ತೀವಿ ಸಪೋರ್ಟ್ ಮಾಡ್ಲಿ. ಸೂಪರ್ ಪ್ರಿಯಾಂಕಾ ಬಣ್ಣದಲ್ಲಿರು. ನಮಸ್ತೆ ಬಣ್ಣದಲ್ಲಿರು ಧನಂಜಯ ಬ್ರೋ. ಮಂಜುನಾಥನ್ನೇ ಪ್ರಿಯಾಂಕಾ ಅಕ್ಕ ನಮಸ್ತೆ ಅನ್ನೋದಲ್ಲಿರು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿದ್ದೀರಾ ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೇನೆ ಸಬ್ಸ್ಕ್ರೈಬ್ ಮಾಡಿದವರು ಸಬ್ಸ್ಕ್ರೈಬ್ ಮಾಡ್ತಾ ಇರಿ. ಥ್ಯಾಂಕ್ ಯು, ಧನ್ಯವಾದಗಳು ನಿಮಗೆ. ಮಂಜುನಾಥ್ ಬ್ರೋ ನಮಸ್ತೆ ಬಣ್ಣದಲ್ಲಿರು. ಜಾನಪದ ಸಾಂಗ್ ಬರಡನ್ನ ಬಣ್ಣದಲ್ಲಿರು. ಯಾನು ಪೋವಡ ಕೇನೋದಿಲ್ಲ ದಾದಿಕ್ಕೆ ಸಂಪತ್ತನ್ನ ಪಾತಿರ್ಲಿ ಇರ್ದೆ ಪೋಪುಣಿ. ಓ ದೇವರೇ, ದುಬೈ ಬರ್ಪೆ ಖರ್ಚಿಗೆ ತೂಪಾರ ಏನಂದ್ರೆ ಬಲೆ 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 ಖರ್ಚಿ ತು ರಾಪುಜಿ ಅಣ್ಣ ಒಂಜಿ ಮನಸ್ಮನ್ ಪಾವೆ ಶೋಕೊಂಜಿ ಖರ್ಚಿ ತೂಪಿನಲ್ಲಿ ಯಾರು ಎನ್ನ ಮಕ್ಕಳೇನು ಇಲ್ಲದ ಕಡೆ ನಡೆದು ಅಲ್ಲೇ ಬತ್ತಿರತ್ತೆ, ಅಲ್ಲಿ ಅಕ್ಕಳೇನಿಲ್ಲ ತುಂಬ ಇದ್ರತ್ತೆ. ಕುದುರೇನ ತಂದೀವ್ನಿ ಜೀನಾವ ಬಿಗಿದೀವ್ನಿ, ಕುದುರೇನ ತಂದೀವ್ನಿ ಜೀನಾವ ಬಿಗಿದೀವ್ನಿ, ಬರಬೇಕು ತಂಗಿ ಮದುವೆಗೆ ಬರಬೇಕು ತಂಗಿ. ಕೇಶವಣ್ಣ ವೆಲ್ಕಮ್ ಟು ಲೈವ್, ಥ್ಯಾಂಕ್ ಯು ಸೋ ಮಚ್. ಹೇಗಿದ್ದೀರಾ ಎಂಚ ಉಳ್ಳಾರು? ಶಾಂತಕ್ಕ ಎಂಕುಲು ದಾಯಣ್ಣ ಸರಿ ಕುಲ್ಲುಲೆ ಒಣದಲ್ಲೇರು. ಎಕ್ಕಲ್ನು ದಾಯಣ್ಣ ಸರಿ ಕುಲ್ಲುಲೆ ಒಣದಲ್ಲೇರು. ಅವು ದಾದ ನಂಜಿ ಕಂಫರ್ಟೇಬಲ್ ಇಜ್ಜೆ ಅಣ್ಣ. ಇನ್ನು ದಾದನ ಸೆಟ್ಟಿಂಗ್ ಒಂಚೂರು ಪ್ರಾಬ್ಲಮ್ ಉಂಟು ತೋಜು ಜೆಂಕ್ ಯಾರು ಮಿತ್ತುಲ್ಲೇನಾ ಅವು ಟೇಬಲ್ ಮಿತ್ತುಂಡ ಗಾಡಿ ಬೋಲ್ ಯಾನು ಪಾನಿಪೇಟ್ ಅತೆ ಇತ್ತೆ ಪಾನಿಪೇಟ್ ಇತ್ತೆ ಒಣದಲ್ಲಿರು. ಪಾನಿಪೇಟ ಪರಂಗಿಪೇಟ ಪಾನಿಪಿನೇಟ್ ಇತ್ತೆ ಅಂದ. ಓಕೆ ಓಕೆ. ಎನ್ನ ಪದ್ಯ ಅರ್ಧಗರ್ಧ ಫೋಡ್ ಮಾರ ಓಡಿನ ಫೋಡು ಗೊತ್ತಜ್ಜಿ ಕುರ್ಸದಿರ್ತ ಅನ್ನೋದು ದಾದನ ಒಂಜಿ ಇನ್ನೂ ಅವನೊಂದು ಎಂಕ್ಲ ಕಂಫರ್ಟೇಬಲ್ ಝೋನ್ ಹೊಡೆದ ಪಿದೆ ಒಳ್ಳೆತ್ತೆ ದಾದನ ಅವನು ಗೊತ್ತಿಜ್ಜಿ. ಕುದುರೇನ ತಂದೀವ್ನಿ ಜೀನಾವ ಬಿಗಿದೀವ್ನಿ, ಕುದುರೇನ ತಂದೀವ್ನಿ ಜೀನಾವ ಬಿಗಿದೀವ್ನಿ, ಬರಬೇಕು ತಂಗಿ ಮದುವೆಗೆ ಬರಬೇಕು ತಂಗಿ ಮದುವೆಗೆ. ಅಂಗ್ಲ ಗುಡಿಸೋರಿಲ್ಲ ಗಂಗ್ಲ ತೊಲೆಯೋರಿಲ್ಲ, ಹೇಗೆ ಬರಳನ್ನ ಮದುವೆಗೆ. ಅಂಗ್ಲಾಕ್ಕೆ ಹಾಲಿಡುವೆ ಗಂಗ್ಲಾಕ್ಕೆ ತುತ್ತಿಡುವೆ, ಅಂಗ್ಲಾಕ್ಕೆ ಹಾಲಿಡುವೆ ಗಂಗ್ಲಾಕ್ಕೆ ತುತ್ತಿಡುವೆ, ಶೋಕೇನೆ ನಿನ್ನ
ಕರೆದೊಯ್ಯುವೆ ಜೋಕೇನೆ ನಿನ್ನ ಕರೆದೊಯ್ಯುವೆ. ಪಾತೇರಂಗ ಪದ್ಯ ಅಂಡ ಮಕ್ಕಳು ಪೋಪಿರ್ಬೇಕು ಅಂತಲೇ ಒಂದು ನಿಮಿಷ. ಯಾನು ಪನ್ಪಿನೆಟ್ಟಿತ್ತೆ ಅಂಡ್ ದುಬೈಡ್ ಓಲುಪ್ಪು ನೀರು ಯಾನು ದೇರ ದುಬೈ ಬತ್ತೋ ಕೈರು ದೇರಗ ಬತ್ತಡಾಂಡು ಇಜಿನ ಫಸ್ಟ್ ದಾನಿ ಇಂಜಿ ಲೈವ್ ತೂಲೆ ಎಂಕಲ್ ಅಪ್ಪ ಯಾನು ಪನ್ಪೇರೆ ಓಲುಲ್ಲಾರ ದಾದಂದು ಇಜಿನ ಇರ್ನ ನಂಬರ್ ಹೆಂಗೆ ಕೊರ್ಲೆ ಇನ್ಸ್ಟಾಡ್ ತಿಕ್ಕಲಿ ಬರ್ಪಡ್ಡ ಸಂಪತ್ತನ್ನ ಏತು ದಿನಕ್ಕೆ ಬರೋದಿಲ್ಲ ತಿರ್ಗೆರೆ ಕುರ್ಚಿ ಎಲ್ಲಿಯ ಜನ ಮಲ್ಲ ಒಣಂದುಲೇರು ನನ್ನ ಓಡ್ ಬಣಂದುಲೇರು. ಶ್ರೀಧರಣ್ಣ ಬತ್ತೀರು. ಹಾಯ್ ಶ್ರೀಧರಣ್ಣ, ವೆಲ್ಕಮ್ ಟು ಲೈವ್. ಬಾರಿ ಅಪರೂಪವಾಗಿದ್ದೀರಿ. ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ನೀವು ಸಬ್ಸ್ಕ್ರೈಬ್ ಮಾಡಿದ್ರು ಸಬ್ಸ್ಕ್ರೈಬ್ ಮಾಡಿ. ಮತ್ತೊಂದು ವಿಡಿಯೋ ಬಂದಿದೆ, ಅದನ್ನೆಲ್ಲ ನೋಡಿ ಸಪೋರ್ಟ್ ಮಾಡ್ತಾ ಇರಿ. ಮತ್ತು ಇನ್ನೊಂದು ನಮ್ಮ ಚಾನೆಲ್ಗೆ ನಾನು ಪಿನ್ ಮಾಡ್ತೇನೆ, ಅದನ್ನು ಸ್ವಲ್ಪ ಸಪೋರ್ಟ್ ಮಾಡಿ ಆಯಿತಾ. ಯಾರೆಲ್ಲ ಸಬ್ ಮಾಡಲಿಲ್ಲ ಮಾಡಿ. ಒಂದು ನಿಮಿಷ ನಾನು ಕೋಡೆ ಎಂದು ಕಮ್ಮಿ ಇದೆ ಎಂತ ಹೇಳ್ತದ. ಇತ್ತ ಸರಿ ತೋಜಿನಿ ಅವು ಲೈಟ್ ಬ್ರೈಟ್ನೆಸ್ ಅಂತ ಕಮ್ಮಿ ಇತ್ತು ನಾನು ಅಂಚಾದು ಕೋಡೆ ಚಾರ್ಜ್ ಖಾಲಿ ಯಾರ ಬಲ್ಲಿಂದ ಬ್ರೈಟ್ನೆಸ್ ಅಂತ ಕಮ್ಮಿ ಇದಿತ್ತೆ. ಹಾಯ್ ಅಣ್ಣ ನಮಸ್ಕಾರ ಪಣದಲ್ಲಿರು. ಹಾಯ್ ಸರಿತಾ ಪಣದಲ್ಲಿರು. ಸಂಪತ್ತನೆ ಸರಿತಕ್ಕ ಒಂಜಿ ಸಾಂಗ್ ಪಲ್ನಿ. ಹಾಯ್ ಪಣದಲ್ಲಿರು. ಸಂಪತ್ತನೆ ಶಾಂತಕ್ಕ ಒಂಜಿ ಸಾಂಗ್. ಶಾಂತಕ್ಕ ಅನ್ನ ಸರಿ ಓದುಲೆ ಪಣದಲ್ಲಿರು. ಎಂಕ್ MTV ಪಲ್ನಿ ಶಾಂತಕ್ಕದಾದ ಮೆಸೇಜ್ ಮಿಸ್ ಮಾಡ್ತಾರೆ ನಾನು. ನೈಸ್ ಸೂಪರ್ ಸಾಂಗ್ ಪಣದಲ್ಲಿರು. ಥ್ಯಾಂಕ್ ಯು ಶಾಂತಕ್ಕ. ಸೂಪರ್ ಬಂಡೇರು ಇರ್ನಾಡೆ ಸೂಪರ್ ಬಂಡೇರು. ಸಂಪು ಆಯಣ್ಣ ನನ್ನ ಅವಡು ಬಂಡೇರು. ಸಂಪತ್ತನೆ ಕುರ್ಚಿ ಎಲ್ಲಿಯ ಜನ ಮಲ್ಲ ಅವಡೊಂದುಲ್ಲೇರು ಇರು ದುಬೈ ಡೋಲುಪುಣಿ. ಓದೊಂದುಲೆ ಸಿಂಗಂ ಬತ್ತೀರು. ಹಾಯ್ ಸಿಂಗಂ, ವೆಲ್ಕಮ್ ಟು ಲೈವ್. ನಿಮ್ಮ ಹಾದಿಯಲ್ಲಿ ಮುಳ್ಳು ಚೆಲ್ಲಿದವರ ಹಾದಿಯಲ್ಲಿ ಹೂ ಚೆಲ್ಲಿ ಸ್ವಾಮಿ ವಿವೇಕಾನಂದ ಹೇಳ್ತಿದ್ದಾರೆ. ಹೌದು ಅಣ್ಣ ಬನ್ಪೇರು. ನಮ್ಮ ಕೇನುನು ಇರು ಮಲ್ಲಿ ಪಂದೆ ಕುಲ್ಲುಳೆ ಸಂಪು ಅನ್ನೋದು MTV ಸುಬ್ಬಲಕ್ಷ್ಮಿಗೆ ಬರಿಯೋಳು ZTV ಮಾತುಗೇಳಿಗೆ ಬರಿಯೋಳು ಹೊಸ ಸೀರೆನಾ? ಹೊಸ ಸೀರೆ ತುತ್ತು ದತ್ತ ಓಡೆ ಪೋಪ ಜಾತ್ರೆಗ ಒರ್ತ್ಯದಾನೆ ಪಿದಾರ್ಥಪ್ಪ ಮಾಮಿ ಒಟ್ಟು ಬೈಜ್ಯರ ಓಡೆಗಂದು ಕೇಂಡು ಜಿಂಡ ಇರ್ನ ಬಾಯಿ ಉಂತುಜ ಒಟ್ಟುಗೇರ್ಲ ಎಜ್ಜಿನಂಡ ಪೋಯ ರೆಂಕ್ ಗೊತ್ತುಜ. ಹೊಸ ಸೀರೆ ಇರ್ನ ವಿಡಿಯೋ ಭಾರಿ ಇಷ್ಟ ಎಂಕ್ಲೆ ಮಾಡೋದ್ರೆ ಓ ಅಂದೆ. ಥ್ಯಾಂಕ್ ಯು ಸೋ ಮಚ್. ಹೊಸ ಸೀರೆ ತುತ್ತು ದತ್ತ ಓಡೆ ಪೋಪ ಜಾತ್ರೆಗ ಒರ್ತ್ಯದಾನೆ ಪಿದಾರ್ಥಪ್ಪ ಮಾಮಿ ಒಟ್ಟು ಬೈಜ್ಯರ ಓ ಮೂಕು ಮುಸುಂಟು ಉರ್ದು ಒತ್ತ ಓಡೆ ಪಂದು ಕೇನಗ ಆತು ಕೋಪ ದಾನೆ ನಿಕ್ಕ ಎನ್ನ ಮೋನೆ ತೂನಗ. ಮೂಕು ಮುಸುಂಟು ಉರ್ದು ಒತ್ತ ಓಡೆ ಪಂದು ಕೇನಗ ಆತು ಕೋಪ ದಾಯಿ ನಿಕ್ಕ ಎನ್ನ ಮೋನೆ ತೂನಗ. ಇರೆಮಾನೆ ತೂಯಿ ನಾನಿ ನೆಂತಿ ಕೆಲಸ ಆಪುಜಿ ಮನಿ ಬದಂಚಿ ಪೋಲೆ ಒರ ಇರೆಡೆ ದಾಲ ಕೇಂದುಜಿ. ಇರೆಮೋನೆ ತೂಯಿ ನಾನಿ ನೆಂತಿ ಕೆಲಸ ಆಪುಜಿ ಮನಿ ಬಂದಂಚಿ ಪೋಲೆ ಒರ ಇರೆಡೆ ದಾಲ ಕೇಂದುಜಿ. ಹೊಸ ಸೀರೆ ತುತ್ತು ದತ್ತ ಓಡೆ ಪೋಪ ಜಾತ್ರೆಗ ಒಟ್ಟೆದಾನೆ ಪಿದಾರ್ಥಪ್ಪ ಮಾಮಿ ಒಟ್ಟು ಬೈಜ್ಯರ. ಯಾವ ಅರ್ಧ ಪದ್ಯ ಫುಲ್ಲು ಪದ್ಯ ಅಂಡ ಬಲಿಪೇರು ಪುರ. ಬನ್ನಿ ಜನರೇ, ಇಮ್ಮ ವಿಡಿಯೋ ಬಾರಿ ಇಷ್ಟ ಎಂಕ್ಲೆಗೆ ಬಂದಿರು ನಮ್ಮ ಭೋಜರಾಜನ್ನೇ. ಥ್ಯಾಂಕ್ ಯು ಸೋ ಮಚ್ ಭೋಜನ. ಅನಿಕ ಇರ್ನಂಜ ಆ ಪಾತ್ರೆ ಎಂಕ್ಲೆ ಬಾರಿ ಖುಷಿ ಉಂಡು. ಅನ್ನ ಪನ್ಪೇರು ನಮ್ಮ ಕೇನು ಮನೊಂದುಲ್ಲೇರು ಅಂದಿ ಅವು ಪದ್ಯ ಬಂದಾಗ ಮೆಸೇಜ್ ಬರ್ಪಣತ್ತೆ ಪಾತೆರ್ಜಿಂದ ಹಾಕ್ಲಿಗೆ ಎಡ್ಡೆ ಆಪುಜಾತ ಕೆಲವು ಬತ್ತ ಸೀದಾ ಪೋಪಿರ್ಬೊಕ್ಕ ಪಾತೆರ್ಜಿಂದ. ಅವಿನಾಶನ್ನೇ ಜಯ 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 ಬಣದುಲ್ಲೇರು. ದೇವಿ ದೇವಿ ಪಾವನ ಚರಿತೆ ಅಂಚ ಅವು ಸೋಕಾಪುಣು ಅಣ್ಣಂಗೆ ಗೊತ್ತುಚ್ಚಿ. ಇತ್ತೆ ಮ್ಯೂಟ್ ಲೈವ್ ಮಲ್ಪು ಅವನೊಂದುಲ್ಲೇರು ಏಪ ರಾತ್ರಿ ಅಡ ಇತ್ತೆ ಮಂತಾಡ ಎಂಡ 2 ಜನ ಒಪ್ಪುಣಕುಲ ಇರ್ನಾಡೆ ಬರ್ಪೇರು ತೂಲೆ ಅಲ್ಲ ಭಾಗವತೇರು ಬತ್ತೇರಿಗೆ ಭಾಗವತೇರು ಜಪ್ಪಕ್ಕಡಿ ಅವಂಜಿ ಗಾನ ಕೇಂದ್ರ ಖುಷಿ ಆಪುನು.
ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಿ ಲೈವಿಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿದವರು ಸಬ್ಸ್ಕ್ರೈಬ್ ಮಾಡಿ, ವಿಡಿಯೋ ನೋಡಿದವರು ವಿಡಿಯೋ ನೋಡಿ. ಶಾಂತಕ್ಕ ನೈಸ್ ಅಂತಿದ್ದಾರೆ, ಸೂಪರ್ ಅಂತಿದ್ದಾರೆ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ? ಯಾಕೆ ಲೈವ್ಗೆ ಈಗೆಲ್ಲ ಜನ ಕಮ್ಮಿ ಬರ್ತಾ ಇದ್ದಾರೆ? ಸಂಪದನ್ನಿ ಪಟ್ಲೇರು ಬಣ್ಣದಲ್ಲಿರಿ ಪಟ್ಲೇರಿ ಏತು ಬರ್ತು ಕೊನಪಿರದೆ ನೀನಾದಿನ ನನ್ನ ಜೀವನ. ಹೋ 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 ಅನ್ನ ಬಣ್ಣದಲ್ಲಿರು ಶಾಂತಕ್ಕ ಸಪೋರ್ಟ್ ಮಾಡ್ತಾ ಇದ್ದಾರೆ. ಎಲ್ಲಿ ಹೋದರು ಎಲ್ಲ ಜನಗಳೆಲ್ಲ ಎಲ್ಲಿ ಹೋದರು? ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕಲ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕಲ ಅಕ್ಕ ಪಂಡದ ಲೆಪ್ಪು ನಕಲು ಬತ್ತೆರಿತ್ತೆಲ ಅಕ್ಕ ಪಂಡದ ಲೆಪ್ಪು ನಕಲು ಬತ್ತೆರಿತ್ತೆಲ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕಲ. ಓ ರಾಮ ಓ ಧೂಮ. ನಾರಾಯಣ್ ಬಾಯ್ ಬರ್ತೀರಿ, ವೆಲ್ಕಮ್ ಟು ಲೈವ್. ಎಂಚ ಉಳ್ಳಾರು? ಥ್ಯಾಂಕ್ ಯು ಸೋ ಮಚ್. ಲೈವ್ ಬರ್ತೀನಿ, ಕೊಂಚ ಲೈಕ್ ಕೊಡಿ, ಸಪೋರ್ಟ್ ಪಂಪ್ಲೆ. ಹಳೆ ವಿದ್ಯಾರ್ಥಿ ಸಂಘದ ಲೆಕ್ಕದ ಡಿಸೆಂಬರ್ 21 ಅತತ್ ಲೆಕ್ಕದ ಡಿಸೆಂಬರ್ 20 ಫ್ಯಾನ್ಸಿ ಡ್ರೆಸ್ ಕಾಂಪಿಟೇಷನ್ ಬೊಕ್ಕ ತಗ್ ಆಫ್ ವಾರ್ ಉಂಡು. 21 ಬಯ್ಯ 4 ಗಂಟೆಗೆ ಏಕ್ ಕಲ್ಚರ್ ಪ್ರೋಗ್ರಾಮ್ ಉಂಡು. ಬರೋಡು ಮಾತೆಲ್ಲ ಬಣದಲ್ಲೇ ಸೊಲ್ಮೇಲೆ ಬಣದಲ್ಲಿ ನಾರಾಯಣ್ ಬಾವೆ. ಹಾಯ್ ನಾರಾಯಣ್ ಬ್ರೋ ಬಣದಲ್ಲೇ ಸ್ಕಿಪ್ ಬಣದಲ್ಲೇ ಸಂಪತ್ತನ್ನಿ. ಓ ಮೈ ಗುಡ್ನೆಸ್. ಪಟ್ಲೆ ಇருந்து ಪಂಡೆ ಅವೇನು ಸ್ಕಿಪ್ ಅಂತೆ ಪಂಡೆ ಇತ್ತೆ ಮ್ಯೂಟ್ ಲೈವ್ ಮಲ್ಪೆ ಒಂದು ಪಂಡೆ ಅವೆಲ್ಲ ಪಂಡೆ ಬೇತ ಓಲ ಸ್ಕಿಪ್ ಈರ್ನ. ಶಾನ್ ನಮ್ಮ ಪೂರ ಮೀಟ್ ಆವೋಡು ಕುಡ್ಲಾಡ್ ಏಪೈ ಅಲ್ಲಿ ಅವು ಇಂಚ ಮಿಸ್ ಆತೀನಿ ಮರ ಅವು ಬೈದಿನೇಜಿ ಲೈವ್ ಬೈಜಾವ್ ಮೆಸೇಜ್ ಮನಸ್ಸು ಆಂಡೆ ನಾರಾಯಣ್ ಬ್ರೋ ಬಣದುಲ್ಲೇರು ಸೊಲ್ಮೇಲು ಸಂಪತ್ತನ್ನ ಬಣದುಲ್ಲೇರು. ದಾನೆ ತೋಜಿದು ಶಾಂತಕ್ಕ ಸೊಲ್ಮೇಲೆ ಬಣದಲ್ಲಿ ಒಣಸಾಣೆ ನಾರಾಯಣನಿಗೆ ಸೊಲ್ಮೇಲೆ ಸಂಪತ್ತನ್ನು ಬಣದಲ್ಲಿ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದರೆ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ನಮ್ಮ ನೋಡಿ ಡಾಲರ್ನಲ್ಲಿ 40 ರೂಪಾಯಿ ಕಾಣ್ತಾ ಉಂಟು. ಧನಂಜಯನವರು ಬಂದು ನಮಗೆ 40 ರೂಪಾಯಿ ಹಾಕಿ ಹೋಗಿದ್ದಾರೆ. ಸೊ ಅವರಿಗೆ ಹೃತ್ಪೂರ್ವಕ ವಂದನೆಗಳು. ನಾರಾಯಣ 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 ನಾರಾಯಣ. ಶಾಂತಕ್ಕ ಮನಸ್ಸು ನನ ಅವಡು ಶಾಂತಕ್ಕ ಮನದಲ್ಲಿ 28 PM ಬರ್ರೆ ಉಡುಪಿಡಿ ಜಿಗ್ಗ ಅವನುಂಡು ಅಂದಂದಿ ಗೇ ಬರ್ಪೇರು ಗೇ ಐತಿ ಫುಲ್ ರೋಡ್ ಪುರ ರೈಸೊಂದುಂಡ ಲೈಟಿಂಗ್ ಪುರ ಪಾಡ್ದು రోడ్ మాత పూర సరి ఆవుందుండా ఒక్కలు పోనగా పిరా పోంದು పోಪುನ ಅನ್ನದೆ ಅವಿ ಯಾನ್ ಬರ್ಪೆ ಉಡುಪಿ ಆಂಡವನಂದಿರು ಅಂದೆ ಅಪನ್ ತಿಕ್ಲೆ ಮೀಟಾಲೇನು ಹೊಸ ಹೆಲಿಪ್ಯಾಡ್ಲ ಮಲ್ದಿರು ಅಂದೆ ಅಂಚನೆ ಹೆಲಿಕಾಪ್ಟರ್ ಬರ್ಪಿನ ಪ್ಲಾನ್ ಅಂತ ಭಲೆ ಭಲೆ ಬನಂದುಲ್ಲೆ ಕ್ವಿಜ್ಗೆ ಏನು ಗನ ಕ್ವಿಜ್ ಅಂತೆ ಕ್ವಿಜ್ಗೆ ಒಬ್ಬಗನ ಕ್ವಿಜ್
ರೋಡ್ ಶೋ ಉಂಡು ಪನೊಂದುಲ್ಲೆರ ರೋಡ್ ಶೋ ಒಂದು ಉಪ್ಪುನ ಯಾರು ಬನ್ನಾಗ ಒಂಜಿ ಮಾತಾಕೊಡಿಲ್ಲ. ಸಂಪತ್ತನೆ ಹೆಲಿಕಾಪ್ಟರ್ ಬೋಲೆ ಅವೇ ಸರಿತಕ್ಕ ಉಲ್ಲೆ ಬೈತಿಜಿ ಬಣದಲ್ಲಿರು ಕೇಶವನ್ನೇ ಬತ್ತಿರು ಶಾಂತಕ್ಕ ಉಲ್ಲೆ ಬಲಿತಿಜಿ ಬಣದಲ್ಲಿರ ಕೇಶವನ್ನೇ ಇನ್ನೀರ್ನ ಡಿ ಪಿ ಚೇಂಜ್ ಬಂದಾರ ಇರು ಸಂಪತ್ತನೆ ಯಾನು ಸಂಡೇ ಪೋಯ್ನಿ ಮುರಾಣಿ ದಯಾನಂದ್ ಕತ್ತಲ್ ಸಾರ್ ಪ್ರೋಗ್ರಾಮ್ ಇತ್ತುಂಡು ಅವಳು ಅಂದೆ. ಓಕೆ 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 ಓಯ್ ಅದ್ವಿತ್ ಬತ್ತೀರ. ಹಾಯ್ ಅದ್ವಿತ್, ವೆಲ್ಕಮ್ ಟು ಲೈವ್. ಎಂಚಲ್ಲ ಸೌಖ್ಯನಾ ಮನಸ್ಪ್ರಾಂಡ? ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬತ್ತೀನಿ. ಕೊಂಚ ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಬಿಡಿ. ಅಂಚಿನ ಹೊಸ ವೀಡಿಯೋ ಬೈದಿನಿ ತೂಲೆ ನವೀನನ್ನ ಪಂಡರ ಕೇಶವ ಬಲ್ತಿರಂದು ಇಜ್ಜಪ್ಪ ಯಾನ್ ಬಂತಿಜಿ ಏನ್ ಬಂಡೆ ಅಂಚ ಇಜ್ಜಿ ಕೇಶವನ್ನೇ ಬತ್ತಿರ ಬಣ್ಣೆ ಅಂದ್ ಬಲಿತಿರಂದತ್ ಅಜಾಮ್ ಬತ್ತಿರ. ಹಾಯ್ ಅಜಾಜ್ ಬ್ರೋ, कसा आहेस? कुठे गेला होता ब्रो? आलास नाही लाईव्ह मध्ये? एक्झाम झाले काय? ಚುಟ್ಟಿ ಬೆಟ್ಲ ಕಾಯ್? ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಎಕ್ಸಾಮ್ ಚಾಲು ಆಹೆ. ಓ ಎಕ್ಸಾಮ್ ಚಾಲು ಆಯ್ಕಾ? ಓಕೆ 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 ನೋ ಪ್ರಾಬ್ಲಮ್. ಸಂಪತ್ತನ್ನು ಹಾಯ್ ಪಣದಿಲ್ಲ. ಯಾನು ಡ್ರೈವಿಂಗ್ ಇಡುಲ್ಲೆ ಊರಿಗೆ ಪೋಪುನಿ ಡ್ರೈವಿಂಗ್ ಗಾಡಿ ಬಂತಂದೆ ಪೋಪಿನ ಇರು. ओ अंदे ओके. कोणी आला आहे, कोणी अजराज आले आहे आणि केशवांना मुंबईमधून गावात येतात आहे. कोरी आलाय कोणी आलाय गोइंग कोणी आला कोरी आलाय वन्नगान. ಹೆಂಗ ಕೋರಿ ರೊಟ್ಟಿ ಮಲ್ಪುಜಾರೆ ರೂಮ್ ಬಣದಲ್ಲಿ ಈರು ಕೋರಿ ರೊಟ್ಟಿ ಮಲ್ಪುಜಾರೆ ಇಜ್ಜಿಜ್ಜಿ ಕೋರೊಟ್ಟಿ ಹೊರ ಕಡಪುರಲ್ಲ ಸರಿ ತಪಗ ಬನ್ಪೇರೆ ಸ ಇತ್ತಂಡ ಕೋರಿ ರೊಟ್ಟಿ ಯಾನ್ ಕೋರಿ ಜಾಸ್ತಿ ಮನ್ಪುಜಿ ಏಪಲಾರ ಅವು ಮಂತಂಡ ಬಕ್ಕ ಬಾಯ್ಡ ಆರ್ಪುಣಿ ತಿಂದು ಒಂಜಿ ಏತ್ ಕೋರಿ ಬೇಡ 1 ಕಿಲೋ ಕಮ್ಮಿ ತಿಕ್ಕುಜಿ ಒಂಜಿ ಜಾಸ್ತಿ ಕಮ್ಮಿ ಮಂಡ 1 ಗ್ರಾಮ್ 1 ಗ್ರಾಮ್ ಅವು ಕಂತನ 3-4 ಪುರ್ ತವೇನಿ ತಿನ್ನೋಡಪ್ಪನು ಐಕ್ ಹೊರ ಹೊಟ್ಟೆಲ್ ತಿನ್ಪಿನಿ ಹೊರ ಏಪಲಾರ ಮನ್ಪು ಎಂಚ ಕೋಡೆ ಹೊಟ್ಟೆಲ್ ಇರ್ತದೆ ಸುಕ್ಕನೆ ಕಂತೆ ಕೋರಿ ಸುಕ್ಕ ಕಂತೆ ಕೋರಿ ರಸ ಎತ್ತನು ಕೋರಿ ಸುಕ್ಕ ಎತ್ತನು. ಸಂಪದ ನೀವು ಊರಿಗೆ ಬಂದಾಗ ಹೋಟೆಲ್ ತಿನ್ಕಾವೆ ಹೋಟೆಲ್ ತಿನ್ಕ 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 ಏಪಲ ಎಡ್ಡೆ ಆಪುಜಿ ಕೋರಿ ಅಂದಿ ಏಪಲ ಎಡ್ಡೆ ಆಪುಜಿ ಎಂಕ ಅವು ಮಂತಂಡ ಬಕ್ಕ ತಿನ್ನೋಡೆ ಆಪು 4 ಪೊರ್ತುಲ ತಿನ್ನೋಡೆ ಆಪು ಅವ್ರು ಅಡ್ಡ ಪೊರ್ತುಗೆ ಮನ್ಪಲ ಒಂಚೂರು ಮನ್ಪೇರೆ ಏನಾಡ್ದು ಆಪುಜಿ ಇತ್ತೆ ಮನೋಳಿ ಸುಕ್ಕಲ ಮಂತೆ ಒಂತೆ ಕಂತೀನಿ ಅಂಡ್ ಅವು ಪೂರ ಅನಗ 4 ಪೊರ್ತುಗೆ ಆಪು ನಾವು ಇನಿ ರಾತ್ರಿ ಎಲ್ಲ ಮಧ್ಯಾಹ್ನ ಎಲ್ಲ ರಾತ್ರಿ ಎಲ್ಲ ನೀ ಮಧ್ಯಾಹ್ನ ಎಲ್ಲ ತಿಂದಾಂಡು ಒರಿಂದ ತಿನ್ಪೆ ಸೀದಾ ಬೆಚ್ಚ ಬೊಕದ ಅನ್ಪು ಬೊಕ್ಕ ಮನ್ಪೇರ ಟೈಮ್ ಪೋಪುಣ ದಿನೋಲ ಈಗ ಬಡದ್ರ ಉರು ಆಪುನು ದಿನೋಲ ಮನ್ಪುಣ ಬೊಡ್ಚಿಂದ ಆಪುನು ಎಂಕೆ ಎಡ್ಡೆ ಆಪುಂಡು ಅಂಡ ಉಷ್ಣತೆ ಅವು ಬಂಡ ಬರ್ನಾಡಿ ಎಂಚೆ ದಲಾಪುಚಿ ಬೊಕ್ಕ ಇತ್ತದ ಬಾಯ್ಲರ್ ಕೋರಿ ಪೂರ ತಿಂದ್ರೆ ಬಲ್ಲಿಗೆ ಜಾಸ್ತಿ ಎಡ್ಡೆತ್ತಿಗೆ ಮುಲ್ಪ ಪೂರ ಕೆಲವು ವಿಧ ಉಂಡು ಒಂದು ಎಡ್ಡೆ ಕಾಸ್ಟ್ಲಿದ ಉಂಡು ಎಡ್ಡೆ ರೀತಿದ ಕೋರಿ ಪೂರ ಉಂಡು ಎಲ್ಲ ಹೊರವರ ಅವೇನು ಕಣಪೆ ಜಿನ್ನ ನಾರ್ಮಲ್ ಪೂರ ಕಂತು ತಿನ್ಪುಚಿ. ಊರ್ದ ಕೋರಿ ಎಡ್ಡೆ ಇಟ್ಟು ನಮ್ಮ ತಾಂಕಿನ ಕೋರಿ ಅವಡು ಕನ್ನಡಾಂಬೆ ಲಾಕಿ ಉಂಡೆ ದುಬೈಡಿಗೆ ನಂದಲೇರು ಮೂಲ ಕಾಸ್ಟ್ಲಿ ಅಂದಂದಿ ಲಾಕಿ ಅಂಚ ಪೂರ ಬರ್ಪುಜಪ್ಪ ಅವು ಸೈದಿ ಬೊಕ್ಕ ಲಾಕಿಯ ಪೂಂಜನಂದ ತೂಯರ ಹೆಂಗೆ ಗೊತ್ತು ಜಾ ಪೂರ ಕ್ಲೀನ್ ಮಂತ್ ಬರ್ಪೇರು ಮುಲ್ಪ ಕಟ್ ಮಂತದೆ ಕೊರ್ಪೇರು ಹಾಕಲು ನಮ್ಮ ಇಲ್ಲಡೆ ಕಂತ ಕಟ್ ಮಂತ್ ಕೊರ್ಪೇರು ಬೊಕ್ಕ ಹೊರ ಪ್ಯಾಕೆಟೆಡ್ ಪಾರ್ದು ಕೊರ್ಪೇರು ಕಟ್ ಮಂತ್ ಬೊಡ್ಚಿ ಬಂಡ
ಫುಲ್ಲು ಕ್ಲೀನ್ ಮಂತ್ ಪ್ಯಾಕೆಟ್ ಇರಬಾರ್ದು ಕೊರ್ಪೇರು. ಎಲ್ಲಿ ಹೋದರ್ ಮಾರೆಲ್ಲ ಕರ್ನಾಟಕದವರೆಲ್ಲ ಈಗ ಬರ್ತಿಲ್ಲ, ಯಾಕೆ ಏನಾಯಿತು? ಕನ್ನಡ ಮಾತಾಡಿ ಸಹ ಕನ್ನಡ ಬರುವುದಿಲ್ವಾ? ಕನ್ನಡದವರು ಬರುವುದಿಲ್ಲ? ಕೇಶವನ್ನೇ ಲಾಕಿ ಇಜ್ಜಿಡ ಕಡಪುರು ಕೋರಿ ತಿನ್ಪಿನಕ್ಲೆಗ್ ಲಾಕಿ ಅಂಡದಾನೆ ಪೂಜೆ ಅಂಡದಾನೆ ಎಂಕ್ಲೆಗ್ ಕಜಿಪ ಅಂಡಾಡದೆ ಸಂಪದನೆ ಎಂಕಲ ಪೆರ್ಮರಿ ನಿಂಗುನು ಒಂಜಿ ಕೋರಿ ಮುರಣಿ ನಿಂಗುಂಡು ಒಂಜಿ ಕೋರಿ ಮುರಣಿ ಅಂದೆ. ಕೋರಿ ನಿಂಗಿನ ಅತ್ತು ಪೆರ್ಮರಿ ಕೋರಿ ನಿಂಗಿನ ಪೆರ್ಮರಿ ನಿಂಗುಂಡು ಒಂಜಿ ಕೋರಿ ಮುರಣಿಯ ಅಂದೆ ಯಾನಲ್ಲ ಕೋರಿ ಪೆರ್ಮರಿ ನಿಂಗುಂಡ ಅಂದೆ. ತುಂಬ ಕಾಮಿಡಿ ಆಗಿದೆಲ್ಲ. ಪೆರ್ಮರಿ ಓಂಡನ್ನ ಪೆರ್ಮರಿ ಇನಿ ಇಂದೆಕ್ಕ ಸಪೋರ್ಟ್ ಮನ್ಪುಜಿ ಅವು ಖಾಲಿ ಐಕ್ ಮಾತ್ರ ಬೊಕ್ಕೊಂದು ಚಾನೆಲ್ಗೆ ಮಾತ್ರ ಒಂದು ಮೋನೋ ಆತನತ್ತೆ ಒಂದೇ ಟಂಚ ಸಪೋರ್ಟ್ ಮಂತನ ಹಾಕ್ಲೆ ಗೊತ್ತಾಪನ್ ಬೊಕ್ಕ ಪ್ರಾಣ ಆಪಣ ಐಕ್ ಈ ಜಿನ್ನತ್ತೆ ಮೂಜಿ ಜನ ಮಿತ್ತು ಆರಾಮಡು ಏಪಲ ಕುಲ್ಲಾದು ಯಾನಕ್ಲೇನು ಇನಿ ಮೂಜಿ ಸೈಲೆಂಟ್ ಉಂಡು ಬೇತೆರೆ ಗಂಡಲ್ಲ ಸಪೋರ್ಟ್ ಮಾಡ್ಬೇಕು ಉಳ್ಳೇರ ತೂಪೆ ಎಲ್ಲ. ಯಶೋದ ಕೊಲ್ಲೇರು ಅರೆಗೆ ಕಡೆ ಸಪೋರ್ಟ್ ಬಂದೆ. ಶಾಂತಕ್ಕ ದುರ್ಗಸಿಸ್ನ ಲೈವ್ ಇತ್ತಣಿಗೆ ಕಾಂಡೆ ಅನ್ನ ಗೊತ್ತೇಜ್ಜಿ ನೋಟಿಫಿಕೇಶನ್ ಬೈಜ್ಜಿ ಇನ್ನು ಇಜ್ಜಾಡಿ ಅಂತೂ ಏನು ಇಜ್ಜಾನು ಲೈವ್ ಚೆಕ್ ಮಾಡ್ತಾರೆ 2 ಸತಿ ಎನ್ಮಾಂಟೆಡ್ ಚೆಕ್ ಮಾಡ್ತಾರೆ ನಾ ಡ್ಯೂಟಿ ಸ್ಟಾರ್ಟ್ ಅನ್ನ ಐದು ಬೊಕ್ಕ ಎತ್ತನ ಗೊತ್ತುಜ್ಜಿ ಪೆರ್ಮರಿ ಉಂಡು ಅನ್ನ ಏನಂದರು ಪೆರ್ಮರಿ ಉಲಾಯಿ ಉಂಡು ಅತೆ ಬಜೆಟ್ ಅನ್ನೋದರು ಶಾಂತಕ್ಕ ದುರ್ಗಸಿಸ್ನ ಲೈವ್ ಇತ್ತಂಡಿಗೆ ಕಾಂಡೆ ಅನ್ನ ಗೊತ್ತೇ ಇಜ್ಜಿ ನೋಟಿಫಿಕೇಶನ್ ಬೈಜ್ಜಿ ಅಂದು ಬೊಕ್ಕ ಪೆರ್ಮರಿಗೆ ರೆಸ್ಟ್ ಇಜ್ಜಿಂಡ ಬೊಕ್ಕ ಕಕ್ಕುಂಡತೆ ಅವನೊಂದಲ್ಲಿ ರಂದಿ ಆಕೆ ಅವು ಎಲ್ಲೇ ಕುಲ್ಲೆರಂಡೈಕ್ ಇತ್ತಂಡಿಗೆ ಅನ್ನ 10 ಗಂಟೆ 10 ಗಂಟೆಗೆ ಅಪ್ಪಗ ಎಂಕಲ್ಲ ಡ್ಯೂಟಿ ಸ್ಟಾರ್ಟ್ ಆಪುನ ಇದು ಬೊಕ್ಕ ತೂತಿಜಿ ಅನ್ನ ಯಾನು ಊರ್ದ 1:30 ಗಂಟೆ ಉಂಟ ಉಪ್ಪು ತೂಪೆ ಬೋಡಂಡ ಐದು ಬೊಕ್ಕ ಆಪುಜಿ ಎಂಕಲ್ಲ ಸ್ಟಾರ್ಟ್ ಐದು ಬೊಕ್ಕ ಯಾನೈಕೆ ಯಾರು ಬೇಗ ಬತ್ತೇಟ ಯಾನ ಬೇಗ ಲಕ್ಕದು 1 ಗಂಟೆ ಸಪೋರ್ಟ್ ಅನ್ನು ಬೆರಾಪುನು ಒರಿಯೇನು ಬೇಗ ಮೋನ ಅಂಡ್ರಾಗಲೆ ಜೊತೆ ಮೋನ ಆದಲ್ಲ ಅಂಚಿನದಲ್ಲ ವಿಶೇಷದಾಲಜ್ಜಿ ಪೊಕ್ಕಡಿ ಅವು ಒಂದು ಆಯ್ರ ಮಸ್ತ್ ಟೈಮ್ ತಾಗುನು ಡಾಲರ್ ಬರ್ರೆ ಮಸ್ತ್ ಟೈಮ್ ತಾಗುನು ವ್ಯೂಸ್ ಬತ್ತಿಜಿಂಡ ಆಪುಚಿ ಮಸ್ತ್ ವ್ಯೂಸ್ ಬರೋಡು ಯೂಟ್ಯೂಬ್ ಇಂಚೆನೆ ಕಾಸು ಆಪುನು ಪಂಡ್ರೆ ಆಪುಚಿ ಯೂಟ್ಯೂಬ್ ನಮ್ಮ ಬೇತೆ ದಲ್ಲ ಮಂತದ ಬೊಕ್ಕ ಕಾಸು ಮನ್ಪುಣಿ ಅಂಚ ಅಡ್ವರ್ಟೈಸ್ಮೆಂಟ್ ಮಂತದ್ದು ಅವು ಒಂದು ಪೂರ ಅವು ಮೂಲು ದುಬೈಡ್ ಅಂತ ಆಪುಜಿ ಐಕೆ ಲೈಸೆನ್ಸ್ ಬೋರ್ಡ್ ಮುಪ್ಪವಾಡಿ ಮುಪ್ಪಪಾಡಿಯೇ ಬನ್ನಿ ಜನರೇ ಯಾರೆಲ್ಲ ಲೈವಲ್ಲಿ ಇದ್ದೀರಿ ಲೈವಿಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಕೇಶವಣ್ಣ ಹೇಗಿದ್ದೀರಿ? ಊರು ಬೋಂದುಲ್ಲರಂದನ ಓಡೆ ಎತ್ತೇರಿ ಇರುತ್ತೆ ಡ್ರೈವಿಂಗ್ ಅನ್ಪನ ಮೊಬೈಲ್ ಮುಟ್ಟಚ್ಚಿ ಪಕ್ಕಡೆ
ಮಲ್ಲಿ ಓಲ್ಲೇರಿ ಅಂದಿ ಅರ್ನ ಸುದ್ದಿ ಇಜ್ಜಿ ಬೈದಿನ ಇಜ್ಜಿ ಹೇಳ್ಬೇಕು ಏತು ಸಮಯ ಬಂದ್ರೆ ಅಲ್ಲಿ ಒಳ್ಳೆ ಅರ್ನ ವೀಡಿಯೋಲ ಬೈಜ್ಜಿ ಬೊಕ್ಕ ಇಂದೆಲ್ಲ ಬೈಜ್ಜಿ ಇಂಜಿನ ಇದೆಲ್ಲ ಶಾರ್ಟ್ಸ್ ಅತನ ವೀಡಿಯೋದೆಲ್ಲ ಬೈಜ್ಜಿ ಅವರವ್ರು ಪಾಡುವಿರಾರ ಪೋಸ್ಟ್ ಪೂರ ದಾಲ ಬೈಜ್ಜಿ ಬೃಂದಕ್ಕನೆಲ್ಲ ಸುದ್ದಿ ಜಾರಂತೂ ಮೋನ ಆಯ್ಬಕ್ಕ ತೂತಿನ ಇಜ್ಜಿ ಅರು ಏನು ಇನ್ಸ್ಟಾಗ್ಲ ಮೆಸೇಜ್ ಮಂತೆ ಅರು ರಿಪ್ಲೈ ಮಂದಿಜೀರು ಕಾಸಿಗೆ ಎಂತೊಂದಿಲ್ಲ ಪುರ್ಸೊತ್ತೆ ಇಜ್ಜ ಅಂದ್ ಕಾಸಿಗೆ ಏನು ಬರದೆ ಅರ್ನ ಕಬಾಬ ಊರು ಬೃಂದಕ್ಕ ಕಡಬನೇ ಅಂದೆ ಓ ರಾಮ್ ಬತ್ತೀರ ಹಾಯ್ ರಾಮ್ ಬ್ರೋ ವೆಲ್ಕಮ್ ಟು ಲೈವ್ ಎಂಚ ಉಳ್ಳರು ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬತ್ತಿನಿಕ್ ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ ಬೊಕ್ಕ ಮನೆ ಸಾಂಡೆ ಏದಾದ ಸ್ಪೆಷಲ್ ಮೊನೋ ಆಯ್ ಬೊಕ್ಕ ನಮ್ಮನ್ನು ಪೂರಕ್ಕುಲ್ಲ ಮರಪ್ಪು ಇರತ್ತೆ ಅನ್ನ ಮೊನೋ ಆಯ್ ಬೊಕ್ಕ ಬಂಡಾಕ ಒಂಜಿ ಬೇಲೆ ಆಂಡ್ ಲೆಕ್ಕ ಅಂಚ ಬೊಕ್ಕ ಲೈವ್ ಬತ್ತದಲ್ಲ ಪ್ರಯೋಜನ ಪೂಜಾತ್ ಐಟದಲ್ಲ ಕಾಸು ಲೈವ್ ಬತ್ತದ ಕಾಸು ಬರ್ಪುಜಿ ಬೊಕ್ಕ ಪುರ್ಸೋತಲ ಪುಣಜ ಗೊತ್ತುಜಿ ಅಂಚ ಆರ ಅಪ್ಪಗನೆ ಪಣೊಂತೇನೆ ಈಗ ಡಾಟಾ ಪರ ಪಾಡ್ರೆ ಮಸ್ತ್ ಪ್ರಾಬ್ಲಮ್ ಅಪ್ಪನ ಖರ್ಚು ಬಂದು ಪೋಡಪ್ಪು ಅಂಚ ಅಂಡ್ ಇತ್ತವಲು 400 ದಿನ ಸಿಡಿ ತಿಂಗೋಲುಗು ಒಂದು ದಿಕ್ಕುಣತೆ ರುಪೀಸ್ ನಮ್ಮ ಒಂದು ದಿಕ್ಕುಂಡು ಎಂಚಿನೆ ವೈಫೈ ದಿಕ್ಕುಣದ ವನ ಸಾಂಡೆ ದಾದೆ ಕಜಿಪು ವನ ಸಾಂಡ್ ಬ್ರೋ ಎಂಕ್ ಮನೋಲಿ ಸುಕ್ಕತ್ತನೆ ಇರೇಗ ದಾದೆ ಸ್ಪೆಷಲ್ ಓಕೆ ಎಂಚೊಲ್ಲಾರ ಬಾರಿ ಅಪ್ರೂಪ ಅಂದೆ ಮಸ್ತ್ ಸಮಯ ನೀರು ಬರಂದೆ ಬರಂದೆ ಬಂಡೆ ಯಾನು ಒಂದೆಟ್ಟು ಹೊರವರ ಲೈವ್ ಮಾಡ್ಬಿಡೋದು ಅಂಚಾದ ಬೊಕ್ಕೊಂಜಿ ಲೈವ್ ಬರ್ಪುಜಾರೈತಿ ಬರ್ಪಾರ ಬೊಕ್ಕೊಂಜೇಕ್ ಅಲ್ಲಿ ಪಿನ್ ಐಡಿ ಉಂಡು ಐಕ್ ಸಬ್ಸ್ಕ್ರೈಬ್ ಅಂತ ಎರಡು ಮನ್ಪುಳೆ ಅವೇ ಐಟ್ಲ ಲೈವ್ ಬರ್ಪೇನೆ ಎಲ್ಲರಿಗೂ ಕೈಟ್ ಬರ್ಪಿನಿ ನಾನು ಮೂಜಿದಿ 4 ದಿನ ಅಂಚ ಸುಧಾಕರ ಭಂಗೀರ ಬತ್ತೀರ ಹಾಯ್ ಸುಧಾಕರ್ ಬ್ರೋ ವೆಲ್ಕಮ್ ಟು ಲೈವ್ ಫಸ್ಟ್ ಟೈಮ್ ಬತ್ತಿಲ್ಲಕ ತೋಜುನ್ ಲೈವ್ಗೂ ಸ್ವಲ್ಪ ದಾರೀರು ಊರೋಲು ಎಂಚ ಉಳ್ಳರು ಸೌಖ್ಯನೇ ಥ್ಯಾಂಕ್ ಯು ಸೋ ಮಚ್ ಬತ್ತಿನಿಕ್ ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ ಅಂಚೆನೆ ಸಾರಿ ಬೆಂಗ್ರೆ ಇರು ಬೈದಾರ ಅಂದು ಬೆಂಗ್ರೆ ಅಂತ ಬೈದಾರು ಒಂಜಿ ನೆನಪುಂಡು ಎಂಕ್ ಇಜ್ಜ ಈರೆ ಪಲ್ಲೆ ಫಸ್ಟ್ ಬತ್ತೀನಿ ಅದು ದುಂಬುಲ ಬೈದಾರ ಅಂದು ಬೊಕ್ಕ ಲೈಕ್ ಕೊಡ್ತಿಜಾಡ ಲೈಕ್ ಕೊಡ್ಲಿ ಅಂಚೆನೆ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡ್ತಿಜಾಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಇರ್ನ ಲೈವ್ ತಿಕ್ಕುಜಿ ಬಂಡೇರು ಅಂದೆ ಅಲ್ಲ ಅವು ಚಾನೆಲ್ ಇರು ಸಬ್ಸ್ಕ್ರೈಬ್ ಮಲ್ದಾರೆ ಎಂದು ಬೊಕ್ಕೊಂಜಿ ನಮ್ಮ ತುಳು ಗೈಡ್ ಒಂದು ಪಿನ್ ಮಂತಿದೆ ತುಲೆಗೆ ಇರ್ನ ಚಾಟ್ ಬಾಕ್ಸ್ ಮಿತ್ತಲು ಒಂಜಿ ಪಿನ್ ಉಂಡತೆ ಅವೇನು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬೊಕ್ಕ ಆಲ್ ನೋಟಿಫಿಕೇಶನ್ ಆಲ್ ಮಂತದಿ ಇಲ್ಲೇ ನೋಟಿಫಿಕೇಶನ್ ಆನ್ ಮಂತದಿ ಓಡಪ್ಪ ಬರ್ಪುಂಡು ಆ ಬೆಲ್ ಐಕಾನ್ ಕ್ಲಿಕ್ ಮಂತೆ ಕೊಂಚ ಆಲ್ ಒಂದು ಬರ್ಪುಂಡತೆ ಅವೇನು ಕ್ಲಿಕ್ ಮನ್ಪೋಡು ಅಪ್ಪಗ ಪೂರ ನೋಟಿಫಿಕೇಶನ್ ಬರ್ಪುಂಡು ಬತ್ತಿಜಿಂಡಲ್ಲ ಎನ್ಮರೆಂಟೆನಾಗ ಏನು ಲೈವ್ ಉಡುಪು ಅವರ ನಾಡಿ ಅಡ್ಡಾನು ಪುರ್ಸೊತ್ತಿತ್ತಂಡ ಇಂಚ 2 ಸತಿ ಮಂತ್ರ ಮಂಡೆ ತೋಜು ನಿನ್ನ ಸಚಿನ್ ವೈಜಿ ಎಂಚ ಒಳ್ಳೆರಿತ್ತೆ ಇತ್ತೆ ಹುಷಾರುಪೇರಿ ಅನ್ ಕೇಂದಿಜಿ ಯಾರು ಲೈಕ್ ಕೊಡ್ತೀರಿ ಅನ್ನ ಒಂಜಿ ವೀಡಿಯೋಗು ರೀಲ್ಗೆ ಇನ್ಸ್ಟಾಗ್ರಾಮ್ಡು ಸೊ ಹುಷಾರು ಉಳ್ಳೇರೊಂದು ಎನ್ನಿವೆ ಕೇಂದ್ರ ಮರೆತು ಹೋದು ಬರುವೇರು ತೂಕ ಇನ್ನು ಬರೋ ಚಾನ್ಸ್ ಉಂಟು ಇನ್ಸ್ಟಾಗ್ರಾಮ್ ಶೇರ್ ಮಾಡ್ಪ್ಲೇರಿಗೆ ಭಲೆ ಪಾತೇರ್ಗ ಬನ್ನಿ ಬನ್ನಿ ಜನರೇ ಸಂಪದನ್ನೇ ಕೋಟೆ ವನಸು ಓಲಿ ಈವ್ನಿಂಗಿ ವನಸು ನಾನು ಮೂಲೆ ಮಂತೀನಿ ನಾನು ಆ್ಯಕ್ಚುಲಿ ಹೆಂಗೆ ಗೊತ್ತುಂಡೆ ಕೋಟೆ ಕಾಂಡೆ 10 ಗಂಟೆ ಬತ್ತತೆ ಪೂರ ಆದ ಬತ್ತದು ಹೋಟೆಲ್ ಮಸಾಲೆ ದೋಸೆ ತಿಂಡೆ ಚಾಪರಿಯೇ ಸೀದಾ ಬತ್ತು ಜೆತ್ತೆ ನಿದ್ರೆ ಬರು ಪಂಡದು ಏತ ಪೊರೆಲ್ಲ ನಿದ್ರೆ ಬತ್ತಿನಿ ಇಚ್ಚಿ 2 ಗಂಟೆ ಪೊರೆಲು ಬೊಕ್ಕ ಲಕ್ಕೆ ಸೀದಾ ನುಪ್ಪುದಿಯೇ ನುಪ್ಪಂತೆ ಕಚ್ಚಿಪನ್ ಪೆರ ಉದಾಸೀನ ಅಂಡ್ ಬೊಕ್ಕ
ಬೊಕ್ಕ ಒಂಜಿ ಸ್ಟೈಲ್ ಒಂಜಿ ಎನ್ನೊಂಜಿ ವನಸ್ ಮನ್ಪುಣ ಒಂಜಿ ಸ್ಟೈಲ್ ಉಂಡು ಅವು ಸ್ಟೈಲ್ ವನಸ್ ಮಂತೇನು ಅವು ದಾದಂದಕ್ಕೆ ಏನೊಚ್ಚಿ ಐದು ಬೊಕ್ಕ ಬೈಯಾಗ ದಾದ ಬಂತೆ ಸೀದಾ ಹೋಟೆಲ್ ಕೂಡ ಬೈಯಡ ಒಂಚೂರು ಪಿದೆ ಪೋದಿತ್ತೇನು ದಾದನ ಒಂಜಿ ಪ್ಲ್ಯಾನ್ ಇಟ್ಟು ಪೋಯಿನ ವಾಯ್ ಅಲ್ಪ ಸೊ ಪಿರ ಬತ್ತದು ಬೊಕ್ಕ ಏನು ಬಣ್ಣಗಣಿ ಕೋರ್ದ ಗಚ್ಚು ಪತೋತ್ತೆ ಸುಕ್ಕ ವನಸ್ ಮಂತದ್ದು ಚೂರು ಲೈವ್ ಮಂತೆ ಅರ್ಧ ಗಂಟೆ ಲೈವ್ ಮಂತೆ ಬೊಕ್ಕ ಜೆತ್ತೀನಿ ಸೀದಾ ಏರ್ ಲಜ್ಜಾಂಡು ಪಾತೆರೆ ಬೊಕ್ಕ ಎಂಕ್ಲ ಬೋರಾಂಡು ಖಾಲಿ ಪಾಪ ಶಾಂತ ಕೊಡ್ತಿತ್ತು ಉಪ್ಪು ಮುಂಚಿಯಾ ಕೇಳ ഞാൻ പൺപുജി ദാദന്ത് ഉപ്പുഞ്ചിയാ ಉಪ್ಪುಂಚಿ ಪನ್ಪಿನಕ್ಕೆ ಉಪ್ಪು ಮುಂಚಿ ಪನ್ಪಿನ ಉಪ್ಪುಂಚಿ ಪನ್ಪಿನ ಸುಧಾಕರ್ ಬೆಂಗ್ರೆ ದುಂಬು ಬರೊಂದಿತ್ತೆ ರತೆ ಓಕೆ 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 ಸುಧಾಕರಣ್ಣ ಈ ದುಂಬು ಬರೊಂದಿತ್ತರ್ಗೆ ಓಕೆ ಅವು ಇತ್ತೆಂಕ್ ಪುದರ್ ಒಂಚೂರು ಅಂಚೆ ಎಡ್ದ ರೇಟ್ ಬರ್ಪುಂಡತ ಅಂಚ ಕನ್ಫ್ಯೂಷನ್ ಒಂದುಂಡು ಮಕ್ಕಳ ಬೆಂಗ್ರೆ ಎಂಕ್ ಓದಿಲಕ ಇತ್ತು ಐಕ್ಯ ನಂಜಿ ಡೌಟ್ ಹುಡು ಕೇನಿ ಸಾರಿ ಬೇಜಾರು ಮಲ್ಪೊಚ್ಚಿ ಬನ್ನಿ ಬನ್ನಿ ಜನರೇ ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಉಪ್ಪುಂಚಿ ಉಪ್ಪುಂಚಿ ಪನ್ಪಿನಾಯ್ಕ ಉಪ್ಪುಂಚಿ ಉಪ್ಪು ಪುಳಿ ಮುಂಚಿ ಉಪ್ಪುಂಚಿ ಈಸ್ ಈಕ್ವಲ್ ಟು ಉಪ್ಪುಂಚಿ ಒಂಜಿ ಸಾಂಗ್ ಪಲ್ನಿ ತುಳುಟು ಒಂಜಿ ಎಕಡೆ ಅರ್ಧ ಉಂತದ ಒಂಜಿ ಸಾಂಗ್ ಉಂಟು ಅವೇನು ಮಾಡ್ಬೇ ಏನು ಮರೆ ಬೊಟ್ಟುನು ತೆಲಿಕ್ ಮುಂಚಿ ಉಪ್ಪು ಪುಲಿ ಪಾಡುನಿ ಅಂದು ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕಲ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕಲ ಅಕ್ಕ ಪಂಡದು ಲೆಪ್ಪು ನಕುಲು ಬತ್ತಿರಿತ್ತಲ ಅಕ್ಕ ಪಂಡದು ಲೆಪ್ಪು ನಕುಲು ಬತ್ತಿರಿತ್ತಲ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕಲ ಓ ರಾಮ ಓ ಧೂಮ ರಾಮ ಧೂಮ ತೋಮ ಅವಳು ಏರು ಉಲ್ಲರೆಯ ಮಲ್ಲ ಮಲ್ಲ ಬೊಂಡ ಗೆತದು ಕೆತದು ಕೊಲ್ಲೆಯ ರಾಮ ಧೂಮ ತೋಮ ಅವಳು ಏರು ಉಲ್ಲರೆಯ ಮಲ್ಲ ಮಲ್ಲ ಬೊಂಡ ಬೆತದು ಕೆತದು ಕೊಲ್ಲೆಯ ಮಂಡೆ ನಿಲಿಕೆ ನೀರು ಕೂಟದು ಬೆಂದ್ರು ಕಾಯ್ಪೊಡು ಕೋಟಿ ಚೆನ್ನೈ ಎನ್ನ ಪಾರ್ದು ಪೊರ್ಲು ಮೀಯೊಡು ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ ಅಕ್ಕ ಪಡದು ಲೆಪ್ಪು ನಕುಲು ಬತ್ತಿರಿತ್ತಲ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ ಓ ಗಂಗೆ ಓ ಗೌರಿ ಗಂಗೆ ಗೌರಿ ಕಾಳಿ ಬೊಳ್ಳಿಂಚಿ ಬಳೆದೆ ಚೊಂಬು ಮುಟ್ಟ ಮಂದ ಪೇರು ಕೊರಡು ಶಾರದೆ ಓಲು ಇತ್ತಿ ನೆಲ್ಲಿಕಾಯಿ ಉಪ್ಪು ಸೇಲಕೋ ಬದುಕು ಪಂಪಿ ಉಜ್ಜಾಲಡು ನಮ ಕುಲ್ಲೆಕೋ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ ಅಕ್ಕ ಪಂಡದು ಲೆಪ್ಪು ಲಕುಲು ಬತ್ತಿರಿತ್ತಲ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ ಥ್ಯಾಂಕ್ ಯು ಸೂಪರ್ ವಾಯ್ಸ್ ಪಣ್ಣುದಿಲ್ಲ ರಾಮದೇವ್ ಶಾಂತಕ್ಕ ಸಪೋರ್ಟ್ ಬಂತಂದಿಲ್ಲೇರು ನಾರಾಯಣ್ ಬಾವಿ ಸಪೋರ್ಟ್ ಬಂತಂದಿಲ್ಲೇರು ಸರಿತಕ್ಕ ಕೂ ಲೆಪ್ಪು ನೀವು ಅನ್ನೋದಿಲ್ಲೇರು ಆಹಲು ಓಲ್ಲ ಗೊತ್ತುಜ್ಜಿತ್ತೆ ಸಂಪದನ್ನಿ ಕೂ ಅನ್ನೋದಿಲ್ಲೇರು ಅವು ಕಾಂಡ ಶಾಲೆ ಪುಣತೆ ಅಂಚೆ ಚೂರು ಬೇಗ ಜಿಪ್ಪುರ ಕುಲ್ಪುರ ಗೊತ್ತುಜ್ಜಿ ಸೂಪರ್ ಸಾಂಗ್ ಪಣ್ಣೋದಿಲ್ಲೇರು ನಾರಾಯಣ್ ಕುಲಾಲು ಇಂಚ ತಗೊಂದಿಲ್ಲೇರು ಬನ್ನಿ ಬನ್ನಿ ಜನರೇ ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಎಲ್ಲಿದ್ದಾರೆ ಲಿಖಿತ್ನವರು ಎಲ್ಲಿದ್ದಾರೆ ಒಂದು 40 ರೂಪಾಯಿ ಹಾಕಿ ಹೋಗಿ ಭಾರಿ ದಿವಸ ಆಯಿತು ಲಿಖಿತ್ನವ್ರು ಬರದಿ ಮಂದರಕ್ಕ ಪನೊಂದಿತ್ತೇರು ಸಾಂಗ್ ಅಂದು ಯಾರಿತ್ತೆ ಲೈವ್ ಪ್ರ ಮನ್ಪುಜಿಯರು ಖಾಲಿ ಶಾರ್ಟ್ಸೇ ಪಾಡೊಂದಿಲ್ಲೇರು ಚಲೋ ಬಾಯ್ ಚಾರ್ಜ್ ಖಾಲಿ ಅನ್ ಪಡೋದಿಲ್ಲೇರು ಓಕೆ ಅವಿನಾಶ್ ಅಣ್ಣ ಥ್ಯಾಂಕ್ ಯು ಸೋ ಮಚ್ ಬಾಯ್ ಬಾಯ್ ಎಲ್ಲ ಬಲೆ ಎಲ್ಲ ಫುಲ್ ಚಾರ್ಜ್ ಇದ್ದಿದ್ದು ಬಲೆ ಮಂದರಕ್ಕನ ನೆನಪು ಮನ್ಪುನಾಗನೇ ಮಂದರಕ್ಕನ ಶಾರ್ಟ್ಸ್ ಬರ್ತನು ಚಲೋ ಬಾಯ್ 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 ಓಹೋ ನನ
ನಾ ನಾ ನ ನಾ ನ ನ ನಾ ನ ನಾ ಲ ಲ ಲ ಲಾ ಲ ಲ ಲ ಲಾ. ಸಂಪತ್ತನ್ನೇ ಎಂಕ್ ಬೆದ್ರಾಡು ತಿಕ್ವೇರು ಕಂಬುಲಗ್ ಬರ್ಪೇರು ಅಂದೆ ಏನ್ ಕೇಂಡವಲ್ನೆ ಬೊಕ್ಕ ಪಲ್ನೆ ದಾನೆ ಲೈವ್ ಮನ್ಪುಜೇರು ಎಂಕ್ಲೆ ಒಂಜಿ ಮೆಸೇಜ್ ಪೂರ ಪಾಡ್ರೆವಲ್ನೆ ಇನ್ಸ್ಟಾಗ್ರಾಮ್ಡ್ ದಾದಾ ಕಾರಣ ದಾದಾ ರೀಸನ್ ಮಣಿಪುಜೇರು ವಿಡಿಯೋ ಇಜ್ಜಿ ಲೈವ್ ಇಜ್ಜಿ ವಿಡಿಯೋ ಪಾಡುಜೇರ ಅದು ಜಾಸ್ತಿ ಇಂದ್ರೆ ಲೈವ್ ಪಾಡುವೇರು ಶಾರ್ಟ್ಸ್ ಪಾಡುವೆ ರಾತ್ರಿ ಬಿಸಿ ಉಳ್ಳೇರ ಅವಳ ಬೇಲೆಡು ಬಾಯ್ ಗುಡ್ ನೈಟ್ ಇನ್ನು ಫುಲ್ಲು ಸುಸ್ತು ಆತು ಅಂದೆ ಓಕೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಬತ್ತದೊಂಜಿ ಲೈಕ್ ಕೊರ್ನೇಕ ಧನ್ಯವಾದಗಳು ಶುಭರಾತ್ರಿ ಎಂಕುಲ ಬಂದು ಅನ್ಪುಣ್ ಜಾಸ್ತಿ ಪೊರ್ತು ಕುಳ್ಳು ಜೊತೆ ಅಂತ ಪೊರ್ತು ತೂಪಿನಿ ಎಲ್ಲ ಎತ್ತೆಡ ಕುಳ್ಳು ನಿಜಿನ ಬಂದು ಅನ್ಪುಣ್ ಸೀದಾ ಎನ್ನೆಲ್ಲ ನಿದ್ರೆ ಬಾಕಿಂಡು ಕೋಡೆ ಸರಿ ಆತಿಜಿ ನಿದ್ರೆ ನಲ್ಲ ಮುರಾಣಿದ ಪೂರ ವೇಸ್ಟ್ ಆಯ್ತು ನಂಜಿ 2 ಗಂಟೆಲ್ಲ ಸರಿ ನಿದ್ರೆ ಬೈಜಿ ಎಂಕ್ ದುಮ್ರಾಣಿ ಬೇಗ ಜೈತೆ ಆಂಡಲ್ಲ ನಿದ್ರೆ ಬೈಜಿ ಅವೊಂಜಿ ಪ್ರಾಬ್ಲಮ್ ಬನ್ನಿ ಜನರೇ ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಹಾಗೆ ಸಬ್ಸ್ಕ್ರೈಬ್ ಮಾಡಿ ವಿಡಿಯೋ ನೋಡಿದ್ರೆ ವಿಡಿಯೋ ನೋಡಿ ಹೇಗಿದ್ದೀರಾ ಎಲ್ಲರೂ ದುರ್ಗಕ್ಕ ಬೈಜ್ಯರು ಇಜ್ಜಿ ಯಾರು ಇಂದುಂಡ ಮದ್ರೆಂಗಿ ಉಂಡ ಗೊತ್ತುಜ್ಜಿ ಅವ್ರನ್ನೊಂದು ವಿಡಿಯೋ ಬಾಕಿ ಇತ್ತಲ್ಲ ತೂಯರದ ಅದನ್ನು ನೆನಪುಜ್ಜಿ ಮಾರ ಹೆಂಗೆ ತೂತೇನ ಪೂರ ಕುಡಂಜಟ್ಟು ಲೈವ್ ಚಾಲ್ದಿ ಓಡೇನು ಓ ಎಕಾಸ್ಟಿಕ್ ಬರ್ತೀರಿ ಅನ್ನ ಈರ್ ದಾದ ಪರ್ಪುನ್ಗೆ ಏನಂದಿಲ್ಲೇರು ಎಕಾಸ್ಟಿಕ್ ಯಾನು ದಾದ ಪರ್ಪಿನಿಂದ ಯಾನ್ ದಾದ ಅಂದು ಪನ್ನಡ ಪನ್ನಿ ದಿನೋಡು ದಿನ ಜನ ಕಮ್ಮಿ ಆಡ್ಪುಂಡಿ ಅಂದಿ ಜನ ಕಮ್ಮಿ ನನ್ನ ಪೋಪುಜ್ಜಿ ಯೂಟ್ಯೂಬ್ ಕೊನಪುಜ್ಜಿ ಜಾಸ್ತಿ ಬೊಕ್ಕ ಕನ್ನಡದಕ್ಕಳು ಬರೋಂದಿಜ್ಜಿ ದಾದ ಅಂದು ಗೊತ್ತುಜ್ಜಿ ಕನ್ನಡದಕ್ಕಲೆ ಪೋಂದುಜ್ಜಿ ಒಡ್ಕ ಬಣದಲ್ಲಿ ಪೊಕ್ಕಡೆ ನೀರು ಬರ್ಪಿನಿ ನಾನು ನಾರಾಯಣ ಸತ್ಯ ಅಂದು ಎಣ್ಣೆ ಬಡ್ಚಿ ಓಕೆ ಎಂಚೆಲ್ಲರು ಬ್ರೋ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬರ್ತೀನಿ ಕೊಂಚ ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಪ್ಲೆ ಎಂಚಿನ ವೀಡಿಯೋ ಪುರ ಬೈದಿನಿ ತೂ ಒಂದು ಪ್ಲೇ ಸಪೋರ್ಟ್ ಮಾಡ್ಪ್ಲೆ ಇನ್ನ ಪುದಾರ ಒಂಜಿ ಮುರ ನೀರು ದಿಂಚಕ್ಕೆ ಏನೊಂದಿಲ್ಲ ನೀರು ಪನ್ಪಿನೇ ಹೆಚ್ಚಿ ಎಕಾಸ್ಟಿಕ್ ಅಂದು ಉಂಟು ಅದೇ ಎಕಾಸ್ಟಿಕ್ ಅಂದೇ ಗೊತ್ತು ಜಂಕ್ ಶಾಂತಕ್ಕ ಅನ್ನ ಪಣದುಲ್ಲೇರು ಎಕಾಸ್ಟಿಕ್ ಅನ್ನ ಎನ್ನ ಪುದರ್ ಕೂಕ್ರ ಅನ್ನ ಅವನದುಲ್ಲೇರು ಕೂಕ್ರನ್ನೆತ್ತಪ್ಪ ದಿನೇಶ್ ಕಾರ್ತಿಕ್ ಅವನದುಲ್ಲೇರು ದಿನೇಶ್ ಕಾರ್ತಿಕ್ ಲತ್ ಆರು ಏರ ನಮ್ಮ ಉಲಾಯಿಡ್ದೇ ಉಳ್ಳೇರು ಏರಂದು ಗೊತ್ತುಜಿ ಉಲಾಯಿಡ್ದಾರೆ ನಮ್ಮನೆ ನಮ್ಮ ಜನಾನೆ ಎಂದು ಹಾಪುಂಡು ಗುರ್ತಾಯ್ತಿನ ಕುಲೇರ ಆಂಡಲ ಏರಂದು ಗೊತ್ತಾಪುಜಿ ಗ್ಯಾಸ್ಟ್ರಿಕ್ ಅನ್ನೋದು ಗ್ಯಾಸ್ಟ್ರಿಕ್ ಲತ್ ಶಾನು ನಾಚಿಕೆ ಬೇಡ ಅನ್ನೋಲ್ಲೇರು ನಾಚಿಕೆ ಯಾತಕೆ ನಾಚಿಕೆ ಏಕತೆಯೇ ತೂ ಪಿದೈದಾರತ್ತನ್ನ ಅನ್ನಂದು ಪಿದೈದಾರತ್ತು ನಮ್ಮ ಜನ ನೇರ ಏನಂದು ಗೊತ್ತು ಜವ ತೋಡು ಕೂಕ್ರನ್ನೆಗೆ ಏರು ಕೂಕ್ರನ್ನೆ ಮಾರ ಯಾಕಷ್ಟಕ್ಕೆ ಎಂಕಲ್ಲ ಕೊಡೊಂಜಿ ಚಾನೆಲ್ ಉಂಡು ಅವೆಲ್ಲ ಒಂಜಿ ಸಬ್ಸ್ಕ್ರೈಬ್ ಅನ್ಪ್ಲೇವೆ ಅಡೆಲ್ಲ ಲೈವ್ಗೆ ಬಲ್ಲ ಎಲ್ಲ ಐಟ್ ಲೈವ್ ಉಂಟು ಇನ್ನಿಲ್ಲ ಐಟೇ ಉಪ್ಪುನೆಟ್ಟು ಇತ್ತು ಬೊಕ್ಕ ಏನಾರ ಒಂದೇಟು ಬರ್ಕ ಕೋಡೆ ಸರಿ ಆದ ಜಾತ ಐಕ್ ಒಂದೇಟು ಬರ್ತೀನಿ ನಿಜನ ಐಟೆ ಬರ್ಪುನಟ್ಟಿತ್ತೆ ಅಣ್ಣ ಯಾನು ನೀವು ಬರ್ಪುನ ಬಣದಿಲ್ಲೇರು ಇಜ್ಜಪ್ಪ ಇರ್ ಮುರಾಣಿ ಬೈದರ್ ಯಾನು ಓದುದೆ NH209 ಕಿಂಗ್ ಬತ್ತಿರು ಕೊತ ನನ್ನ ಮಗ ಬಣದಿಲ್ಲೇರು ಕೋತ್ ನನ್ನ ಮಗ ಅಂದ ಹೌದಾ ವೆಲ್ಕಮ್ ಸೇಮ್ ಟು ಯು ಬ್ರೋ ಹೇಗಿದ್ದೀರಿ ಮತ್ತೆ ಯಾವ ಊರಿಂದ ಬಂದಿದ್ದು ಏನು ಹೆಸರು ನಿಮ್ಮದು ಹಾಯ್ ಬಣದಿಲ್ಲೇರು ಅಲ್ಲೇ ಸೇಮ್ ಟು ಯು ಪನ್ನೇಕ ಡಿಲೀಟ್ ಬಂದಿರ್ತುಲೆ ಈರು ಸಂಪಾದನೆ ಡಿಲೀಟ್ ಬಂದಿನ ಉಪ್ಪಡಿ ಬರಡ ಯಾಗ ಅಂಚೆನೆ ಸೇಮ್ ಟು ಯು ಬನ್ನೋಡಾತೆ ಎಕಾಸ್ಟಿಕ್ ಓಕೆ ಅನ್ನ ಬಣದಲ್ಲೇರು
ಬನ್ನಿ ಬನ್ನಿ ಜನರೇ ಯಾರೆಲ್ಲ ನಿಮಗೆ ಬ್ಲೂ ಇರೇಗ ಬ್ಲೂ ಕೊರಡತ್ತೆ ಇರೇಗ ಚಾನೆಲ್ ತೂವೋಡನ್ನ ಈರು ಫಸ್ಟ್ ಬೈದಿನತ್ತೆ ಏತ ದಿನ ಬೈದಾರು ಗೊತ್ತು ನಾನು ಪನ್ಪೆಂದೆ ಫಸ್ಟ್ ನೀ ಮೀಟಿದ್ರೆ ನೆನಪಲ್ಲ ನೋಡು ಬೈದಾರು ಓಯ್ ಓಯ್ ಪಲ್ಲೆ ಅಣ್ಣ ನಲಿಪು ಬಲೆ ನಲಿಪು ಬಂಗುಡೆದ ಕಜಿಪು ಅವು ಏತ ಈರೇ ಪಂತಿ ನಾವು ಆ ಭೂತ ಇದ ರೇಸ ನಲಿಪು ಬಲೆ ನೆಲಪು ಅನ್ನ ಆಗ ಮರಲಿ ಯಾನೈಕೆ ಅಂಚ ಬರೇ ಡಾಕ್ಲೆ ಸೇಮ್ ಟಿವಿ ಬನ್ಪಿನ ಅಪ್ಪಗ ಆಗ ತಾ ಗೊತ್ತಾಪುಂಡು ಅಂದ ಒಣೊಂದುಲ್ಲೇರು ಬೊಕ್ಕ ಎಂಕಳು ಸಮಾನ ನೆನಪು ದೀಪ ಅಂಚಜ್ಜಿ ಅಲ್ಲಿ ತೆರೆ ಬ್ಲೂ ಬತ್ತಂಡು ನನ್ನ ಆ ಚಾನೆಲನ್ನು ಪೋ ತೂಲೆ ಬಟ್ ತೂದು ಅಲ್ಪನೇ ಸಬ್ಸ್ಕ್ರೈಬ್ ಮಲ್ಪೋಚಾವೆ ಒಂಚೂರು ಒಂಜಿ ವೀಡಿಯೋ ಮೀನು ತೂದು ಅತನ ಒಂಜಿ ಶಾರ್ಟ್ಸ್ ತೂದು ಅಂಚ ಮೀನು ಮನ್ಪ್ಲೆ ಶಾರ್ಟ್ಸ್ ಒಂಜೆ ಪುನಃ ಇಟ್ಟು ವೀಡಿಯೋ ಉಂಡು ಒಂಜಿ ಎರಡು ಮುಂಜಿ ಒಂಜಿ ಓಣಲ್ಲಿ ಚಾಲು ದಿಯಡ್ಡ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಟ್ ಇನ್ನ ಚಾನೆಲ್ ಇಜ್ಜಿನ ದಾಲ ಪ್ರಾಬ್ಲಮ್ ಇಜ್ಜಿ ಪೆದ್ದಂಬು ಏನು ಮಾಡ ಅಂಚ ಒಂಜೊಂಜಿ ಬರ್ಪೈ ಕೆಲವು ಐಕೆ ದಾದ ಅನ್ಪೆಲ್ಲ ಆಪುಜ ಅವೇನು ಒಂತೆ ಬರ್ತು ತೂಪಿನಿ ಒಂಜಿ ರಡ್ಡು ಬಡ್ ಚಂದ ಬೊಕ್ಕ ಪಾತೆರಡು ಬೊಕ್ಕ ದೆಪ್ಪೋಡು ಒಂಜಿ ಪಾತೆರಡು ತೂಡ ದಾದ ಬರ್ಪೆ ಆಗ ಬೊಕ್ಕ ನಮ್ಮ ರಿಟರ್ನ್ ಪನ್ಪಾತ ಸೇಮ್ ಟು ಒಂದು ಅಪ್ಪಗ ಆಗ ಒಂಚೂರು ಗೊತ್ತಾಪುಂಡು ಬೊಕ್ಕ ಸರಿ ಪೋಪೆ ಬತ್ತು ಪಾತೆರ್ದು ಓಕೆ ಅನ್ನ ಬಣ್ಣದಲ್ಲಿ ಥ್ಯಾಂಕ್ ಯು ಐಟ್ಲ ಡೈಲಿ ಲೈವ್ ಬರ್ಪೇನು ನೆಟ್ಟು ವಾರ ಗೊರ ಬರ್ಪೀನಿ ದಾಂಡ್ ಒಂದು ಮೊನಿಟೈಸ್ ಆತನತೆ ಐಟ್ ದಿನೋಲ ಬರ್ಪೆ ಟೈಮ್ ಇತ್ತಂದ ಬಲ್ಲೆ ಪುರ್ಸೊತ್ತು ಉಪ್ಪುನಾಗ ಬೊಕ್ಕ ಒಂದೆತ್ತ ವೀಡಿಯೋ ತೂಂದು ಪ್ಲೇ ಏಪಲ್ಲ ನೆಟ್ಟು ವೀಡಿಯೋ ತುಂಡ ಲಾಭ ಜಾಸ್ತಿ ಉಂಡು ಲಾಭದಲ್ಲಜ್ಜಿ ಪಕ್ಕಡೆ ಚೂರ್ದಲ್ಲ ಬರ್ಪುಂಡ ಬರವು ಬರಾಡಂದು ಅಣ್ಣ ಇರು ಯುಎಇಡು ಉಪ್ಪುನು ಇಪ್ಪುನ ಅಂದು ದುಬೈಡು ಸಂಪತ್ತನ್ನಿ ಬನ್ನಿ ಜನರೇ ಲೈವಿಗೆ ಪಿನ್ ಮಲ್ಪಲೆ ಒಳಂದುಲ್ಲೇರು ಆ ಅಂದಿ ಇರೇನು ಪಿನ್ ಮಲ್ಪಗ ಓಕೆ ಪಿನ್ ಮನ್ಪರ್ಲ ಅಕಲು ಬತ್ತ ತೂವಡತ್ತ ಇರ್ನ ಪಿನ್ನನ್ನು ಅಕಲು ಉಲೈ ಬರಂದ ಇರ್ನ ಪಿನ್ನು ತೋಜುನ ಪಿದ ಇಜ್ಜೋಡು ಶ್ರೀಶಾಂತ್ ಕೋಟೆಯನ್ನು ಬತ್ತೀರು ಹಾಯ್ ಶ್ರೀಶಾಂತ್ ಬ್ರೋ ವೆಲ್ಕಮ್ ಟು ಲೈವ್ ಎಂಚೊಲ್ಲರು ಥ್ಯಾಂಕ್ ಯು ಸೋ ಮಚ್ ಬತ್ತಿನಕ್ ಹಾಯ್ ಬ್ರೋ ಎಂಚೊಲ್ಲರು ಕೇಳಿದ್ರೆ ಯಾರು ಹುಷಾರುಲ್ಲ ಇರು ಎಂಚೊಲ್ಲರು ಲೈಕ್ ಕೊಡ್ತು ಜಡ ಒಂಜಿ ಲೈಕ್ ಕೊರ್ಲೆ ಅಂಚಿನ ವೀಡಿಯೋ ಬೈದಿನಿ ಅಂತ ಸಪೋರ್ಟ್ ಮನ್ಪ್ಲೆ ಥ್ಯಾಂಕ್ ಯು ಕ್ವಶನ್ ಓಕೆ ಏರ್ ಮಾತಾ ಯಾರೆಲ್ಲ ನನ್ನ ಲೇಟೆಸ್ಟ್ ವಿಡಿಯೋ ನೋಡಿದಿರಿ ನೋಡಿದಿರಿ ಓಕೆ ತಾನು ಮಾಡಿ ಸಾವು ನಾಡಿಗೆ ಅರ್ಪಣ ಅಂತ
ಶ್ರೀಶಾಂತ್ ಓಕೆ ಅನ್ನ ಅವಳು ಶಟರ್ ಬಾಕ್ಸ್ ಸಚಿನ್ ಶೆಟ್ರ್ ಬತ್ತಿತ್ತೇರು ಬಿಫೋರು ಬತ್ತಿತ್ತೇರು ಅಂದಂದಿ ಒಂದು ನಿಕ್ಲೆ ಅಡ್ಡ ಆಪಣ ಗೊತ್ತಿಲ್ಲ ದೆಪ್ಪುಲೇ ಅವನೊಂದು ಅವನ ಅಡ್ಡಾಪುಂಡ ಯಾನ್ ಜಸ್ಟ್ ಅವನ ಹೊಸದು ಆಪ್ಷನ್ ತೂಪಿನ ಆಯ್ಕೆಯಾನು ಇತ್ತ ಪೂರ ಕೆಲವು ಹೊಸದು ಆಪ್ಷನ್ ಬರೋದುಂಡು ಇರೇಗ ದಾದ ಅಪ್ಪುಂಡು ಆನ್ ಉಳ್ಳೆ ಅಣ್ಣ ಓಕೆ ನೋ ಪ್ರಾಬ್ಲಮ್ ಓಕೆ ಅವು ಓಟ್ ಮಾಡ್ರಿ ತೂಕ ಏರ್ ಮಾತ್ರ ಓಟ್ ಮಾಡುವರು ತೂಕ ಅಂತ ಬರ್ ತುಪ್ಪಾಡ ಸೈಡ್ ಮೋನೆ ತೋಜ್ಜ ಅಡ್ಡಾಪ್ ನಾವು ಮಿತ್ತು ಪೋಪಿಲ್ಲಂಜಿ ಮಾರ ಸಾವು ಅಲ್ಪನೆ ಉಂಟು ಅವು ಮ್ಯೂಟ್ ಲೈವ್ ಅಂದತೆ ಖಾಲಿ ಸಾವು ಅರ್ಧ ಮಾರ ಆಪು ಫೇಸ್ ತೋಚುಂಡು ಎಂತ ಅದು ಉಪದ್ರ ಅಣ್ಣ ಅನ್ನೋದೇರು ಎಲ್ಲರನ್ನ ನನ್ನ ಲೇಟೆಸ್ಟ್ ವಿಡಿಯೋ ನೋಡಿದ್ದೀರಾ ಅಂತ ಅವು ಪಕ್ಕಡೆ ಒಂಜಿ ಪೋಲ್ ಒಂದು ಬತ್ತೀನಿ ಬರ್ಪುಂಡವು ಐಕೆ ಅಂತೂ ಇನ್ನು ದಾದ ವಿಷಯ ತೂಕ ನಂಗೆ ಒಂದೊಂದು ವಿಷಯ ಗೊತ್ತಾವಡತ್ತೆ ದಾದ ಅಂದ ಐಕ್ ಅವು ಮ್ಯೂಟ್ ಲೈವ್ ಪೂರ ದೇರಾಪುಂಡು ಚಾಪ್ ಫಿಲ್ಟರ್ ಕಮ್ಯುನಿಟಿ ಮೋಟ್ರೇಷನ್ ಚಾಟ್ ಫಿಲ್ಟರ್ ಕಮ್ಯುನಿಟಿ ಮೋಟ್ರೇಷನ್ ಒಂದೊಂದು ಆಪ್ಷನ್ ದಾದ ಅಂತ ತೂಪಿನಿ ಅಂಚ ಉಂಡು ಆಲ್ರೆಡಿ ಓಕೆ ರೆಡ್ ಓಟ್ ತಿಕ್ಕಂಡು ಏನ ಗೊತ್ತುಜ್ಜಿ ಬನ್ನಿ ಜನರೇ ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಶಾಂತಕ್ಕ ಯಾನು ಓಕೆ ಕೊರಿಯೆ ಅಂದಂದಿ ಅವು ಏನಾಯ್ತು ಕೇಂದಿನಿ ಏರ್ ಮಾತನ್ನ ಹೊಸ ವಿಡಿಯೋ ತುಯ್ಯಾರ ಒಂದು ಅಂಚ ಕೇಂದು ನಮ್ಮ ಮ್ಯೂಟ್ ಲೈವ್ ಪ್ರಮಾಣ ಅಂಚ ಪಾಡೊಲ್ಲಿ ನಂಗೆ ಯಾನು ಓಕೆ ಕೊರಿ ಅಂದೆ ಓಕೆ ಮ್ಯೂಟ್ ಲೈವ್ ಪಾಡೋಡ ಏನಂಚ ಕುಡೊಂಜಿ ಮೆಸೇಜ್ ಅಡ್ಡ ಆಪುಂಡು ತೂಪೆ ಅವನಲ್ಲೇರು ಕುಡೊಂಜಿ ಮೆಸೇಜ್ ಅಡ್ಡ ಆಪುಂಡು ತೂಪೆ ಅವನಲ್ಲೇರು ಓ ಇತ್ತೆ ಬತ್ತಿ ನಾನು ಅವು ಪೋಂಡು ಅವು ಮಿತ್ತು ಪೋಪುಂಡಿ 100% ಅನ್ನ ಎನ್ನ ಅಂದ್ಯಾ ಇನ್ನ 100% ಅಂದು ಅವು ಎಂಚ ಆಪುಂಡು ಗೊತ್ತೇನೆ ಮಾತೆಲ್ಲ ಎಸ್ ಎಂದು ಕೊರಂಡ 100% ಪೋಪುಂಡು ಒಂಜಿ ವೇಳೆ ಲೋ ಒಂದು ಕೊರಂಡ ಅನ್ನ ಶೇಕಡ ಪಾತೆರ್ದು ಎಂಕ್ 1,000 kg ಖಜೂರು ಪ್ರೀತಿಕ್ವ ದಾದೆ ಗಂಗಸರ ಅನ್ಪರಂಡ ಎಂಚಿನ ತೆಲಿಕೆ ಅನ್ನ ಅವನೊಂದುಲ್ಲೇರು ಅತ್ತ ಆರಂಜ್ ಮೆಸೇಜ್ ಮಾಡವ್ರ ತೆಲಿಕೆ ಹಾರ್ಕೊಂಡು ಮಾರೇಜಿನ ಬನ್ನಿ ಜನರೇ ಎಲ್ಲರೂ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಸಂಪತ್ತನ್ನೇ ಶಿಖರ್ದ ಒಂದು ಮ್ಯಾಚ್ ಬುಡಿಯನ ಅನ್ನ ಬಿಡ್ತೇನ ಅಂದ ತುಂಬೆ ಬಿಡ್ತೆ ಅವ ಬಿಟ್ಟಿದ್ದಾನೆ ಸಂಪತ್ತನ್ನೇ ಆಯ್ ಬನ್ನೋದಿಲ್ಲರೇ 21 ಲೈಕ್ ಆಗಿದೆ ಯಾರೆಲ್ಲ ಲೈಕ್ ಕೊಡ್ಲಿಕ್ಕೆ ಬಾಕಿ ಇದ್ದೀರಿ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಲೈಕ್ ಕೊಡೋದವ್ರು ಲೈಕ್ ಕೊಡಿ ಯಾಕಷ್ಟಿಕ್ಕೆ ಇನಿ ಧರ್ಮೇಂದ್ರನ ಡೆತ್ ಆಂಡ್ ಅಂದಿ ಯಾನು ಸುಮಕ್ಕ ಬತ್ತೀರಿ ಹಾಯ್ ಸುಮಕ್ಕ ವೆಲ್ಕಮ್ ಟು ಲೈವ್ ಎಂಚ ಒಳ್ಳರೆ ಸುನೀತಕ್ಕ ಬತ್ತೀರಿ ಹಾಯ್ ಸುನೀತಕ್ಕ ವೆಲ್ಕಮ್ ಟು ಲೈವ್ ಥ್ಯಾಂಕ್ ಯು ಹಾಯ್ ಸರ್ ಹೇಗಿದ್ದೀರಾ ಊಟ ಆಯ್ತಾ ಲೈಕ್ ಕೊಟ್ಟಿದ್ದೀನಿ ನಮ್ಮ ಭಾವ ತೀರಿಕೊಂಡಿದ್ದಾರೆ ಅವರಿಗೆ ದೇವರಲ್ಲಿ ಪ್ರಾರ್ಥಿಸಿ ಓಕೆ ಬಾಯ್ ಗುಡ್ ನೈಟ್ ಅಂತಿದೆ ಹೌದಾ ರೆಸ್ಟ್ ಇನ್ ಪೀಸ್ ಅವರ ಆತ್ಮಕ್ಕೆ ಶಾಂತಿ ಸಿಗಲಿ ಶಾಂತಕ್ಕ ಹಾಯ್ ಸುಮ ಸಿಸ್ಪನ್ನೋದಿಲ್ಲ ಸುಮಕ್ಕ ದಾದೆ ಸ್ಪೆಷಲ್ ಒಣಸಾಂಡೆ ಪಾಯಸ ತಿಂಡರೆ ಒಣಸಾಂಡೆ ಸುಮ ಸಿಸ್ಪನ್ನೋದಿಲ್ಲ ಪಾತೆಲ್ಲ 1 ನಿಮಿಷ ಮತ್ತೆ ಒಬ್ಬ
ತುಂಬಿದೆ ನಲ್ಲನೆ ಇಲ್ಲಡ ಪಾಯಸ ಮಲ್ಪುಜಿ ಏಲಕ್ಕಿ ಏರ್ಲ ತಿನ್ಪುಜೇರು ಅಂದೆ ಅತಿ ನಾನು ಇಲ್ಲದತ್ತೆ ನಾನು ಸ್ಕೂಲ್ದ ಬನ್ನಿ ಸ್ಕೂಲ್ದ ಪಾಯಸ ಸೋಕ ಆತನ ಅಂತ ಎಂಕ್ಳು ಸೋಕ್ ತೋಜಿದ್ದೀನಿ ಅಂಡ ಸೋಕ ಆತನೇ ಜನ ನಿಕ್ಕಳು ತಿನ್ನಕಳಿಗೆ ಗೊತ್ತದೆ ಥ್ಯಾಂಕ್ ಯು ಶಾಂತಕ್ಕ ಮನದಲ್ಲೇರು ಪಾಯಸ ಸ್ಕೂಲ್ಡ್ ಮಾತ್ರ ಮನದಲ್ಲೇರು ಮನಸ್ಸಾತಜಿ ಸುಮಕ್ಕ ಎಂಕ್ ಇಷ್ಟ ಸುಮಸಿ ಪಾಯಸ ಮನದಲ್ಲೇರು ಎಂಕ್ಳು ಅಷ್ಟ ಅಂಡ ಎಂಕ್ ಶುಗರ್ ಉಂಡು ಅಂಚದು ಎಂಕ್ ಜಾಸ್ತಿ ಮಂದಿ ತಿನ್ರೆ ಆಪುಚ್ಚಿ ಅನ್ಪೋಡು ನಾನು ಅವರೇ ಅಪ್ಪನ ಬೊಳಂತೇರಿ ಉಂಡಿತ್ತು ಸುಮಕ್ಕನ ಪಾಯಸ ತುದು ನನ್ನ ಪಾಯಸ ಅನ್ಪೋಡು ಅಂತ ಅಪ್ಪನ ಐಕೆ ಪೇರು ಕೊಟ್ರೆ ಉಂಡು ಎತ್ತ ಕಾಲು ನೀರಡಿ ಬೇಪವನ ಗಂಜಿಯನ್ನು ಅರಿನು ಅವು ಸೂಪರ್ ಆತಂಡಿ ಸ್ಕೂಲ್ಡು ಅಂದೆ ನನ್ನ ಚಲಿಸಿರುವನಾಗ ಸೋಜಿ ಪಾಯಸ ಪೂರ ತಿಂದರೆ ಖುಷಿ ಅಪ್ಪ ಬೆಲ್ಲದ ಪಾಯಸ ಮಲ್ಪುಳೆನ ಅನ್ನಂದಿ ಬೆಲ್ಲದ ಸೋಕಾಪ ಎಂಕುಳು ಸಕ್ಕರದ ಮನ್ಪುಜೆ ಬೆಲ್ಲದನೆ ಮನ್ಪುಣಿ ಸಕ್ಕರೆ ತಿನ್ಪುಣಿ ಇಜ್ಜಿ ಬಂದು ಅಂದ ಬೆಲ್ಲ ಪಾಡೋಡು ಅವು ತಿನ್ನೋಳಿ ಅಂದ ಅಂತ ಸಾಯಿಬೆರ್ನ ಫ್ರೂಟ್ ಪಾಯಸ ಮಲ್ಪುಳೆ ರಂಜಾನ್ ಪಾಯಸ ರಂಜಾನ್ ಪಾಯಸ ಓ ಸೋಜಿ ಸೋಜಿ ಮನ್ಪುವೆ ರಮದಾನ್ ದಪ್ಪಗ ಹೋಟೆಲ್ ಪುರ ದಾದೆ ಪುರ ಪಾಡ್ದಾರ ಸುಮಸಿ ಪಾಯಸಗ ನೀರು ಕೊದಿನಾಗ ಬೊಳಂತೇರಿ ಪಾಡೋಡು ಓಕೆ ಬೊಕ್ಕಂದು ಪಂಡ್ರೇಜಿ ಓಕೆ ಅಂಚನೆ ಪಣಂದು ಬೋಲೆ ಪೇರು ಲಾಸ್ಟ್ ಪಾಡ್ನ ಪೇರು ಪಾಡೋಡೇನಾ ಓಕೆ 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 ಅವು ದೇವಸ್ಥಾನ ಪುರ ಅಂಚಿನ ಅದೇ ಪಾಯಸ ಅನ್ಕೊಂಡು ಗಂಜಿದ ಸೋಕಾಪನು ಅರಿತ ಎಂಕ್ಲ ಮಲ್ಪೋಡು ಪಾಯಸ ಒಂಜೇ ದಿನ ಮನ್ಪುಗ ನಮ್ಮ ಈರು ಮನ್ಪುನ ಎಂಕ್ ಪಲ್ನೆ ಚೂರು ಉಪ್ಪು ಪಾಡೋಡು ಪಲ್ನೆ ಬೊಕ್ಕಂದು ಪಂಡ್ರೆಜ್ಜಿ ಏರ್ ಮಾತ ಪನ್ ಪರ ಸುಲಾಬುಡು ಪನ್ ಪಡ ಪಲ್ನೆ ಬೊಕ್ಕಂದು ಬರೆಯರೆಜ್ಜಿ ಷಷ್ಟಿಗೆ ಮಲ್ಪೊಡು ಪಾಯಸ ಓಕೆ ಎಂಕ್ಲೆಗೆಲ್ಲಂಜಿ 2-3 ದಿನ ರಜೆ ಉಂಡು ಅಪ್ಪಗ ಪಾಯಸ ಮನ್ಪರ ಉಂಡು ಬೀಜ ಪಾಡೋಡು ಗೋಡಂಬಿ ಪಾಡೋಡು ಸೋಡಾ ಪಾಡೋಡ ಸೋಡಾ ಪಾಡೋಡು ಬೊಕ್ಕ ನೀರು ಕೊಟ್ಟೋಡು ಅವು ಪಾಯಸೋಗತ್ತಿ ಅವು ಲೋಟೆಗೆ ತಾರಾಯ್ದ ಪೇರು ಇತ್ತುಂಡ ಆಪುಂಡ ಅರಿತ ಪಾಯಸೋಗು ಸುಮಸಿಸ್ ತಾರಾಯ್ದ ಪೇರು ರುಚಿ ಆಪುಂಡ ಅಂದು ಬೆಲ್ಲ ಪಾಡೋಡು ದಾನೆ ಸಂಪು ಒಂದು ಏನೊಂದುಲ್ಲೇರು ಸಜ್ಜಿಗೆ ಇಂಚವನ್ ಪುಣಿ ಪಂಡ ಒಂಜಿ ಬನಲದಿ ಇದು ಐಕೊಂಚೂರು ಎಣ್ಣೆ ಪಾಡ್ದು ಎಣ್ಣೆ ಬೆಚ್ಚಾನಾಗ ದಾಸೆಮಿ ಕಡಿಪತ್ತ ಬೆಳ್ಳುಳ್ಳಿ ಪುರ ಪಾಡ್ದು ಪೊತ್ತು ದೀತಿನ ಸಜ್ಜಿಗೆನ ಪಾಡ್ದು ಒಂಚೂರು ಫ್ರೈ ಮಂತದ್ದು ನೀರು ಕೊಟ್ಟೋಡು ನೀರು ಕೊದಿನಾಗ ಉಪ್ಪು ಪಾಡೋಡು ಚೂರು ತಾರೆ ಪಾಡೋಡು ಅಡೆ ಸಜ್ಜಿಗೆ ರೆಡಿ ಸುರುಕು ಗ್ಯಾಸ್ ಆನ್ ಮಲ್ಪುಳೆ ಪೇರು ಓಲು ಮಾರ್ರೆ ಕೋಕೋನಟ್ ಮಿಲ್ಕ್ ಪಾಡುನತ್ತ ಅವು ಶಿವಗೆ ಪಾಯಸಗ ಪೇರು ಪಾಡುನಾ ಶಾವಿಗೆ ಪಾಯಸ ಮಾತ್ರ ಪೇರು ಪಾಡುನಾ ಓಕೆ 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 ಅವು ಎಂಕ್ಳು ಪ್ರಾತ್ ಪಂಡ ಐಟ್ ಎಕ್ಸ್ಪೀರಿಯನ್ಸ್ ಇಜ್ಜ ಅಂಚಾದ ಸುಮಕ್ಕ ಅರಿ ಸೋಕು ಬೆಯ್ಯೋಡು ಬೊಕ್ಕ ಬೆಲ್ಲ ಪಾಡೋಡು ಬೆಲ್ಲ ಪೂರ ಕಲಡದು ಬೊಕ್ಕನಾಗ ಪೇರು ಪಾಡ್ನಾ ಓಕೆ ಸುಮಕ್ಕ ಓ ಪೇರು ಪಾಡ್ನಿ ನಿಕ್ಕುಳು ತಾರದ ಪೇರು ಪಾಡ್ನಾ ಪ್ಲಾಸ್ಟಿಕ್ ಪೇರು ಪಾಡ್ನಾ ಅವಿನಾಶ್ ಅನ್ನ ಅವನೊಂದುಲ್ಲೇರೆ ಲವಂಗ ಪಾಡೋಡು ಅಂದು ಸೊಂಟದ ಶಿಷ್ಯ ಬರ್ತೀರ ಹಾಯ್ ಸೊಂಟದ ಶಿಷ್ಯ ವೆಲ್ಕಮ್ ಟು ಲೈವ್ ಹೇಗಿದ್ದೀರಾ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದಿದ್ದಕ್ಕೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿದರೆ ಸಬ್ಸ್ಕ್ರೈಬ್ ಮಾಡಿ ಪಿನ್ ಐಡಿಯನ್ನು ಸಹ ಸಬ್ಸ್ಕ್ರೈಬ್ ಮಾಡಿ ವಿಡಿಯೋ ನೋಡಿ ಸಪೋರ್ಟ್ ಮಾಡಿ ನಮ್ಮದೇ ಚಾನೆಲ್ ಅದು ಅಂದೆ ಥ್ಯಾಂಕ್ ಯು ಸೊ ಮಚ್ ಪನ್ನದಿಲ್ಲೇರಿ ಅಣ್ಣ ಅಂತ ಹೇಳ್ತೊಂದಿಲ್ಲೇರಿ ಸುಮಕ್ಕ ಏಲಕ್ಕಿ ಬುರ್ಚಿ ರಡ್ಡ ಅರಿಶಿನ ಹಿರೇಪಾಡ್ಲೆ ಸೂಪರ್ ಶಾಂತಕ್ಕ ಅವನೊಂದಿಲ್ಲೇರಿ ಓ ಅಂದ ಅವು ತಿಕ್ಕೊಡತೆ ಓ ಪಾಯಸ ಏಕೆ ಅನ್ನೋದಿಲ್ಲೇರಿ ಅರಿತಾಯಿ
ಪೇಟದ ಪೇರು ಪೇಂಟದ ಪೇರಾ ಓಕೆ ಓಕೆ ಓಕೆ. ಈರು ತ್ರಿವೇಂದ್ರಮ್ ಬಲೆ ಅನ್ನ ಮೂಲು ಒಂಜಿ ಲೋಟ ಪಾಯಸ 50 ರೂಪಾಯಿಸ ಅಂಚ ಕೊರ್ಪೇರ ಮುಲ್ಪ ಪೂರ ಅಂಚ ಕೊರ್ಪುಜೇರಿ ಮುಲ್ಪ ಹೊಟೇಲ್ ವನಸ್ ಇತ್ತನ ಒಂಜಿ ಪಾಯಸ ಒಂಜಿ ಎಲ್ಲಿಯ ಲೋಟೆಡ್ ಚೂರು ಕೊರ್ಪೇರು ಅವಾತು ಸೇಮೆದ ಪಾಯಸ ಪೂರ ಮನ್ಪುಣಕ್ಲು ಜಾಸ್ತಿ ಹೊರವರ ಕಡಲೆ ಪಾಯಸ ಎಲ್ಲ ಮನ್ಪೇರು. ಸಂಪತ್ತನ್ನೇ ಹಾಯ್ ಬಣ್ಣದಲ್ಲಿ ಹಾಯ್ ಅವಿ ಬಣ್ಣದಲ್ಲಿ ಸುಮಕ್ಕ ಈ ರೀತಿ ತ್ರಿವೇಂದ್ರಮ್ ಉಡುಪುಣ ಇಂಜಿನ ಬಿಜಿನೆಸ್ ಮಂತೊಂದಲ್ಪ ಪಾಯಸ ಯಾನ್ ಮಲ್ಪುವೆ ಸೇಮೆದ ಪಾಯಸ ಸುಲಭ ಅಂಡ ಅವು ಸಕ್ಕರೆ ಆತು ಮಜಾ ಆಪುಜಿ ತಿನ್ನಿಯರೆ ಎಡ್ಡೆ ಆಪುಂಡು. ಯಾನೊಂದು ವಿಡಿಯೋ ಮಂತ ಪಾಡು ಇತ್ತ ಮೇರೆ ಪಂಡೆರದ ಅಂಚಿನ ಪಾಯಸ ಮಂತದವೆ ಓಹ್ ಓಹ್ ಭಾರಿ ಅಪರೂಪದಾರ ಬತ್ತೀರಿ ಭಾರಿ ಅಪರೂಪ ಉಂಡ ವರ್ಷ ಅಂಡ ಅಂದ್ ಬರಂದೆ. ಪ್ರಮೀಲಾ ಕೇಶವ್ ಕುಲಾಲ್ ಬತ್ತೀರಿ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬರ್ತೀನಿ ಕೊಂಚ ಲೈಕ್ ಕೊಡು ಸಪೋರ್ಟ್ ಮನ್ಪ್ಲೆ ಇನ್ನಿದಾನ ಪೂರ್ಣಿಮೆನ ಅತ್ತ ಚಂದ್ರಮನ ಇಂಜಿನ ಪನ್ಪೆರತ ಎಂಚ ಉಳ್ಳಾರಿ ಚಿಕ್ಕ ಒಂದು ಬಾ ಮಗೇನಾ ಓಕೆ ಯಾನು ಹುಷಾರುಳ್ಳೆ ಕೀರ್ತನ್ ಎಂಚೊಲ್ಲ ಯಾನು ಮೀಂದ ಕಜಿಪುಡು ಮಲ್ಪೆ ಒಂದೊಂದಲ್ಲಿ ರಂದ ಓಕೆ ಓಕೆ ಎಕೋಸ್ಟಿಕ್ ಯಾನು ಬ್ಯಾಂಗ್ಳೂರುಡಿ ಅಂದೆ ಶಾಂತಕ್ಕ ಗ್ಯಾಸ್ ಆನ್ ಮಲ್ಪೋಡು ಅರಿನ ಸರಿ ದೆಕ್ಕದು ಅರಿನ ಬೇಯ್ಪಾವಡು ಅರಿನ ಬೇಯ್ತು ಬೆಲ್ಲ ಪಾಡೋಡು ಬೆಲ್ಲ ಕಲಡನಕ್ಕ ಪೇರ್ ಮಲ್ತು ಕೂಟುದು ಗ್ಯಾಸ್ ಆಫ್ ಮಲ್ಪೋಡು ಅಂದು ಪಾಯಸ ಅನ್ನ ಅನ್ನಂದು ಸರಿ ಕರೆಕ್ಟ್ ಮಾಡ್ರೆ ಬೊಕ್ಕಂದು ಬಂತಿಜಾರ ಅವು ಮೆಸೇಜ್ ಮನ್ಪೇರ ಸುಲಭ ಅವಳು ಪನೋಡು ಬಿಜಿ ಭಾವ ಒಣದಲ್ಲಿ ಓಕೆ ಓಕೆ ಮಲ್ಲೇಜಿ ಏತು ಬಿಜಿ ತಡಲ್ಲ ಒಂಜಿ ವಿಡಿಯೋ ತೊಗೊಂಡು ಪ್ಲೇವಾ ಫುಲ್ಲು ಸ್ಕಿಪ್ ಮನ್ಪಂದೆ ಅಟೇಲ್ ಮನ್ಪುನಾಗ ನಾ ದಾದಂಡಲ್ಲ ಒಂಜಿ ಮನ್ಪುನಾಗ ಸುಮಕ್ಕ ಸೇಮಿಗೆಗ್ಲ ಬೆಲ್ಲ ಪಾಡಂಡ ಎಂಕ್ಲು ಸ್ಕೂಲ್ ನವೀನಣ್ಣ ಅಂಡ ಬೆಲ್ಲ ಪಾಂಡ ಪೇರ್ ಪಾಂಡ ಪುಡ ಉಂಡತೆ ಯಾನೂರು ಅಂಚೆ ಮಂತದೆ ಪುಡ ಉಂಡಿ ಒಂತೆ ನೆಟ್ವರ್ಕ್ ಇಶ್ಯೂ ಅಂದ ಓಕೆ ಓಕೆ ಕುಡ್ಲಾಡ ಓಕೆ ಅವು ಎಂಕ್ಲು ಪಕ್ಕ ದಕ್ಕಿನಿ ಮಾರಿ ಇಡೀ ಪಾಯಸನಿ ಏತು ಪಾಯಸ ಮಂತ ಪೂರ ದಕ್ಕಿನಿ ಶಾನು ಇರ್ನ ಕ್ಯಾಟ್ರಿಂಗ್ ವಯಸ್ಸೊಂದು ಒಲ್ಲ ಬಾಂಬೆಡ್ ಒಂದೊಂದು ಸೊಂಟದ ಶಿಷ್ಯ ರೆಡ್ ಇರುವೆದ ಪಾಯಸ ಮಾಡಿ ಒಳ್ಳೆ ಟೇಸ್ಟ್ ಇರುತ್ತದೆ ಒಮ್ಮೆ ಟ್ರೈ ಮಾಡಿ ಬ್ರೋ ಅಂತಿದ್ದಾರೆ. ಇಲ್ಲಿ ಸಿಗುವುದಿಲ್ಲ ಅದು ಒಳ್ಳೇದಂತೆ ಇಲ್ಲಿ ಸಿಗುವುದಿಲ್ಲ. ಸುಜಿತ್ ಬ್ರೋ ಬತ್ತೇರು ಗುಡ್ ನೈಟ್ ನವೀನ್ ಬ್ರೋ ಪಣದಲ್ಲಿರು ಗುಡ್ ನೈಟ್ ಶುಭರಾತ್ರಿ ರೇಗು ಅಂಡ ಬತ್ತಿನ ಕೊಂಜಿ ಥ್ಯಾಂಕ್ ಯು ಸೋ ಮಚ್ ಒಂಜಿ ಲೈಕ್ ಕೊಡ್ತು ಸಪೋರ್ಟ್ ಮನ್ಪ್ಲೆ ಬೊಕ್ಕ ಎಂಚೊಳ್ಳರಿರು ಅಣಸಾಂಡೆ ದಾದೆ ಸ್ಪೆಷಲ್ ಶುಭರಾತ್ರಿ. ಶಾಂತಕ್ಕ ಸಂಪು ಬಣದಲ್ಲಿರು ಅವು ಎಡ್ಡೆಗೆ ನಮ್ಮ ಪಾಯಸತ್ತು ಕೆಂಪು ತಿಂಡ ಅಪ್ಪಿ ಪಾಯಸ ಮಲ್ಪಲೆ ಒಂದೊಂದು ಹೇಳಿರಿ ಅಪ್ಪಿ ಪಾಯಸದ ಅದೇವು ಕ್ಯಾರೆಟ್ ಪಾಯಸತ್ತೆ ಕ್ಯಾರೆಟ್ ಹಲುವ ಪಾಯಸ ಸೇಮೆದ ಕಡ್ಲೆ ಸಲ ಸೋಕಾಪುಂಡು ಪದಂಗಿ ಸಲ ಸೋಕಾಪುಂಡು ಬೊಕ್ಕ ಅರಿತ ಸೋಕಾಪುಂಡು పేరు పాడదు కొదిప్పున బుర్చి ఓ అందే కొదిండ పుడౌండు ಅಚ್ಚ ಅಂಜನ ಪೆಚ್ಚಮಂತ ಇತ್ತಿನ ಪೇರು ಚೌಲೆ ಅದು ಕೂಟೋಡತ್ತೆ ಸೀದಾ ಗೋಧಿದ ಸೂಪರ್ ಆಪುಂಡು ಪಾಯಸ ಕ್ಯಾರೆಟ್ ಪಾಯಸ ನಾಳೆ ಅನ್ಕೂಲ ಒಳ್ಳೆರು ಆರು ಇತ್ತಿರಿ ಎತ್ತೆ ಗೊತ್ತುಜ್ಜಿ ಜೆತ್ತೆರ ಅಥವಾ ಅನಸ್ಮಂತಂದು ಗೊತ್ತುಜ್ಜಿ ಅಣ್ಣ ಮುರುಡೇಶ್ವರದ ಪ್ರಸಾದ ತಿನ್ನೆ 16 PM ಕೊರ್ಪೇರು ಐಟ್ ಟೇಸ್ಟ್ ಇಪ್ಪುಂಡು ವೈಟ್ ಕೇಸರಿ ಎಂದು ಅಲ್ತ ತಿಂತ ಮುರುಡೇಶ್ವರ ಅಲ್ತಾನೆ ಪಾಯಸದ ಅದನ ಒಂಜಿ ಚೇಂಜಸ್ ಮುರಣಿ ಪಾತಿರೆ ಎಂಕು ಲೈವ್ಡ್ ಅವಳು ದಾದ ಉನ್ಪಿನ ದುಂಬು ಕೊರ್ಪೇರ ಅತ್ ವನಸದ ಮಿತ್ತೆ ಪಾಡುನ ದಾದನ ಒಂಜಿ ಸೀನ್ ಉಂಟು ಪಾಯಸ ದುಂಬು ಕೊರ್ಪಿನ ಅಂದ್ ಅಂಚ ದಾದನ ಒಂಜಿ ಸೀನ್ ಉಂಟು ಅಂದ್ ಬಣ್ಣದಲ್ಲಿರು ಸಜ್ಜಿಗೆ ಪಾಯಸ ಸೋಕಾಪುನ ಸಜ್ಜಿಗೆ ಪಾಯಸ ಮನ್ಪೇರ ಅವು ಶೀರದಲ್ಲ ಕಣಂತೆ ಸೋಜಿ ಆಪುಣ ಸೋಜಿ ಪಾಯಸ ಅತ್ತವು ಸೋಜಿ ಸೂಪರ್ ಆಪುನದ ಆಟದವಳು ಪುರ ನಮ್ಮ ಸೋಜಿ ಬರುವಂಥ ದುಂಬು ಅವು ಒಂಜಿ ಟೇಸ್ಟೇ ಬೇತೆ ನಮ್ಮ ಒಟ್ಟು ಆಟದವಳು ಪರ್ಪೇನ ಸೋಜಿ ನಮ್ಮ ಇಲ್ಲಲ್ಲಿ ಮಂತ ನಂಗೆ ಆತು ಮಜಾ ಆಪುಜಿ ಖರ್ಜೂರ ಪಾಯಸ ಖರ್ಜೂರದ ಪಾಯಸ ಅತ್ತವು ಪಂಡ ಪಾಯಸಗೂ ಖರ್ಜೂರ ಪಾಡ್ವೇರಲ್ಲ ಚೀಪೆಗೂ ಬೋಡಾದ್ರ ಖರ್ಜೂರದನೇ ಪಾಯಸ ತಿಂಡೆ ಹೆಂಚಿನ ಅವೈತಂದು ಆಪುಂಡು
ಪಲ್ಪ ಆಪುನು ಕರ್ಬುಜೂರ ಎಂಕ್ಲು ಸ್ಕೂಲ್ಡು ತೊಟ್ಟಿದ ಪೇರನ್ನು ಪಾಡುನ ಮಾತ ಪಾಯಸಗಳ ಬೆಲ್ಲ ಪಾಡು ಅಂದೆ. ಓಕೆ ಓಕೆ ಓಕೆ. ಕಡಲೆಬೇಳೆ ಪಾಯಸ ಅಲ್ಲ ಪದಿಂಗ್ಸಲ ಪಾಯಸ ಎನ್ನ ಫೇವರೇಟ್. ಓನಂ ದಾನಿ ಜಾಸ್ತಿ ಇತ್ತು ನಾನು ತಿಂತೆ ಸಾಧಾರಣ ಪಾಯಸ. ಎಲ್ಲರೂ ಹೇಳಿ ಎಷ್ಟು ಬಗೆಯ ಪಾಯಸಗಳುಂಟು ಲೈವಲ್ಲಿ ಎಲ್ಲರೂ ವಿವರಣೆ ಮಾಡಿ. ಅನ್ನ 6 ಬಿಸಿಯೂಟದ ಕುಕ್ಕು ಅನ್ನಂದಿ 6 ಸ್ಕೂಲುಡು ಜೋಕ್ಲೆಗ್ ಬಿಸಿಯೂಟ ಮಂತ ಪಾಡುವೇರು ಅರ್ನ ಲೈವ್ ಪೂರ ಪೋಪುಂಡು ಅರೆಗ್ಲೊಂಜಿ ಸಪೋರ್ಟ್ ಮನ್ಪ್ಲೇವೆ 6 ಲೈವ್ ಚಾನೆಲ್ ಉಂಡು ಬೊಕ್ಕ ಲೈವ್ ಪೂರ ಮನ್ಪುವೆರು ಬೊಕ್ಕ ವೀಡಿಯೋ ಪಾಡುವೆರು ಶಾರ್ಟ್ಸ್ ಪಾಡುವೆರು ಬಯ್ಯ ನಗರ್ನ ಲೈವ್ ಉಪ್ಪುಂಡು ಸುದೇ ಬರಿಟ್ಟು ಬಾರಿ ಶೋಕಾಪುಂಡು ತುಯ್ಯರ ಪುರ ನೀರು ಪುರ. ಸೊ ಸಪೋರ್ಟ್ ಉಂಡ್ಲೆ ಅರೆಗ್ಲಾವೆ ಸಪೋರ್ಟ್ ಉಂಡ್ಲೆ ಕೆಲವು ಕಡೆಟ್ ಖರ್ಜೂರ ಪಾಯಸ ಮನ್ಪುವೆರು ಅಂದಂದು. ಸುಜಿತ್ ಅನ್ನೆ ವನಸ ಆಂಡೆ ಬ್ರೋ ಎರ್ನ ಆಂಡೆ ಬ್ರೋ ಪಾಯಸ ಫಸ್ಟ್ ಕಮಲಶಿಲೆಟ್ಟ ತಿನ್ನೋಡು ನೆಮ್ಮದಿ ಮಾತ್ರ ನಮ ಪೋಯಿನ ಪಗ ಅಂದೆ. ಓಕೆ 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 ವನಸ ಆಂಡ್ ಬ್ರೋ ಎನ್ನ ಆಂಡೆ ಇರ್ನ ಆಂಡೆ ದಾದೇ ಸ್ಪೆಷಲ್ ಇರೇಗು ಎಂಕುಲು ಅವೇ ಓಲಾ ಒಂಜಿ ಫಸ್ಟ್ ಪಾಯಸ ತಿಂತ ಅವು ಮುರುಡೇಶ್ವರಡ ಕೊಲ್ಲೂರುಡ ಅಂದು ನೆನಪಿಜ್ಜೆ ಎಂಕುಲು ಮುರಣಿ ಲೈವ್ ಪಾತೇರಿ ಆ ವಿಷಯ ನಂಚೇನೆ. ಬೆಲ್ಲದ ಪಾಯಸ ಎಡ್ಡೆ ಆಪುಂಡು ಕರೆಕ್ಟ್. ಥ್ಯಾಂಕ್ ಯು ನವೀನ್ ಅನ್ನ ವೆಲ್ಕಮ್. ಯಾರೆಲ್ಲ ಸುಜಿತನ್ನ ಯಾರೆಲ್ಲ ನಮ್ಮ ಸುಮಕ್ಕನಿಗೆ ಸಪೋರ್ಟ್ ಮಾಡಲಿಲ್ಲ ಪ್ಲೀಸ್ ಸಪೋರ್ಟ್ ಮಾಡಿ ಆಯಿತಾ ಎಲ್ಲರೂ. ನನಗೆ ಒಮ್ಮೊಮ್ಮೆ ನೆನಪೇ ಬರೋದಿಲ್ಲ ಹೇಳಲಿಕ್ಕೆ. ಸೊ ಎಲ್ಲರೂ ಅವರ ಹತ್ರ ಚಾನೆಲ್ ಉಂಟು, ಸೊ ಅವರಿಗೆ ಸಪೋರ್ಟ್ ಮಾಡಿ. ಧನ್ಯವಾದಗಳು. ಎಂಕ್ಲೆನಲ್ಲ ಮಾಮಿ ಇರುವ ಇಯರ್ ಸರ್ವೀಸ್ ಬಿಸಿಯೂಟೋಡು ಇತ್ತೆ ಏಜ್ ಆಂಡ್ ರಿಟೈರ್ಡ್ ಕೊರ್ರೆ ಪಂಡೇರು ಅಂದೆ. ಓಕೆ ಓಕೆ ಓಕೆ. ಕರ್ಕೊಂಬಿಡದ ಪಾಯಸ ಕೇಂದ್ರ ಜನ ತುರೆತ ಪಾಯಸ ಅಂಡ ಸೋಕಾಪುಂಡು ನೈಸ್ ಲೈವ್ ಸಂಪತ್ತನ್ನ ತುರೆತ ಪಾಯಸ ಸೂಪರ್ ಆಪುಂಡು. ಅವು ಎಂಕುಲು ತುಂಬು ಇಲ್ಲಲ್ಲಿ ಮಂತೋದ ಬಂಡ ಇಲ್ಲಲ್ಲೇ ತುರೆ ಆವಂತು ತಪ್ಪಗ ಶೋಕದ ಪಾಯಸ ಆವಂತು. ಅಮ್ಮನ ಕೈಯ ತುರೆತ ಪಾಯಸ ಇತ್ತ ಪುರ ತುರೇನ್ ಕಜಿ ಮನ್ಪುಣೆ ಬಂಗೋಡು ಪಾಯಸ ಅನ್ಪುಣೆ ಇರ್ತು ಮನ್ಪುರೆ ಎಂಕಿಷ್ಟ ತುರೆ ಬೊಕ್ಕ ಗೊತ್ತ. ಮೆತ್ತೆದ ಪಾಯಸ ಅವು ಫಸ್ಟಿಗೆ ಎನ್ಯಾನು ಚಿಕ್ಕನ ವನಸಾಂಡೆ ತ್ರಿಷಾ ಕುಲಾಲು ಇಜ್ಜೆರ ಚಿಕ್ಕನ ವನಸಾಂಡಿ ವನಸು ಕಡಲೆ ಮನೋಳಿ ಸುಕ್ಕ ಕಡ್ಲೆಜಿ ಮನೋಳಿ ಸುಕ್ಕ ತ್ರಿಷಾ ಕುಲಾಲು ಇತ್ತೆ ಬರ್ಪುಜೇರ್ ಲೈವ್ಗು ಆರು ಸೀದಾ ಜೆಪ್ಪುಣಿ ಕಾಂಡೆ ಲಕ್ಕೆರಂಡತೆ ಶಾಲೆಗೆ ಬರ ಪುರುಷತುಪ್ಪನ ಬರ್ಪೇರಿ ಜಿಂಡೆಜ್ಜಿ ಖಾಲಿ ಸರಿತಾ ಕುಲಾಲ್ ಬರ್ಪೇರಿ ಇರೇರು ಚಿಕನ ಅತ್ತು ಮಾಮಿಯ ಕೀರ್ತನ ಮಾಮಿಯ ಕಟೀಲ್ ಟೆಂಪಲ್ ಇತ್ತು ಅರಿತ ಪಾಯಸ ಸೂಪರ್ ಇತ್ತು ಅಂದ ಅವಳು ಏಪಲ್ ಅರಿತ ಪಾಯಸನತೆ ಸೂಪರ್ ಹಾಕೊಂಡು. ಅನ್ನ ಎಳನೀರು ಪಾಯಸವನ್ನಲ್ಲೇರು ಎಲೆನೀರ ಅವು ಬೊಂಡದನ ಜೈನ್ಸ್ನ ಕುಲ್ಮಲ್ಪುನ ಉಪ್ಪಡು ತಿನ್ನೋಡಿ ಟೇಸ್ಟ್ ಉಂಡು ಅಂದೆ. ನಾನು ಕೊಂಕಣಿಯರ್ನ ಫುಡ್ ತಿಂತೆ ನಾನು ಅಕ್ಕಲನಟ್ಟಿಗೆ ಒಂಜಿ 4-5 ತಿಂಗಳು ಬೇಲೆಗಿತ್ತೆ ಅವಳು ಊರುಡಪ್ಪನಾಗ ಸುರುಟು. ಸೊ ಅಲ್ತಾನೆ ಫುಡ್ ಪೂರ ಕೊರಂತೇರು ಭಾರಿ ಸೋಗುದ ವನಸಾಕಲ್ನ ಕಡಿ ಗೋಧಿ ಪಾಯಸ ಸೂಪರ್ ಅಂದ ಅವು ರೆಡ್ಡಿ ಅಪ್ಪನ ಕಟೀಲ್ದ ಪುರ ದೇವಸ್ಥಾನದ ಪಾಯಸನು ಪಾತೆರೆ ಅಲ್ಲೇ ಮಲ್ಲಿಕಕ್ಕ ಬತ್ತೀನಿ. ಓ ದೇವರೇ ಇನ್ನಿನ್ ನೆನೆತೀನಿ ಅಂಕುಲು ಮಲ್ಲಿಕಕ್ಕನು. ಓ ವೆಲ್ಕಮ್ ಟು ಲೈವ್ ಮಲ್ಲಿಕಕ್ಕ, ಥ್ಯಾಂಕ್ ಯು ಸೋ ಮಚ್. ಏತ್ ದಿನಾಂಡಿ ಬರಂದೆ ಎಂಚೊಲ್ಲರು ಸೌಖ್ಯನೇ ದಾನೆ ವಿಶೇಷ ವನಸಾಂಡೆ ದಾದೆ ಸ್ಪೆಷಲ್ ದಾನೆ ಸುದ್ದಿಜ್ಜಿರ್ನ ಅಂದನ್ನ ಬೊಂಡದ ಪಾಯಸ ಬಣದಲ್ಲಿರು ಅಂದೆ ಅನ್ಕೇಂದಿನ ಫಸ್ಟಿಗೆ ಎನ್ನಿ ಮಲ್ಲಿಕಕ್ಕ ಲೈಕ್ ಕಡೆ ಬಣದಲ್ಲಿ ಸುಜಿತಾ ಮೀನು ಮೆತ್ತದ ಗಂಜಿ ಆಟಿದ ಅಮಾವಾಸ್ಯೆಗೆ ಅಂದಂದ ಅವು 6 ಪಾಯಸ ಪೊಕ್ಕಡೆ ಪನ್ನಿ ಕುಸಾಲಿಗೆ ಅವು ಗಂಜಿ ಮನ್ಪುಣ ಅಂದ ಬೊಕ್ಕ ಶಾಂತಕ್ಕ ನೈಸ್ ಬಣದಲ್ಲಿ ಶಾಂತಕ್ಕ ವಂಡರ್ಫುಲ್ ಬಣ್ಣ ಸಂಪು ಅನ್ನ ಹಾಯ್ ಬಣದಲ್ಲಿ ತುಲೆ ಸಂಪತ್ತನ್ನೆಲ್ಲ ನೀನು ನೆನಪು ಮಂತೀನಿ ಮಲ್ಲಿಕಕ್ಕ ದಾನೆ ಬೈಜೀರು ತಿಕ್ಕಿಜೀರು ದಾನೆ ಅಂದು ಸಂಪದನ್ನೇ ಮಲ್ಯಕ್ಕ ಮಸ್ಟ್ ಬಚ್ಚಿದಿರತ್ತೆ ಮಾರ್ರೆ ಬಣದಲ್ಲಿ ಎಂಚ ಫೋಟೋಟ ಅವು ಸೇಮ್ ಫೋಟೋ ಪುನಿ ದುಂಬುದಲ್ಲ. ಸುಮಕ್ಕ 23 ವರ್ಷ ಆಂಡಿ ಯಾನು ಕೆಲಸ ಪೋಯರ ಸ್ಟಾರ್ಟ್ ಮಂತದ್ದು. ಓ ಅಂದೆ ಆತ ಎಕ್ಸ್ಪೀರಿಯನ್ಸ್ ಆಡೇರಿಗೆ ಮಲ್ಲಿಕಕ್ಕ ವನಸಾಂಡ ಇರ್ನಾಂಡೆ ಬ್ರೋ ವನಸು ಎನ್ನಾಂಡು ಬ್ರೋ ಮಲ್ಲಿಕಕ್ಕ ಇನ್ನು ನಮ್ಮ ಮನೋಲಿ ಸುಕ್ಕ ಇರೆಗೆಂಚಿನೆ ಉರುಡೆ ಉಳ್ಳರತ್ತೆ ಇರು ದಾನೇರ ಸುದ್ದಿಜ್ಜಿ ಏಪಲ ಲೈವ್ಗಳ ಬರ್ಪುಜಾರ ಲೈವ್ಲ ಇಜ್ಜಿರ್ನ ಮೆಸೇಜ್ಲ ಇಜ್ಜಿ ಎಂಚ ದಾನೆ ವಿಶೇಷ
ಸುಮಕ್ಕ ಮಲ್ಲಿಕ ಹೇಗಿದ್ದೀರಾ ಮನೋಲ್ಲೇರು ಮಲ್ಲಿಕಕ್ಕ ಸುಮಕ್ಕ ಉಳ್ಸಾರುಳ್ಳೆ ಈರು ಎಂಚ ಉಳ್ಳರು ಕೆರದುಲ್ಲೇರು ಸುಮಕ್ಕ ಹೌದು ಮನೋಲ್ಲೇರು ಊರುಡು ಉಳ್ಳೆ ಮನೋಲ್ಲೇರು ಓ ಅಂದೆ ಓಕೆ ಓಕೆ ಬನ್ನಿ ಬನ್ನಿ ಜನರೇ ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ ಒಂದು ಲೈಕ್ ಮಾಡಿ ಸಪ್ ಮಾಡಿ ಯಾನು ಸೂಪರ್ ಮಲ್ಲಿಕ ಮನೋಲ್ಲೇರು ಸುಮಕ್ಕ ಇರೇಗ ನೆಕ್ಸ್ಟ್ ವರ್ಷ ಇರೇಗ ಅಂಚನ ಅಂದು ತಿಕ್ಕೊಂಡಿ ರಾಜ್ಯೋತ್ಸವ ಪ್ರಶಸ್ತಿ ಕೊರ್ರೆ ಪನ್ಕನಮ್ಮ 23 ವರ್ಷ ಬಿಸಿಯೂಟದಲ್ಲಿ ಸರ್ವಿಸ್ ಆದ ಸುಮಕ್ಕನವರಿಗೆ ಈ ವರ್ಷದ ರಾಜ್ಯೋತ್ಸವ ಪ್ರಶಸ್ತಿಯನ್ನು ಕೊಡಲಾಗಿದೆ. ಕೀರ್ತನ ಓಕೆ ಓಕೆ ಕೀರ್ತನ ಎಕ್ಸಾಮ್ ಪುರ ಆಂಡ ಎಂಚ ಉಂಡು 10ನೇ ಕ್ಲಾಸ್ ಎಂಚ ಉಂಡು ಗೊತ್ತುಂಡ ತಪುರ ಎಂಚ ಓದೋಡು ದಾದ ಅಂದು ನನ್ನ ಒಂತೆ ದಿನ ಪುಣಿ ಈ 10ನೇ ಆತ 10ನೇ ವರ್ಮುನೇನ ನೆನಪುಳ್ಳೆಜ್ಜಿ ಮಾರ ಮಿಲ್ಕ್ ಮಲ್ಲಿ ಉಡುಪಿ ಬಳೆ ಮೋದಿ ಬರ್ಪೇರು 21 ಮಗು ಬಣದುಲ್ಲೇರು ಮನೋಳಿ ತಿನೋಳಿ ಒಂತೆ ಕಡಪುಡ್ಲೆ ಎನ್ನ ಫೇವರೇಟ್ ಅಂದೆ ಎನ್ನಲ್ಲ ಫೇವರೇಟ್ ನಾನು ಸುಕ್ಕ ಮನ್ಪುನಾಟ ಏಪಲ್ಲ ಮನ್ಪೆ ಸುಕ್ಕ ಮುಖ್ಯ ಅಡುಗೆ ಅವರು ನಾನು ಹೌದಾ ಓಕೆ ಓಕೆ ನಿಮಗೆ ರಾಜ್ಯೋತ್ಸವ ಪ್ರಶಸ್ತಿ ಆಯ್ತಾ ನಾವು ಮಾತಾಡುವ ಅಂದ ಸಂಪು ಅನ್ನ 6 ಬತ್ತುಂಡ ಪೋವೇರು ಬಣದುಲ್ಲೇರು ಬಾಯ್ ಚಿಕ್ಕ ಎಂಕೆ ಎಕ್ಸಾಮ್ ಉಂಡು ಬಾಯ್ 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 ಎಲ್ಲ ಓಕೆ ಓಕೆ ಬಾಯ್ ಬಾಯ್ ಓದನ ಬುಡ್ದು ಪ್ಲೀಸ್ ಜೋಕು ಲೈವ್ ಬರೋಚಿ ಬತ್ತಡಲ್ಲೊಂಜಿ ಲೈಕ್ ಕೊಡ್ದು ಹಾಯ್ ಪಂದು ಪೋಲೆ ಬೊಕ್ಕ ಎಂಕೆ ಎಲ್ಲ ದೂರ ನೆರ್ರೆವಲ್ಲಿ ನಾನು ಒಂಜಿ ಲೈವ್ ಉಡ್ದು ಹತ್ರ ಮಾರ್ರೆ ಮಾರ್ಕ್ ಕಮ್ಮಿ ಬೈದನು ಮಾರ್ರೆ ಎಲ್ಲ ಮಕ್ಕಳಿಗೂ ವಿಶೇಷ ಸೂಚನೆ ಸುಮಕ್ಕ ಇರದಾದ ಪ್ರೈಸ್ ಬೋರ್ಡ್ ಬಣದುಲ್ಲೇರು ಸಂಪತ್ತನ್ನೇ ಮಲ್ಲಿ ಕಜಿಪು ಬಣದುಲ್ಲೇರು ಚಿಕನ್ ಬಣದುಲ್ಲೇರು ಮಲ್ಲಿ ಅಕ್ಕ ಬನ್ನಿ ಬನ್ನಿ ಜನರೇ ಇನ್ನಿ ಮಲ್ಯಕ್ಕಗ ಎಡ್ಡೆ ಹಣ್ಣು ಮಲ್ಯಕ್ಕ ಬಂದಾಗಣೆ ನಾನು ಪಿನ್ನುವಂತೆ ಈಜಿನಾರ್ಕೇನು ಇருந்து ಏರೇನು ಪಿನ್ನುವಂತದೀನಿ ಎಂದು ಕುಟುಂಬದ ಅಕ್ಕಳೇನಾ ಅಂತ ಸುಮಕ್ಕ ನಮ್ಮೆಲ್ಲರ ಪ್ರೀತಿ ಸಾಕು ಸುಜಿತ್ ಬನೋನಲ್ಲೇರು ಹೌದೌದು ಅಕ್ಕುಲ್ ಕೊಡ್ಚೇಡ ಮಲ್ಲೆಜ್ಜಿ ಎಂಕುಲ್ ಕೊರ್ಪಾಯಿ ರಾಜ್ಯೋತ್ಸವ ಪ್ರಶಸ್ತಿ ಇತ್ತು ನಮ್ಮ ಕುಡ್ಲೋತ್ಸವ ಪ್ರಶಸ್ತಿ ಕೊರ್ಕ ಸರಿತಕ್ಕ ಒಳ್ಳೇರಿ ಕೆಲವೊಂದಿರು ಆಳು ಇತ್ತೆ ಗೊತ್ತುಜ್ಜಿ ಮನಸ್ಮಂತೊಂದುಲ್ಲ ಅತ್ತು ಜೆತ್ತಲ ಅತ್ತ ಬಿಗ್ ಬಾಸ್ ತೂಂದುಲ್ಲ ಇತ್ತೆ ಈ ಬಿಗ್ ಬಾಸ್ ಶುರುವಾಯ್ಬೇಕೊಂಡತೆ ಏರು ಓಲ್ ಉಳ್ಳೇರು ಗೊತ್ತಾಪು ಜಂಕ್ ಮಸ್ತ್ ಜನ ಕಮ್ಮಿ ಹುಷಾರು ಉಳ್ಳೇರು ಸಂಪು ಅನ್ನ ಬಣದುಲ್ಲೇರು ಹುಷಾರು ಉಳ್ಳೆ ಅಂದ ಓಕೆ ಮಲ್ಲಿ ಎಂಚ ಉಳ್ಳರು ಇಲ್ಲಡ ಎಂಚ ಉಳ್ಳೇರು ಇಲ್ಲಡ ಓಕೆ ಓಕೆ ಬೊಕ್ಕ ಕಾಂಡೆ ಬೇಗ ಲಕ್ಕೆರ ಪುಣತೆ ಶಾಲೆಗೆ ಪುರ ಕಡಪುರ ರೆಡಿ ಮನ್ಪುರ ಅಂಚ ಅಂತ ಬೇಗ ಜಿಪ್ಪುರಕುಲು ಅಂಚ ಅಂದು ಎನ್ನಿದೆ ಅನ್ನ ಬೊಕ್ಕದಾದನ ಎಂಕ್ ವಾ ಪ್ರಶಸ್ತಿಲ ಬೊಡ್ಚಿ ಅಂದಂತ ಇರೇಗ ದಾದನ್ನ ಪ್ರಶಸ್ತಿ ಕೊರ್ಕಾಯಿ ತುಳುನಾಡ ಕ್ರಿಯೇಟರ್ ಪ್ರಶಸ್ತಿ ಕೊರ್ಕರಿ ಫಸ್ಟ್ ಪ್ರಶಸ್ತಿ ಪ್ರಮಿಳಾ ಕೇಶವ್ ಪತ್ನೆ ಓಕೆ ಓಕೆ ಟಾರ್ಗೆಟ್ ಗೊತ್ತುನ್ನತೆ ನಾನು ಪಂತಿನ ನೆನ್ಪುಂಡತೆ ಏತಂದು ಕೀಪ್ ಇಟ್ ಅಪ್ ಡೋಂಟ್ ವೇಸ್ಟ್ ಟೈಮ್ ಇತ್ತೆ ಎಕ್ಸಾಮ್ ಆವೊಂದುಂಡ ಓಕೆ ಓಕೆ ಎಂಜಿನ ಇತ್ತೆ ಎಂದು ಆತ ಪ್ರಿಪ್ರೇಟರಿ ಆತು ಲಾಸ್ಟಾ ಏತು ಜನವರಿ ಫೆಬ್ರವರಿ ಮಾರ್ಚ್ 3-4 ತಿಂಗಳು ಹೌದ ಕಾಯಕವೇ ಕೈಲಾಸ ಹೌದೌದೌದು ಎಕ್ಸಾಮ್ ಏಪ ಫೈನಲ್ ಎಕ್ಸಾಮ್ ಏಪ ಗೊತ್ತಾದ ಪಚ್ಚನ ಮದ್ಮೆ ಉಂಡು ಗೊತ್ತುಂಡದ ಇತ್ತೆ ಪತ್ತಾಯಿ ಅವು ಎನ್ನ ಭಾವನ ಮಗೆ ಭಾವನ ಅನ್ನನ ಅವು ಎಂಚ ಎನ್ನ ಮಾಮನ ಮಗಲ್ನ ಮಗೆ ಸುಮಕ್ಕ ಹಾ ಪಣದೊಲ್ಲೇರಿ ಓಕೆ ಓಕೆ ಬಾಯ್ ಬಾಯ್ ತೂ ಹೋ ನಲಲ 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 ಲಲಲ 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 ಶಿಲೆಗಳು ಸಂಗೀತವ ಹಾಡಿದೆ ಬೇಲೂರ ಗುಡಿಯಲ್ಲಿ ಕೇಶವನೆದುರಲ್ಲಿ ಬೇಲೂರ ಗುಡಿಯಲ್ಲಿ ಕೇಶವನೆದುರಲ್ಲಿ ಅನುದಿನ ಅನುಕ್ಷಣ ಕುಣಿಯುತ್ತಲೀ ಎಕ್ಸಾಮ್ ದಕ್ಕಲು ಮೊಬೈಲ್ ಸೈಡ್ ಹಿಡ್ದಿಲಿ ಅಂದಂದಿ ಪಂಡ ಇತ್ತ ಜೋಕ್ಲಿಗೆ ಮೊಬೈಲ್ ಡೇ ಎಕ್ಸಾಮ್ಲು ಉಂಡತೆ ಕೆಲವು ಅವಳ ಪ್ರಾಬ್ಲಮ್ ಉಂಟು
ನಮಾನೆ ದಾದ ನಮ್ಮ ದಾದ ಅನ್ಪಲ್ಲ ಆಪುಜಿ. ಕುಣಿಯುವ ಕಾಲ್ಗೆಜ್ಜೆ ಗಳಗಳ ಎನ್ನುವಂತೆ ಹರಡಿದ ಕಣ್ಬೆಳಕು ಪಳ ಪಳ ಒಳೆವಂತೆ. ಕುಣಿಯುವ ಕಾಲ್ಗೆಜ್ಜೆ ಗಳಗಳ ಎನ್ನುವಂತೆ ಹರಡಿದ ಕಣ್ಬೆಳಕು ಪಳ ಪಳ ಒಳೆವಂತೆ. ಎನ್ನ ಎಕ್ಸಾಮ್ ಮಾತ ಆತಂಡು ನನ್ನ ಬುಡ್ಚಿ ಅನ್ನೋದಿಲ್ಲ ಮಲ್ಲಿ ಇರೆಗೆ ಎಕ್ಸಾಮ್ ಉಂಡೆಗೆ ಅನ್ನೋದಿಲ್ಲ ನಮ್ಮ ಪೂರ ಎಕ್ಸಾಮ್ ಪೂರ ಆತು ನನ್ನ ಮಂಡೆ ಚೆಜ್ಜ ಅದೇ ನನ್ನ ಖಾಲಿ ಮೋನೋ ಒಂಜಿ ಎಕ್ಸಾಮ್ ಬಾಕಿ ಉಂಟದೆ ಇರ್ನ ಮೋನೋ ಯಾರು ಉಂಡದೆ. ನಾನು BA ಪಾಸ್ ಮಾಡೋದಿಲ್ಲ ಅಂದೆ. ಓಕೆ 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 ಅವು ಏನ ಸಿಂಗಿಂಗ್ ಪ್ರೆಡ್ ಉಂಡು. ಬುಮ್ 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 ಬುಮ್. ಡೆಂಗಿರಿಮಮ್ಮ ಡೆಂಗಿರಿಮ ದುಬೈ ಎಂಚ ಉಂಡು ದುಬೈ ಸೋಕುಂಡಿ ಎಲ್ಲಂಜೊಂಜಿ ನಮ್ಮ ಕುಲಾಲ ಸಂಘದ ಒಂಜಿ ಮೀಟಿಂಗ್ ಉಂಡು ಪಣಂತೇರು ಗೊತ್ತುಜಿ ಒಂಜಿ ಗ್ರೂಪ್ ಅಂತದೇರು ಕುಲಾಲ ಸಂಘದ ಆ ಗ್ರೂಪುಡು ಎಲ್ಲಂಜಿ 2 ತಾರೀಕಿಗೆ ಮೀಟಿಂಗ್ ಉಂಡು ಅಂಚ ಪಣಂತೇರು ಮೀಟಿಂಗ್ ಮಾಡಿ ತಿಕ್ಕೆರೆ ಅಂದ್ ಪಾರ್ಕ್ಡ್. ಸೊ ತೂವಡೆ ಎಂಚ ಅಂದ್ ಇತ್ತಂಡ ವೀಡಿಯೋ ಮಂತ್ ಪಾಡುವೆ ಒಕ್ಕ ವೀಡಿಯೋ ಬತ್ತಿನೇನು ಪುರ ತೂಂದು ಪ್ಲೇ ಸಪೋರ್ಟ್ ಒನ್ ಪ್ಲೇ ಕೋಡೆಲ್ ಒಂಜಿ ವೀಡಿಯೋ ಪಾಡ್ದೆ ಅವೆಲ್ಲ ತೂದು ಸಪೋರ್ಟ್ ಒನ್ ಪ್ಲೇ ಆರೋಗ್ಯವೇ ಭಾಗ್ಯ ಬೊಕ್ಕ ಕೋಡೆ ದುಬೈ ರನ್ ಇತ್ತುಂಡು ಶಾರ್ಟ್ಸ್ ತೂದುಪಾರೆ ಅತ್ತಂದಂಡ ಇನ್ಸ್ಟಾಗ್ರಾಮ್ ತೂದುಪಾರೆ ನಾನು ಪಾಡ್ದಿತ್ತೆ ಐತಲ್ಲ ಕೆಲವು ವೀಡಿಯೋ ಮಂತದೆ ಪಾಡ್ಲಕ್ಕ ಇತ್ತನ ಪಾಡುವೆ ಜಿನಜ್ಜಿ. ಯಾನು ಪ್ರೈಮರಿ ಬೊಕ್ಕ ಸೋಮಾರಿ ಆಯ್ನಿ ಕಮ್ಮಿ ಮಾರ್ಕ್ ಅಂದೆ ಯಾನು ಏತ್ ಪೋದಿಪ್ಪೆ ಸ್ಕೂಲಿಗೆ ಪಲ್ನೆ ನಾನು ನವೀನನ್ನ ಪಣದುಲ್ಲೇರೆ ಎನ್ನಲೆಕ್ಕೊಡು ಇರ್ ಕಲ್ತದಾನ ತೋಜುಂಡು ಅಂಡ ಏತದಾದೊಂದು ಪಂಡ್ರೆ ಆಪುಚ್ಚಿ ಇತ್ತ ಇರು BA ಪಾಸ್ ಆತಾರ ಪಂಡರಿ ಯಾನ್ ಬೊಕ್ಕ ಕಮ್ಮಿ ಪಂಡೆ ನಾವು ಕಮ್ಮಿ ಅಂಡವಲ್ಲ ಸರಿ ಆಪುಚ್ಚಿ ಐಕ್ಯ ನಂಚ ಪಣ್ಣಿ. ಸಂಪತ್ತನ್ನು 7 ಬರೋದಿಲ್ಲರಿ ಮಲ್ಲಿಕಕ್ಕ ಅಂದೆ ಸಂಪು ಅಪಗಣನೆ ಪುಳಿತ ಅಡರ್ಡ್ ಪಾಡ್ದೋಡು ಅಂದಿ ಅಂದಾಜು ಫಲ್ನೆ ಬೇಜಾರಿಜ್ಜು ಬನ್ನೋದಿಲ್ಲ ಅಲ್ಲ ಯಾರು ಫಣೊಂದಿಲ್ಲ ಅವು ಸರಿಯಾ. ಸೆಕೆಂಡ್ ಪೀಸ್ ಬಂತು ಪರ್ ಎಸ್ ಸಂಪತ್ ಮನಲ್ಲಿರು ಏತ್ ಮೂಜಿನ PhD ಸುಮಕ್ಕ ಅವನಲ್ಲಿರು ಸಂಪದನ್ನೇ ಬಲ್ ಬಾಡಿ ಆದಿಪ್ಪು ಅವನಲ್ಲಿರು ಸುಮಕ್ಕ 7 ಪನ್ನೊಂದಿಲ್ಲ. ಓ 7 ಅಂದೆ ಓಕೆ ಓಕೆ. ಶಶಿ ಹಂಟರ್ ಬರ್ತೀರಾ. ಹಾಯ್ ಶಶಿ ಬ್ರೋ, ವೆಲ್ಕಮ್ ಟು ಲೈವ್. ಪಿನಿವು ಪನ್ನುಡು ಎಂತಾಚಿ ಪಿನ್ನಡು ಪಾಡ್ದಿನಿ ಎಂಚಿನ ಅಂದ ಬನ್ನಿ ಜನರೇ ಬನ್ನಿ ಮಾತಾಡಿ ಅಂತ. ಸುಂಟರ ಗಾಳಿ ಬರ್ತೀರಾ. ನಮಸ್ತೆ ಸರ್ ಮನದಲ್ಲಿ. ಹಾಯ್ ಸುಂಟರ ಗಾಳಿ, ವೆಲ್ಕಮ್ ಟು ಲೈವ್. ಹೇಗಿದ್ದೀರಾ? ಥ್ಯಾಂಕ್ ಯು ಸೋ ಮಚ್. ನಿಮ್ಮನ್ನು ನಾನು ಎಲ್ಲೋ ನೋಡಿದ್ದೆ, ಇಲ್ಲಿ ಫಸ್ಟ್ ಟೈಮ್ ನೋಡ್ತಾ ಇದ್ದೀನಿ. ಧನ್ಯವಾದಗಳು ಲೈವ್ಗೆ ಬಂದಿದ್ದಕ್ಕೆ. ಲೈಕ್ ಮಾಡಿ, ಸಪೋರ್ಟ್ ಮಾಡಿ. ಹಾಗೆಯೇ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಮತ್ತು ನಮ್ಮ ಇನ್ನೊಂದು ಚಾನಲ್ ಉಂಟು, ಅದನ್ನು ಸಹ ಸಬ್ಸ್ಕ್ರೈಬ್ ಮಾಡಿ. ಲೈವಲ್ಲಿ ಡೈಲಿ ಬನ್ನಿ.
ಮಾತೆನ್ನಲ್ಲ ಜಾತಕ ಎನ್ನ ಕೈಟು ಉಂಡಿ ಪಣದಲ್ಲಿರು ವೇದೋತೆಕ್ಕ ಡಿನ್ನರ್ ಆಂಡೆ ಅಣ್ಣ ಆಯ್ ವೇದೋತೆಕ್ಕ ವೆಲ್ಕಮ್ ಟು ಲೈವ್ ಥ್ಯಾಂಕ್ ಯು ಸೋ ಮಚ್ ಎಂಚೊಳ್ಳರು ಆಯ್ ಅಣ್ಣ 25 ಲೈಕ್ ಡನ್ ಪಣದುಲ್ಲರಾ ಈರು ಕೊರಿಯರ್ ಆಲ್ರೆಡಿ ಓಕೆ ಓಕೆ ಥ್ಯಾಂಕ್ ಯು ಮಲ್ಲಿಕಕ್ಕ ಬಾಯ್ ಪಣದುಲ್ಲ ಬಾಯ್ ಶುಭರಾತ್ರಿ ಮಲ್ಲಿಕಕ್ಕ ಬರೊಂದು ಪ್ಲೇ ಕೊಡೊಂಜಿ ಚಾನೆಲ್ ಲೈವ್ ಬರೊಂದು ಪ್ಯಾನ್ ಸಪೋರ್ಟ್ ಮಂತೊಂದು ಪ್ಲೇ ವಿಡಿಯೋ ತೊಗೊಂದು ಪ್ಲೇ ಸುಜಿತಾ ಮೀನ್ ಬೊಕ್ಕ ಎಂಚ ಉಳ್ಳರ ಬ್ರೋ ಮಲ್ಪೆಗ್ ಬಲೆ ಮಾರ್ರೆ ಪಣದುಲ್ಲೇರು ಊರು ಬತ್ತಿಯೊಕ್ಕ ಬರ್ಪಿನಿ ಇತ್ತೆ ಮುಲ್ಪರ್ದು ಮಲ್ಪೆಗ್ ಬರ್ರೆ ಆಪು ಜಂಕ್ ಮಲ್ಲಿಕಕ್ಕ PhD ಪಣದುಲ್ಲೇರು ಸುಂಟರ ಗಾಳಿ ಆಯ್ತನ್ನ ಪಣದುಲ್ಲೇರು ಸಂಪತ್ತನ್ನಿ ಮಲ್ಲಿ ಪೋಪಿನ ಕೇಳದುಲ್ಲೇರು ಮಲ್ಲಿಕಕ್ಕ ಪೋಪೆ ಸಂಪು ಸುಮ ಅನ್ನ ಪಣದುಲ್ಲೇರು ಹೌದು ಬನ್ನಿ ಬನ್ನಿ ಜನರೇ ಯಾರೆಲ್ಲ ಲೈವಲ್ಲಿದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿದವರು ಸಬ್ಸ್ಕ್ರೈಬ್ ಮಾಡಿ ವಿಡಿಯೋ ನೋಡಿದವರು ವಿಡಿಯೋ ನೋಡುತ್ತಾ ನಮಗೆ ಸಪೋರ್ಟ್ ಕೊಡಿ. ಸುಜಿತನ್ನೇ ಓಕೆ ಓಕೆ ಪಣದುಲ್ಲೇರು ಊರಿಗೆ ಬಂದಾಗ ಪೂರ ತಿರ್ಗೇರುಂಡಿ ಅಪ್ಪ ತೂಡು ಅಂತೆ ಮಲ್ಪೆ ಉಡುಪಿ ಬೊಕ್ಕ ಸಂಪತ್ತನ ಓಳೂರಿ ಕಾರ್ಕಾಲ ಪುತ್ತೂರು ಸುಮಕ್ಕನಡೆ ಅಕುಲು ಪರ್ಮಿಷನ್ ಕೊರಿಯೆಡ್ಡ ಬಲ್ಲೆ ಬಂಡೆಡ್ಡ ಹೋಪಿನಿ ಸುಮಕ್ಕನ ಊರು ಬರೋಲೇತೆ ಎಂಕುಲು ಬರೋಡನ್ನ ವಿಡಿಯೋ ಅನ್ಪೆರೆ ಆಯ್ರದು ಜಾಸ್ತಿ ಬೈದಣ್ಣ ಕಟ್ಟಿಂಗ್ ಮಲ್ಪುಜಾರ ಯಾರು ಜಾಸ್ತಿ ಬೈದನು ಕಟ್ಟಿಂಗ್ ಮಲ್ಪುಜಾರ ಅಂದ್ಯ ಮಂತಜ್ಜಿ ಪಂಡ ಅವು ಯಾನು ಒಂಜಿ ತಿಂಗಳು ಗರ ಮನ್ಪುಣತೆ ಅಂಚ ಒಂಜಿ ತಿಂಗಳು ಆತಜ್ಜಿ ಕಟ್ ಮಂತದ್ದು ಅವು ನನ್ನ ಮನ್ಪೊಡೆ ಎಲ್ಲ ಮೀನಿ ಓಲಿಪ್ಪು ನನ್ನ ಇರು ಯಾನು ದುಬೈಡ್ ಬ್ರೋ ಯಾರು ಜಾಸ್ತಿ ಆತಜ ಅವು ಒಂಚೂರು ಲಕ್ಕದು ಉಂತುನಿ ಅಂಚ ಏತ್ ಬರ್ಚಿಂಡಲ್ಲ ಕುಳ್ಳಂಡಲ್ಲ ಅಂಚಿನ ಅಬ್ಬಕ್ಕ ಮಂಡೆ ಇಂಚ ತೂಪೆತ್ತ ಅವು ಇಂಚ ದೆರ್ತಿಲಕ ತೋಜು ಇಂಚ ತುಂಡನ ಕಮ್ಮಿ ತೋಜುನಂತೆ ಅವನೊಂದಿಲ್ಲ ಎನ್ನ ಇಲ್ಲಿ ಸೋಕಿಜ್ಜಿ ಬರೋಡ್ಚಿ ಬನ್ನೋದಿಲ್ಲ ಅಲ್ಲಿ ಅಂಚ ಬಂಡ್ರೆ ಬಲ್ಲೆ ಅವೇ ಓ ದುಬೈ ಬನ್ನೊಂದುಲ್ಲೇರು ಪಡುಬಿದ್ರೆ ಬೀಚ್ ಪೊಯ್ಯಡ್ ಗೊಬ್ಬರೆ ಅಂದ್ ಮನುಷ್ಯಗೆ ಇಲ್ಲಿ ಸೋಕು ಬೋಡುತ್ತೀನತ್ತೆ ಮನುಷ್ಯನ ಮನಸ್ಸು ಸೋಕು ಬೋಡುತ್ತೀನಿ ಗೊತ್ತಾಂಡೆ ಇಲ್ಲು ಒರ ಕುರೆ ಹಾಪುಂಡು ಒರ ಸೋಕು ಹಾಪುಂಡು ಒಂಜಿ ವೇಳೆ ಹೊಸ ಇಲ್ಲು ಕಟ್ಟಂದೆ ಬನ್ನಿ ಐದು ಪಕ್ಕ ಒಂತ ಸಮಯಕ್ಕೆ ಕೂಡ ಕುರೆ ಹಾಪುಂಡು ಕೂಡ ಪೇಂಟ್ ಕೊರಡು ಕೂಡ ಖರ್ಚು ಮನ್ಪೋಡು ಸೊ ಅವು ಮಲ್ಲ ವಿಷಯ ಆಯ್ತು ಸುಂಟರಗಾಯಲ್ಲಿ ಬೇಲೆ ಮಿನಿ ಉಂಡ ಅಲ್ಪ ಎಂಕ ಬಣ್ಣದಲ್ಲಿರು ಬೇಲೆ ದಾದೆ ದುಬೈಗೆ ಬರ್ತಂಡ ಅಂಚ ಬೇಲೆ ನಾಡ್ರಂದು ಬರ್ತಂಡ ನಾಡ್ನ ತಿಕ್ಕುಡು ಕೆಲವರೆ ತಿಕ್ಕುಜಿ ಕೆಲವರೆ ಪೋಪೇರು ಬೊಕ್ಕ ಊರುಡ್ದೆ ಕೆಲವರು ಬರ್ಪೇರು ಒಡಿಲ್ದತೆ ಸುಮಕ್ಕ ಬಣ್ಣದಲ್ಲಿರು ಒಡಿಲ್ಡ ಸುಳ್ಯ ಪುತ್ತೂರು ಬಣ್ಣದಲ್ಲಿ ವೇದದಕ್ಕೆ ಎಕ್ಸಲೆಂಟ್ ಗುಡ್ ಅನ್ನ ಬಣ್ಣದಲ್ಲಿರು ಸಂಪತ್ತನೆ ಸಾರ್ನಿಗೆ ಬೇಲೆ ಎನ್ನ ಒಟ್ಟು ಸಾರ್ನಿಗೆ ಬಲೆ ಎನ್ನ ಒಟ್ಟು ಬಣ್ಣದಲ್ಲಿ ಆರು ದುಬೈಗೆ ಬರೋಡಕ್ಕೆ ಏನು ಮಾರೆ ಸಾರ್ನೆ ಗತ್ತಿ ಸ್ಕಿಪ್ಪು ಬಣ್ಣದಿಲ್ಲ ಅಂದೆ ಸಂಪತ್ ಬಣ್ಣದಿಲ್ಲ ಸಂಪತ್ತನ್ನೇ ದಾದ ಬಂಡೇರ ಸುಳ್ಯ ಪುತ್ತೂರು ಸಂಪತ್ತನ್ನೇ ಒಡಿಲತ್ತೆ ಸುಮಕ್ಕ ಬಣ್ಣದಿಲ್ಲ ಅವು ಓದಿ ಪಡುಬಿದ್ರೆಡು ಬೀಚಿಡು ಪೊಯ್ಯಡು ಗೊಬ್ಬೆರೆ ಅನ್ ಪಂಡೇರು ಅವಳ ಓದಿಯಾನು ಅವು ಮನಸ್ಸು ಓದಿ ನಂದತೆ ಗೊತ್ತಜ್ಜಿ ಓದಿಯಾನು ಎಂಕುಲು ಬರ್ಪ ಎಂಕುಲು ಸುದೇ ಬರಿಕ್ ಬರ್ಪ ಇಲ್ಲಡೆ ಬರ್ಪುಜ ಇರೆಗ ಮನಸ್ಸಿಜ್ಜಿ ನನ್ನ ಬೊಕ್ಕ ಈರಾದಲ್ಲಿ ಎತ್ತೊಂದು ಪೋಡು ಬಲೆ ಬಲೆ ಇಲ್ಲಡೆ ಪೋಯಿ ಬಲೆ ನಮ್ಮ ಉನ್ಕರ್ ಅಡ್ಡ ಅಂತ ಕೋರ್ದಾಜ್ ಪನ್ಪುಗ ಅಂತ ಬೊಕ್ಕ ಲೈವ್ ಬರ್ಕ ನಮ್ಮ ಲೈವ್ ಅಲ್ಪರ್ದೆ ಓಡ್ ರೊಟ್ಟಿ ಮನ್ಪುನಾಗ ಯಾರೆಲ್ಲ ಲೈಕ್ ಕೊಡ್ಲಿಕ್ಕೆ ಬಾಕಿ ಉಂಟು ಒಂದು ಲೈಕ್ ಕೊಡಿ ಆಯಿತಾ ನಾನು ಕೇಳಿಲ್ಲ ನೀವು ಕೊಡ್ತೀರಂತ ಭಾವಿಸ್ತೇನೆ ಸೊ ಪ್ಲೀಸ್ ಲೈಕ್ ಕೊಡೋದವ್ರು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಮಾಡ್ದ ಓಡುಗು ಒಡಿಲ್ ಪನ್ಪುನು ಕಾರ್ಕಾಲಡು ಓ ಅಂದೆ ಓಡ್ದ ಇಲ್ಲಂದ ಅವೇನು ಗೊತ್ತು ಜಾನ್ ಫಸ್ಟಿಗೆ ಗೊತ್ತಾಯಿನಿ ಮಸ್ತ್ ಲವ್ವರ್ ಅಕ್ಕುಲು ಬರ್ಪೇರು ಬೀಚಿಡು ಏರ್ಲ ಸರಿತಕ್ಕ ಬಲೆ ಬಣ್ಣದಿಲ್ಲ ಶಾಂತಕ್ಕ ನೈಸ್ ಪಣ್ಣದಿಲ್ಲ ಸುಂಟ್ರಗಳಿ ನಾನೇ ಆಂಡಲ ಮಲ್ಲ ಇಜ್ಜಿ ಕಾಯಕವೇ ಕೈಲಾಸ ಅತ್ತ ಅಂದು ಬಟ್ ಆಂಡ ಸಾರ್ನೆ ದುಬೈಡ್ ಬತ್ತು ಮನ್ಪೇರ ಯಾರು ಕೇರ್ವೇರ ಅಂತ ಕೆಲಸನೇ ಕೆಲಸನೇ ಅವು ಪ್ರಶ್ನೆ ಇತ್ತು ಗುಡ್ ಬಣ್ಣದಿಲ್ಲ ಸುಂಟರಗಾಲಿ ಹಾಯ್ ಬಣ್ಣದಿಲ್ಲ ಬನ್ನಿ ಜನರೇ ಯಾರು ಮಾತಾ ಲೈಕ್ ಕೊಡಲಿಲ್ಲ ಲೈಕ್ ಕೊಡಿ ಹಾಗೆಯೇ ನಮ್ಮ ವೀಡಿಯೋಗಳನ್ನೆಲ್ಲ ನೋಡದಿದ್ದವ್ರು ನೋಡಿ ಸುಂಟರಗಾಲಿನ ಪುದರ್ದಾದೆ ಫಲ್ನಿ
ಸುಂಟರಗಾಲಿ ಒಂಜಿ ಪಿನ್ ಮಂತೆಲೆ ತುಲೆಗೆ ಐಡಿ ಅವೆಲ್ಲ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಾ ಇಟ್ಲ ಲೈವ್ ಬರ್ಪೆ ಸೊ ಇರೆಗ್ ಲೈವ್ ತಿಕ್ಕಂಡ ಬಲೆ ಇರು ಸಪೋರ್ಟ್ ಮಂತಂದು ಪೋರ್ ಮಾತೆರೆಗಳು ಅಂಚ ಅವೇ ಇಂಕ ನೀಲಿ ಬಣ್ಣ ಪೂಜಿಯರು ಅವು ಐಕ ಪೂಜಿ ನೀರಿಗೆ ನೀಲಿ ಬಣ್ಣ ಅಲ್ಲೇ ನಮ್ಮ ತುಳು ಗೈಡ್ ಒಂಜಿ ಪಿನ್ ಮಂತೈತೆ ಐಕ ಒಂಚೂರು ಸಪೋರ್ಟ್ ಮನ್ಪ್ಲೆ ಅವೇ ವೀಡಿಯೋ ತೂದ್ ಮನ್ಪ್ಲೆ ಒಂಜಿ ವೀಡಿಯೋ ತೂದ್ ಮನ್ಪ್ಲೆ ಇಜ್ಜಿ ನನ್ನ ಪಕ್ಕ ಪೋಪುಂಡವ್ರವ್ರ ಬೊಕ್ಕ ಲೈವ್ ದಿನೋಲ ಉಂಡಾಯ್ತು ಸೊ ಇನ್ನಿ ಹಿಂದೆಟ್ಟು ಬರ್ತೆ ನಾನು ಎಲ್ಲೆಡ್ದು ಕೈಟ್ ಬರ್ಪೆ ಒಂಜಿ ವಾರ ಬೊಕ್ಕ ಕೂಡ ಸಾಟರ್ಡೇ ದಿನ ಸಂಡೇ ಒಂದೆಟ್ಟು ಬರ್ಪೆ ಅಂಚ ಸೊ ಸಪೋರ್ಟ್ ಮಂತೊಂದು ಎಪ್ಪಳೆ ಧನ್ಯವಾದಗಳು. ಮೂಜಿ ಮೊನೆ ತೋಜೊಂದುಂಡು ಆಜಿ ಕಣ್ಣು ತೂ ಒಂದುಂಡು ಲೆತ್ತನ ಲೆತ್ತಿನಿ ಲೆತ್ತನಲೆ ಪುಲಗೆ ಬಚ್ಚಿರ ತಿನ್ನರೆ ಬೋಡು ಸಣ್ಣ ಕೊರ್ಪನ ಪನ್ನದೆ. ಎಂಕ್ ಸ್ಕೂಲುದ ಜೋಕ್ಲೆಡ ಖುಷಿ ಆಪುಂಡು ಅಂಚ ಕೆಲಸಕ್ಕೆ ಪೋಪುನ ಬೊಕ್ಕ ದಾಲಜ್ಜಿ ಸಂಬಳ ಮಸ್ತ್ ಕಮ್ಮಿ ಅಂದೆ. ಓಕೆ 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 27ನೇ ಲೈಕ್ ಡನ್ ಅನ್ನ ಬಣದಲ್ಲಿ ಥ್ಯಾಂಕ್ ಯು ಧನ್ಯವಾದಗಳು ನಿಮಗೆ. ರೆಡ್ ಮೋನೆ ತೂ ಒಂದುಂಡು ಆಜಿ ಕಾರು ತೋಜೊಂದುಂಡು ಲೆತ್ತರ ಇರೆನ ಲೆತ್ತಿನಿ ಇಜ್ಜಿಂಡಲೆ ಪೂಲೆಗೆ ಕೆಲಸದ ಪೊರ್ತುಗು ಬತ್ತಂಡ ಬಂದು ಮಾತಿರ್ಲ ತೂಪೆರಿಗೆ ತೂವೊಂದಿಪ್ಪಿ ಜವಂದಿ ಪೊನ್ನೆ ಕೇನ್ಲ ಎನ್ನ ಪಾತೆರೋನು ನಿನ್ನನೆ ಪೊರ್ಲುಗು ಮೈಪೂರ ಮರ್ಲಾಂಡು ಕೇಂದಿನ ಕೊರ್ದುಗುಡು ಅಮಸಾರ ಉಂತದು ಐಕಾದೆ ಕಾಪುವೆ ಇತ್ತೇನೆ ಪಂದುಗುಡು ಬಂಗಾಡಿದ ರಾಜ್ಕುಮಾರ ಕೇನ್ಲೆ ಎನ್ನ ಪಾತೆರೋನು ಪುಲ್ಲೇನೆ ಲಕ್ಕದು ಬರ್ಪಿನ ಪೊರ್ತುಗು ಕಾತದು ತೂಯರತ್ತ ಬೆತ್ತ ಕಂಜಿದೊಟ್ಟು ಎನ್ನನು ಸೇರ್ಸದು ಒಟ್ಟಿಗೆ ಲೆತ್ತಿನತ್ತ ಸುಮಕ್ಕ ದಾದೆ ಕಜಿಪು ಕೇಳಿದ್ರೆ ಉಪ್ಪಡ ಪಚ್ಚಿರ ಕಜಿಪು ಅಂದೆ ವಯ್ಯಾರದ ನೆಕ್ಸ್ಟ್ ಸಂಡೇ ಉಂಡೆ ದುಬೈಡ್ ಊಟ ನೆಕ್ಸ್ಟ್ ಸಂಡೇ ಉಂಡೆ ದುಬೈ ಊಟನ ಎಂಕ್ಲ ಅವ್ವೇ ಬಣದಲ್ಲಿರು ನೆಕ್ಸ್ಟ್ ಸಂಡೇ 30 ತಾರೀಕತ್ತೆ ಎಲ್ಲಂಜಿ ದಾದ 30 ತಾರೀಕು ದಾಲ ತೊರ್ತು ಇಜ್ಜಿ ಬುಕ್ಕಿಂಗ್ ಇಜ್ಜಿ ದಾಲ ತೂವೋಡು ದಾಲ ಇತ್ತನ ಪೋಡು ಕೆಲವೊಂಜಿ ಗೊತ್ತಾಪುಜಿ ಎಲ್ಲ ಕೋಡೆ ಒಂಜಿ ಅಯ್ಯಪ್ಪ ಸ್ವಾಮಿನ ಪೂಜೆ ಎತ್ತನು ಎಂಕ್ಳಿಗೆ ಗೊತ್ತೇಜ್ಜಿ ಮಸ್ತ್ ದೂರ ಎತ್ತನು ಗಾಡಿ ಮಂತೊಂದು ಪೋಡಪ್ಪ ನೈಕ ಪೋಪ ಎಲ್ಲ ಇಜ್ಜಾಣ ಎಂಕ್ಳಿ ಎನ್ನ ಲೈವ್ ಬಲೆ ಮಾತೆಲ್ಲ ಬಣದಲ್ಲಿರು ಓಕೆ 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 ಲೈವ ಬರ್ಪ ಓಟನಾ ಓಟ ಅಜ್ಜಿ ನೆಕ್ಸ್ಟ್ ಸಂಡೇ ಇಜ್ಜಿ ಅವು ಖಾಲಿ ಹೊರ ಮಾತ್ರ ಆಂಡಿ ನನ್ನ ಈ ತಿಂಗಳು ಪೂರ ಮುಗಿಯುಂಡು ಕೆಲವು ಪ್ರೋಗ್ರಾಮ್ ಇತ್ತಿನ ಪೂರ ನನ್ನ ಪೂರ ಬೇತೆ ಮುರಣಿದ ಓಟ ಇತ್ತನತ್ತೆ ಅವು ಇಜ್ಜಿ ಕೋಡೆದ ರನ್ನಿಂಗ್ ಇಜ್ಜಿ ಹೆಂಗೆ ಕವ್ವೇಡು ಈರ ಡಬಲ್ ಓ ಬಾಡಿ ಅರ್ಥ ನಾನು ಹೊರ ಊಟ ಅಂದು ಓದಿನ ಏನು ಬೊಕ್ಕ ಓಟ ಅಂದ್ ಗೊತ್ತಾ ನಿಂಗೆ ಫ್ಲ್ಯಾಶ್ ಅಂದ್ ಕೆಂಪು ಬರ್ನಗುಡ ಕೆಂಪು ಬಂಗುಡೆ ದಾದೆ ವೇದವತಿ ಅಕ್ಕ ಓಕೆ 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 ಅವೆಂಜಿನೇ ಬರ್ನಗುಡನ ಬಂಗುಡೆನಾ ಕೆಂಪು ಬಂಗುಡೆನಾ ಪರಡೆ ಸ್ವಾಮಿಯನ್ನ ಕೆರಡೆ ಜೀವಯನ್ನ ಪೆರಡೆ ಪಾರುಡುಂಡು ಓಟದಾನಿ ಕೆಂಪು ಬರ್ಮುಡ ಕೆಂಪು ಬರ್ಮುಡನಾ ಕೆಂಪು ಬರ್ಮುಡ ಅವ ಅಂಗಿ ಕೆಂಪಿ ಚಡ್ಡಿ ಕಪ್ಪುದ ದುಬೈ ಕ್ಲೀನ್ ಸಿಟಿ ಅಂದ ಕ್ಲೀನ್ ಉಂಡ್ಯಾ ಮೂಲ ಫೈನ್ ಪೂರ ಪಾಡ್ವೇರು ಅಂಚ ಕಜಾವ್ ತಕ್ಕ ನಾನು ಕಜಾವ್ಲ ಒಪ್ಪುಂಡು ಬಟ್ ಕಾಂಡೆ 2-3 ಗಂಟೆಗೆ ಮುನ್ಸಿಪಾಲಿಟಿ ತಕೊಂಡು ಪೂರ ಕ್ಲೀನ್ ಮಂತಂದು ಬರ್ತಾರೆ 7-8 ಗಂಟೆ ನಾ ಕ್ಲೀನ್ ಆಪುಂಡು ಪೂರ ಪಕ್ಕ ಮನದನಿ ಫಿರ ಅಂಚಿನ ಕಜಾವ್ ಪಾಡ್ವೇರು ಕತ್ತಲನ್ನ ಪೂರ ಉಬ್ಬಿನ ಕೆಲವು ತಿನ್ಪಿನಿ ಅವು ಒಂದು ಪೂರ ಫೈನ್ ಪೂರ ಪಾಡ್ವೇರು ಆಂಡಲ್ಲ ಕಂಟ್ರೋಲ್ ಆಪುಚಿ ಓಕೆ ಯಾರು ನನ್ನ ಬೀಡಿ ಕಟ್ಟೋಡು ಬಂದಿಲ್ಲ ಅಂದೆ ಪರ ಓಕೆ ನಾನು ಎಂಕುಲ ಬಂದು ಅನ್ಪುಣ ಆಡಿ ಯಾವ 2 ಗಂಟೆ ಯಾವ್ದು ಬರ್ತಾರೆ ನಾನೊಂದು 15 ನಿಮಿಷ ನಮ್ಮ
ನುತ್ತ ಇವ ಕಟ್ಟಲೆ ಯಾವ ಬಣದುಲ್ಲೇರು ವೇದಾವತಿ ಅಕ್ಕ ತೇಲ್ತೊಂದುಲ್ಲೇರು ಇಂಚಮಂತೊಂಡೇರು ಮಾತಾಡಲಿ ಇತ್ತಿನೈತೆ ಏತ ಕ್ಲೀನ್ ದಿನಲ್ಲ ಆತಿ ಜನಕ್ಲೆ ಅರ್ಥ ಆಪುಚ್ಚಿ ಕಜಾವ್ ದಕ್ಕು ನೆಸಿದ ಸುಂಟ್ರಗಾಳಿ ಅನ್ನ ಕೊರಿಯ ಬಂದಿರು ಓ ಥ್ಯಾಂಕ್ ಯು ಸುಂಟ್ರಗಾಳಿ ಥ್ಯಾಂಕ್ ಯು ಸೋ ಮಚ್ ಎಲ್ಲ ಐಟ್ ಲೈವ್ ಬರ್ಪೆ ಟೈಮ್ ತಿಕ್ಕನ ಬಲ್ಲೆ ಧನ್ಯವಾದಗಳು ಇರೇಗು ಇನ್ನ ಪುದರಂಜಿ ಪಂತಿಜಾರ್ ಮಾತ್ರ ಇರು ಸುಂಟರ ಗಾಳಿಂದ ಬನೋಡೆ ಹತ್ತು ದಲ ಬೇತ ಪುದಾರ್ ಉಂಡೆ ಇರೇಗು ಎಂಗ್ಲೇ ಪ್ರಾಬ್ಲಮ್ ಇಜ್ಜಿ ಪುದಾರಡು ಅಂಡ ಒಂಜಿ ಪುದರ್ಗೆ ಎನ್ನಕ ಗೊತ್ತಾಪುಂಡು ಒಲ್ತಾರು ಎಂಚ ದಾದಮಂತೊಂದುಲ್ಲರು ಪಂಡ ಒಂಜಿ ಪರಿಚಯ ಬಂದೆ ಇರ್ನ ಪರಿಚಯ ಪನುಲಿ ಆಟೋಡಿಗೆ ಏನು ಅರ್ಥ ಸಾಗರ್ ಅಂದು ಬಂತಾರ ಮಾರ ಇರು ದುಂಬು ಇದು ತುಂಬ ಇಜ್ಜಾರ ಇನಿ ಫಸ್ಟೇ ಬತ್ತಿನದ ಸಾಗರಂದು ಬೇತೇರ ಬತ್ತಿತ್ತಿರು ಆರು ಬೇತೆ ಸಾಗರ್ ಕರ್ಮಸಾಗರ್ ಆರು ಬೈಜ್ಜೇರು ಪುದರ್ ದೀತಿ ಜನ್ನ ಬಣದಲ್ಲಿ ಸಾಗರ್ಗೆ ಸಾಗರ್ ಓಕೆ ಓಕೆ ವಾ ಊರೊಂದು ಬನೋಲಿ ಸಾಗರ್ ಪುದರ್ ದೀತುಜಿ ಅರೆಗೆ ಬಣದಲ್ಲಿ ಯಾನ್ ತೂವಂತೆ ಸುಂಟರಗಾಳಿ ಮೇರೆ ನಮ್ಮ ಮೆರ್ನೆಟ್ ಬರುಂತೇರು ದುರ್ಗಕ್ಕ ನೆಟ್ ಬರ್ಪೇರು ಯಾನ್ ಕನ್ನಡದಾರಂದೇ ನಿಂತೀನಿ ಅಂದಣ್ಣ ಬಣದುಲ್ಲೇರು ಶಾಂತಕ್ಕ ಅಂದು ನಾಟಕ ಅನ್ನ ಪುದರ್ದೀತಿಜಿ ಅಂದಂದಿ ನಾಟಕ ಯಾನ್ ತೂತೆ ಅವು ಬೊಂಬಾಡು ಪುನಃ ತೂತೆ ಯಕ್ಷಗಾನಡ್ ಪೊನ್ನಡಕ್ಕೆ ಏನ್ನ ನಿನ್ನ ಪುದರ್ದಾದ ಅಂದ ಅಂಚೆನೆ ಪೊನ್ನೆ ನಿನ್ನ ಊರು ನಿನ್ನ ಅಪ್ಪೇರು ನಿನ್ನ ಅಮ್ಮೇರು ಒಳ್ತುಳು ಬೈದ ನಿನ್ನ ಪರಿಚಯ ಪನ್ವನಾ ಇಲ್ಲ ಅತ್ತಿ ಬೋಡಾಯ್ನಿ ನರಮಾನ್ಯಾಗ ಬೋಡಾಯ್ನಿ ಪಾತೇರ ಬೋಡಾಯ್ನಿ ಅಂದಿ ಯಾನ ಅವೇ ಪನ್ಪಿನಿ ಅರಡ ಪಂಡೆ ಏತೋ ಸತ್ಯ ಪಂಡೆ ಅರಡ ಆರಕ್ಕೇನು ಜೇರು ಶಾನ್ ದೂರ ಪೋಪಿನಿ ಆರು ಬರೊಚ್ಚಿ ಮಂಡಳಿ ಹೆಂಗ್ ಪೋಪನೈತೆ ದಾದಾ ಪುಂದು ಕೊಡು ನಾಯಿ ಬುಡಿ ಎಡ ಬುಡಾಡು ತೊಂದರೆ ಹೆಚ್ಚಿ ಸುಂಟರಗಾಳಿ ಹಾಯ್ ಪಣದುಲ್ಲೇರು ಬಿಗ್ ಬಾಸ್ ತೂಪುಂಡು ಸಂಪು ತೂಪಿನಿ ಪಣದುಲ್ಲೇರು ಶಾಂತಕ್ಕ ಅಂತ ತಿಳ್ತೊಂದುಲ್ಲೇರು ಸುಮಕ್ಕ ಶಾಂತಕ್ಕ ಸಂಪತ್ತನ್ನೇ ರಕ್ಷಿತ ವಿನ್ನ ಆವೇರೆ ಶಾನ್ ಪಣದುಲ್ಲೇರು ಅವ್ನು ನನ್ನ 2 ತಿಂಗಳು ಉಂಡಿಗೆ ಮಾರೆ ಓಡಿ ಇತ್ತೇನೆ ವಿನ್ನಾಪಿನಿ ವೇದಾವತಿ ಅಕ್ಕ ಹಾಯ್ ಸಿಒ ಅನ್ನ ಪಣದುಲ್ಲೇರು ಅಲ್ಲೇ ಸಿಒ ಇರೇನು ಹಾಯ್ ಪಣದುಲ್ಲೇರು ವೇದಾವತಿ ಅಕ್ಕ ವೇದಾವತಿ ಅಕ್ಕ ದಾದೆ ಸ್ಪೆಷಲ್ ಇನಿ ಕೇಂಡೆ ನಾನು ಕೇಂದಿ ಜಾನದೆ ಏನು ಸ್ಪೆಷಲ್ ನಿಮಗೆ ಏನು ವಿಶೇಷ ಆಲ್ ವಿನ್ ಸಂಪು ಪಣದುಲ್ಲೇರು ಸುಂಟ್ರಗಾಳಿ ಯಾನು ಇಂಚೆನೆ ಸ್ಕ್ರೋಲ್ ಮಲ್ತೊಂದು ಇಪ್ಪುನಗ ತುಳು ಪಾತೆರೊಂದು ಇತ್ತರ ಇಕ್ಕ ಉಂತೀನಿ ಓ ದೇವರೇ ಅಂದೆ ಥ್ಯಾಂಕ್ ಯು ಸೋ ಮಚ್ ಶಾಂತಕ್ಕ ಡಿ ಕೆ ಹಾಯ್ ಲೆತ್ತದ ಪಾತಿರ್ಲೆ ಪಣದುಲ್ಲೇರು ವೇದಾವತಿ ಅಕ್ಕ ಎಂಕ್ ವೆಜ್ ಅನ್ನ ಪಣದುಲ್ಲೇರು ಓ ಅಂದೆ ಓಕೆ ಓಕೆ ಊರಲ್ಪ ಬ್ರೋ ಇರ್ನ ತಾಯ್ತಮ್ಮಂತಂದುಲ್ಲಾರು ಬಿಸ್ನೆಸ್ಸಾ ಬೇಲೆನಾ ಅತ್ ಸ್ಟೂಡೆಂಟಾ ಗತಿ ನೀ ಕೋಡೆ ಲೈವ್ ಇತ್ತುಂಡು ಸಿಒ ಅನ್ನನ ಅಂದ ಕೋಡೆ ಸಂಡೆ ಆಯ್ತೆ ಓಕೆ ಓಕೆ ನಾನು ಕೋಡೆ ಚೂರು ಬಿಸಿ ಇತ್ತೆ ಅಂಚ ಆಯ್ಚಿ ನನ್ನ ಬಿಜಿ ಏಪಲ್ಲ ಈ ಥರ ಲೈವ್ ಬರ್ರೆ ಆಪುಜಿ ಈ ಥರ ಲೈವ್ ಮಂತಂಡೆ ಎಂಕ್ಲಿಗೆ ಓಡಿನ ಪೋಯಾರ ಪುರ ನಾವು ಬರ್ರೆ ಆಪುಜಿ ಬತ್ತಂಡ ಬರ್ಪೆ ಟೈಮ್ ತಿಕ್ಕೊಂಡವಲ್ಲ ದಂಡಲೊಂದು ಕಾರ್ಯಕ್ರಮ ಇತ್ತಂದಂಡ ವೇದಾವತಿ ಹಾಯ್ ಸುಮಕ್ಕ ಪಣದುಲ್ಲೇರು ಸುಮಕ್ಕ ವಾಂದು ಇದು ಬೀಡಿ ಕಟ್ಟೊಂದುಲ್ಲೇರಿಗೆ ಪ್ರೇಮದ ಕಾದಂಬರಿ
ಬರೆದೆನು ಕಣ್ಣೀರಲಿ ಕತೆಯು ಮುಗಿಯದೆ ಹೋದರು. ಆಯ್ ಸುಮಕ್ಕ ಬಣದಲ್ಲಿರು ವೇದತೆಕ್ಕ ಸುಮಕ್ಕ ವೇದತೆಕ್ಕ ನಮಸ್ತೆ ಬಣದಲ್ಲಿರು ವೇದತೆಕ್ಕ ಆಯ್ ಅನ್ನ ಬಣದಲ್ಲಿರು. ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಲೈಕ್ ಕೊಡೋದವ್ರು ಲೈಕ್ ಕೊಡಿ, ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿದವರು ಸಬ್ಸ್ಕ್ರೈಬ್ ಮಾಡಿ, ವಿಡಿಯೋ ನೋಡಿದವರು ವಿಡಿಯೋ ನೋಡಿ. ಇನ್ನು ಸ್ವಲ್ಪ ಹೊತ್ತಲ್ಲಿ ನಾವು ಬಂದ್ ಮಾಡ್ತೇವೆ, ಒಂದು 2 ಗಂಟೆ ಆಗ್ತದೆ 10 ನಿಮಿಷದಲ್ಲಿ. ಸೊ ಇನ್ನು 9 ನಿಮಿಷ ಇದೆ, 9 ನಿಮಿಷ ಮಾತಾಡುವಲ್ಲ ಸಂಪದನ್ನ, ಮತ್ತೆ ಮಲಗುವ. ದಾದ ನಾಡು ಎನ್ನಡ ಪಲ್ನೆ ಒಣದಲ್ಲಿ ಸುಂಟರ ಗಾಳಿ ಯಾನು ತುಳು ಲೈವ್ಗೆ ಮಾತ್ರ ಪೋಪಿನಿ ಮುರಣಿ ಒಂಜಿ ಕನ್ನಡ ಲೈವ್ಗೆ ಪೋದು ಎಡ್ಡೆ ಕವನ ಸಪೋರ್ಟ್ ಮೆಸೇಜ್ ಪಾಡೋದಿತ್ತೆ ಅಗುಲು ಹೈಡ್ ಮಲ್ತೇರು ಡಬಲ್ ಮೀನಿಂಗ್ ಬಂದು. ಓ ಅಂದೆ, ಓಕೆ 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 ಓಕೆ. ಬರೆದನು ಕೊತ್ತೆಂಬೇರಿ ವನದಲ್ಲಿರು ವೇದತೆಕ ಸೊಲ್ಮೇಲು ಸುಮಕ್ಕ ವನದಲ್ಲಿರು. ಬನ್ನಿ ಜನರೇ, ಕವನ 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 ಸೊಲ್ಮೇಲು ಸುಮಕ್ಕ ಅನ್ನೋದಲ್ಲಿ ವೇದತೆಕ್ಕ. ಬರೆದೆನು ಕಣ್ಣೀರಲಿ नी मीठीद कुछ मेरे रश के कमर तूने पहले नजर जब नजर से मजा आ गया. ಎಂಕ ಬೋಡಿತ್ತಂಡ ಕೋಲ್ ಕೊಡ್ದು ಪೆಟ್ಟದಿಲ್ಲ ಕೋಲ್ ಕೊಡ್ದು ಪೆಟ್ಟದಿನ ಬಿಲ್ಲ ಕಾಂಡ ತೇಜಿರಲ್ಲ ದಾದಾನು ಬನ್ನಿ ಹೊರವರ ಅಂಚ ಆಪುಂಡಿ. ಗೋಪಾಲ್ ಕೃಷ್ಣನ್ನ ವ್ಯೂ ಮೋರ್. ದಾದಿಗೆ ಅನ್ನ ಸರಿತಕ್ಕ ಕಾಲ್ ಮಲ್ತೇರಾಗೇನಂದ್ರೆ ಸರಿತಕ್ಕ ಕಾಲ್ ಮಲ್ಪುಜಿರಿ ವಾಟ್ಸಪ್ಡು ಪಾತೆ ನಾತೆ ಎಂಕ ಬೋಡಿತ್ತಂಡ ಕಾಲ್ ಕೊಡ್ದು ಪೆಟ್ಟು ತಿನ್ಪನ ಬೇರೆ ಮಾಡೋದ್ರೆ ಸರಿತಕ್ಕ ಮಲ್ತೇರ ದಾದಿಗೆ ಅನ್ನಂಗೇನಂದ್ರೆ ಯಾನು ಜ್ಯೋತಿ ಅಕ್ಕನ ಲೈವ್ಗಳ ಜಾಸ್ತಿ ಪೋಪಿನಿ ಮಾಡೋದ್ರೆ ಅಂದೆ. ಓಕೆ ಓಕೆ ಅಂದಂದು ಜ್ಯೋತಿ ಅಕ್ಕನ ಲೈವ್ ಆರು ಪಗೆಲ್ಡು ಮನ್ಪುಣತೆ ಎಂಕ್ಳಿಗೆ ಬರ್ರೆ ಆಪುಜಿ ಜಾಸ್ತಿ. ನೀವು ಸುಂಟದ ಗಾಳಿ ಬೀಸಬೇಕಿತ್ತು ಅನ್ನೋದಲ್ಲಿ ಸಂಪತ್ತನ್ನು ಯಾನು ಪಿದಾಡ್ವೆ ಬಾಯಿ. ಗುಡ್ ನೈಟ್ ಅಣ್ಣ, ಟೇಕ್ ಕೇರ್, ಸ್ವೀಟ್ ಡ್ರೀಮು ಎನ್ನ ಆಶೀರ್ವಾದ ಏಪಲ ಇಪ್ಪುಂಡು. ಓಕೆ, ಥ್ಯಾಂಕ್ ಯು ಸೋ ಮಚ್. ಎಲ್ಲ ನನ್ನೊಂದು 5 ನಿಮಿಷ ಪಿದಾಡ್ನು ಬಕ್ಕಾವೆ. ಥ್ಯಾಂಕ್ ಯು. ನನ್ನ ಸುಂಟರಗಳಿ ಬೀಸಿದ್ರೆ ಓಡಿ ಹೋಗ್ತಾ ಇದ್ರು ಅನ್ನೋದಿಲ್ಲ. ಹೌದೌದು, ಸುಂಟರಗಳಿ ಬೀಸಿಂದ ಓಡಿ ಹೋಗ್ತಾ ಇದ್ರು. ಹೌದು, ಸುಮಕ್ಕನ ಲೈವಿಗೆ ಸಹ ಪೋಲೆ ಅವೆ ಟೈಮ್ ಇತ್ತು. ಆರು ಬೈಯಾಡು ಮನ್ಪೇರು ಆರ್ಲ ತುಳುಟೆ ಮನ್ಪುಣಿ. ಈಗ ಬೀಸ್ತೇನೆ ನೋಡಿ ಬಣ್ಣದಲ್ಲಿ ಸುಮಕ್ಕ. ಹೌದು ಬಣ್ಣದಲ್ಲಿ ಸುಂಟರಗಳಿ ಸೂಪರ್ ಬಣ್ಣದಲ್ಲಿ. ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಇನ್ನು ಕ್ಷಣಗಳಲ್ಲಿ ನಾವು ಲೈವನ್ನು ಬಂದ್ ಮಾಡ್ತೇವೆ. ಸೊ ಅದಕ್ಕಿಂತ ಮುಂಚೆ ಲೈಕ್ ಕೊಡೋದ್ರೆ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡ್ತಾ ಇರಿ. ಧನ್ಯವಾದಗಳು ನಿಮಗೆಲ್ಲರಿಗೂ. ಮತ್ತೆ ಏನು ವಿಶೇಷ, ಊಟ ಆಯ್ತಾ? ನೋಡಿ ಅವ್ರು ಸಪೋರ್ಟ್ ಮಾಡ್ತಾ ಇದ್ದಾರೆ. ಕೊಡೆದಂಚಿ ಮೋನೆದಾಯ ಪಾಡುಂದಯ್ಯ ಕೊಕೈಡು ಅಂಚದಾಯ ಕುಲ್ಲೊಂದಯ್ಯ ಏರಾಸೈ ತಿಲಕ ಬುಳ್ತನ್ವಯ್ಯ ಬುಳ್ತದಲ್ತ ತೆಲ್ತಂದು ನಲ್ತನ್ವಯ್ಯ ಅತ ಬುಳ್ತದಲ್ತ ತೆಲ್ತಂದು ನಲ್ತನ್ವಯ್ಯ. ಇಂಚಿತ್ತಿ ಕಂಡನಿ ತಿಕ್ಕಂಡಪ್ಪ ಮದಿಮೆ. ಲೈವ್ ಮಾಡ್ತಾರೆ. ಹೌದೌದು, ಮಾಡ್ತಾರೆ 4:15 ಏನು ಮಾಡ್ತಾರೆ ಅವರು. ಮತ್ತು ವೇದಾವತಿ ಅಕ್ಕ ಇದ್ದಾರಲ್ಲ, ಅವರು ಸಹ ಮಾಡ್ತಾರೆ ತುಳು ಲೈವು.
ಎಲ್ಲರೂ ಮಾಡ್ತಾರೆ, ತುಂಬ ಜನ ಮಾಡ್ತಾರೆ. ಈ ನಮ್ಮ ಲೈವಲ್ಲಿ ಬರುವವರೆಲ್ಲ ಆಲ್ಮೋಸ್ಟ್ ಚಾನಲ್ ಇದ್ದವರೇ. ಸೊ ಸಪೋರ್ಟ್ ಮಾಡಿ ಆಯಿತಾ. ಅವರು 4:30 ಇಂಡಿಯಾದು 4:15 ಗಂಟೆಗೆ ಮಾಡ್ತಾರೆ, 4:15ಯಿಂದ ಮಾಡ್ತಾರೆ. ಹೌದು, ಅದೇ ಸುಮಕ್ಕ 4:15 ಅಲ್ಲಲ್ಲ, 4:15 ಇಲ್ಲಿ 3 ಗಂಟೆ, ಸಾರಿ 4:15 ಇಲ್ಲಿ ಅಂದರೆ ಊರಲ್ಲಿ 6 ಗಂಟೆಗೆ ಮಾಡ್ತಾರೆ. 5:45, ಹೌದೌದು. ಅದು ನೀವು ಹೀಗೆ ಮಾಡಿ, ಅವರಿಗೆ ಸಬ್ಸ್ಕ್ರೈಬ್ ಮಾಡಿ, ಕಾಮೆಂಟ್ ಹಾಕಿ, ಮತ್ತು ಆಲ್ ಬಟನ್ ಕ್ಲಿಕ್ ಮಾಡಿ, ಆಗ ಅವರಿಗೆ ನಿಮಗೆ ಇದು ಬರ್ತದೆ, ನೋಟಿಫಿಕೇಶನ್ ಬರ್ತದೆ. ಇಲ್ಲಾಂದರೆ ಹುಡುಕಿ ಸ್ವಲ್ಪ. ಓಕೆ, ಇಬ್ಬರಿಗೂ ಕನೆಕ್ಟ್ ಆಗ್ತೇನೆ ಈಗ, ನಾಳೆ ಆದರೆ ಲೈವ್ ಸಿಗುತ್ತೆ. ಆಯಿತು, ಥ್ಯಾಂಕ್ ಯು. ವೇದಾವತಿ ಅಕ್ಕನಿಗೆ ಕನೆಕ್ಟ್ ಆಗಿ, ನಮಗೆ ಕನೆಕ್ಟ್ ಆಗಿ, ಅವರಿಗೆ ಕನೆಕ್ಟ್ ಆಗಿ, ನಮ್ಮ ಪಿನ್ ಐಡಿಗೆ ಕನೆಕ್ಟ್ ಆಗಿ, ಎಲ್ರಿಗೆ ಕನೆಕ್ಟ್ ಆಗಿ ಸಪೋರ್ಟ್ ಮಾಡ್ತಾಯಿರಿ. ಅಲ್ಲಿ ಕೋಸ್ಟಾ ಸ್ಪೈಸ್ ಅಂತ ಬಂದ್ರಲ್ಲ, ಅವರು ನಮ್ಮ ಮಿಸ್ಸೆಸ್ಸು. ಅವ್ರದ್ದು ಕುಕ್ಕಿಂಗ್ ಚಾನೆಲ್ ಉಂಟು, ಅವರಿಗೂ ಸಹ ಕನೆಕ್ಟ್ ಆಗಿ. ಅವ್ರು ಲೈವ್ ಬರಲ್ಲ, ಅವ್ರು ಖಾಲಿ ವಿಡಿಯೋ ಹಾಕೋದು. ಸುಮಕ್ಕ ಹಾಯ್ ಬಣದುಲ್ಲೇರು. ಸುಮಕ್ಕ ಧನ್ಯವಾದಗಳು ನಿಮಗೆ ಬಣದುಲ್ಲೇರು. ಹೌದೌದು, ಸಪೋರ್ಟ್ ಮಾಡ್ತಾಯಿರಿ. ನಮ್ಮ ಊರಿನವರಿಗೆ, ತುಳುನಾಡಿನ ಮಹಿಳೆಯರಿಗೆಲ್ಲ ಸಪೋರ್ಟ್ ಮಾಡಿ, ಗಂಡಸರಿಗೂ ಮಾಡಿ, ಮಹಿಳೆಯರಿಗೂ ಮಾಡಿ. ಆ್ಯಡ್ ಬರೋದುಂಡು ಬಣದುಲ್ಲೇರ ಅಂದ. ವೆರಿ ಗುಡ್, ವೆರಿ ಗುಡ್. ಸೈಡ್ ಬರೋದುಂಡ ಅಥವಾ ನಡುಡು ಬರೋದುಂಡ? ಆಡೆ ಮನಸ್ಸು ಸುಮಕ್ಕ ಬಣದುಲ್ಲೇರು. మన సాతి జీర్నాడు ఇంజినే పోనసోన్ పోరే 10 గంటలు మనసు మల్తినాకనే ఒక చెప్పారా ఈ రేట్ కంటే ఈ రేట్ చెప్పు నాదే. ನನ್ನ ಊಟ ಮಾಡೋದು. ಹೌದಾ, ಓಕೆ ಓಕೆ. ನಾನು ಸಹ ಇನ್ನು ಬಂದ್ ಮಾಡೋದು ಸಾಕು. ಇವತ್ತು ಸ್ವಲ್ಪ ಬೇಗ ಮಲಗಬೇಕು. ವೇದವತಿ ಅಕ್ಕ ಫುಲ್ಲು ಬೆಚ್ಚ ಉಂಡೆ ನೀರು ಅನ್ನ ಅಂದೆ. ಆಡವರು ಬೆಚ್ಚ ಉಂಡು. ಸುಮಕ್ಕ ಕೊಟ್ಟೆ ಒಣದಲ್ಲಿ. ಓಕೆ, ಯಾನು ಜಪ್ಪುನಾಗ ಲೇಟ್ ಆಪ್ನತ ಅನ್ನಂದು ಇದು ಕುಳ್ಳುವಾರದೆ. ಥ್ಯಾಂಕ್ ಯು ಸುಂಟರಗಾಲಿ ಬಣ್ಣದಲ್ಲಿ. ವೇದವತಿ ಅಕ್ಕನಿಗೆ ಕೊಡ್ತೇನೆ ಈಗ ಬಣ್ಣದಲ್ಲಿ. ಓಕೆ, ಹಾಗೇನೆ ಕೋಸ್ಟಾ ಸ್ಪೈಸಿಗೆ ಒಂದು ಕೊಟ್ಟು ಬಿಡಿ ಆಯಿತಾ. ಹಾಯ್ ಸುಂಟರಗಾಲಿ ನಮಸ್ತೆ ಅಂತಿದ್ದಾರೆ. ನಿಲ್ಲಿ ಅವರು ಬರ್ತಾರೆ, ಈಗ ಬಂದಾಗ ಹೇಳಿ ಆಯಿತಾ. ಈಗ ಅವರು ಹೋಗಿದ್ದಾರೆ ವೇದಾವತಿ ಅಕ್ಕನಿಗೆ ಸಬ್ ಕೊಡಲಿಕ್ಕೆ. ಕಟಿಲ ತಲತ ಪೀಠೊಡು ಮಲ್ಲಿಗೆ ದಲಂಕಾರೊಡು ಪೂತ ಪೂಜೆ ಕೈ ಕೊನುನ ಕಟಿಲೇಶ್ವರಿಯೇ. ಓ ತೇಜಸ್ ಬರ್ತೀರಿ ನವೀನ್ ಬ್ರೋ ಎಂಚ ಉಳ್ಳರಕ್ಕೇನೊಂದುಲ್ಲೇರು. ಹಾಯ್ ತೇಜಸ್ ಬ್ರೋ, ವೆಲ್ಕಮ್ ಟು ಲೈವ್. ಎಂಚ ಉಳ್ಳರು, ಥ್ಯಾಂಕ್ ಯು ಸೋ ಮಚ್. ತೇಜಸ್ ಸನಿಲ್ ಒಂದು ಏರು ಹೊಸತಾಗಿ ಬಂದಿರುವವರ ಬ್ರೋ. ಫಸ್ಟ್ ಬರ್ತೀನಿ ಇರತ್ತು ತುಂಬ ಇದ್ದಾರ. ನಾನು ಹುಷಾರುಳ್ಳ ಐರೆಂಚು ಉಳ್ಳರು. ಥ್ಯಾಂಕ್ ಯು ಸೋ ಮಚ್. ಲೈವ್ ಬರ್ತೀನಿ, ಕೊಂಚ ಲೈಕ್ ಕೊಡ್ತು ಸಪೋರ್ಟ್ ಮಾಡ್ಪ್ಲೆ. ಓಕೆ, ಥ್ಯಾಂಕ್ ಯು ಸೋ ಮಚ್ ಬಣ್ಣನುಳ್ಳರು. ಕೋಸ್ಟಲ್ ಸೈಸ್ ಕಜಿಪುದಾದೆ ಮಲ್ತಾರಿ ಈರಕ್ಕೇನೊಂದುಳ್ಳರು. ಶಾಹುಲ್ ಅಮೀದ್ ಬರ್ತೀರಿ. ಹಾಯ್ ಶಾಹುಲ್ ಅಮೀದ್ ಬ್ರೋ, ವೆಲ್ಕಮ್ ಟು ಲೈವ್. ಎಂಚ ಉಳ್ಳರು, ಥ್ಯಾಂಕ್ ಯು ಸೋ ಮಚ್. ಲೈವ್ ಬರ್ತೀನಿ, ಕೊಂಚ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡ್ಪ್ಲೆ. ಸುಮಕ್ಕ ಊಟಕ್ಕೆ ಅರ್ಧ ಗಂಟೆ ಮೊದಲು 1 ಲೋಟ ನೀರು ಕುಡಿತೀನಿ, ಮತ್ತೆ ಊಟ ಆಗಿ ಅರ್ಧ ಗಂಟೆ ಬಿಟ್ಟು 2 ಲೋಟ ನೀರು ಕುಡಿತೀನಿ. ಹೌದಾ, ಓಕೆ ಓಕೆ. ಶಾಹುಲ್ ಅಮೀದ್ ಎಂಚ ಉಳ್ಳರು, ಸೌಖ್ಯನೇ. ತೇಜಸ್ ಬ್ರೋ ಮುರಣಿ ಕನ್ನಡ ಸಂಗಡ್ ತಿಕ್ಕದಿನಿ ಕವಿನ ಫ್ರೆಂಡ್ ಪಣದಿಲ್ಲ. ಓಕೆ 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 ಓಕೆ. ಥ್ಯಾಂಕ್ ಯು ಬ್ರೋ, ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು. ನಿಂಗೆ ಗೊತ್ತಾಯ್ತು ಏರಂದಾವೆ. ಸಾರಿ ನಾನು ಕೊಂಚ ಬ್ಲೂ ಕೊರ್ಪೆ. ಓ ಸುಮಕ್ಕನ ಬ್ಲೂ ಪೋಂಡವೆ ಒಂತುಲೆ ಕೊರ್ಪೆ ಪಿರ ಊರಿಯ ಕೊರ್ರೆ ಬನ ಊರಿಯನ ಪೋಪುಂಡು ಮಾರೆ ದಾದ ಮುಟ್ಟ ಮುಟ್ಟ ಉಂಡು ಅಕ್ಷರ ಅಂಚದು
ಸುಮಕ್ಕ ಕೊಡೊಂಜಿ ಮೆಸೇಜ್ ಮಾಡಲಿ ಇರು. ಹಾಯ್ ಪನೊಂದಿಲ್ಲ ಶಾವುಲ್ ಬ್ರೋ ಒಣಸಂಡೆ ಇದಾದ ಸ್ಪೆಷಲ್ ಇರೇಗ. ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ಸಬ್ಸ್ಕ್ರೈಬ್ ಮಾಡಿದವರು ಸಬ್ಸ್ಕ್ರೈಬ್ ಮಾಡಿ. ಸುಮಕ್ಕ ಓಕೆ ಬನ್ನೊಂದಿಲ್ಲೇರು ಕುಡೊಂಜಿ ಮೆಸೇಜ್ ಮಾಡಲೇ ಪೇಂಟ್ ಬತ್ತನ ತೂಯಾರೆ, ಪೇಂಟ್ ನೊಂಗುಡ ತೂಯಾರೆ. ಯಾರೆಲ್ಲ ಪಿನ್ ಐಡಿಯನ್ನು ಕನೆಕ್ಟ್ ಆಗಿಲ್ಲ ಪ್ಲೀಸ್ ಪಿನ್ ಐಡಿಯನ್ನು ಕನೆಕ್ಟ್ ಆಗಿ. ತೇಜಸ್ ಬ್ರೋ ಒಣಸಂಡೆ ಇದಾದೇ ಸ್ಪೆಷಲ್ ಇರೇಗ. ಕೋಡಲೊಂಜಿ ಪ್ರೋಗ್ರಾಮ್ ಇತ್ತನಿಗೆ ಐತೆ ಅವಳು ನಮ್ಮ ಇನಿಯ ಅಂತೂಯ ಮಾರೆ ಕೆಲ ವೀಡಿಯೋ ಅಯ್ಯಪ್ಪ ಸ್ವಾಮಿನ ಪೂಜೆ ಇತ್ತನಿಗೆ ನಮ್ಮ ಒಂದೆಟ್ಟು ಅಜ್ಮಾಂಡ್ ಆನಿ ಗಣೇಶೋತ್ಸವ ಅಂಡದ ಅಲ್ಪ ಎಂಕ್ಲೆ ಗೊತ್ತಿತ್ತನೆಲ್ಲ ಪೋಯರ ಆತಂದು ವೇದವತೆಕ್ಕ ಹೀರೆಕಾಯಿ ಹಲ್ವಾ ಮಣದಲ್ಲೇರು ಹೌದು ಮಣದಲ್ಲೇರು ಶುಂಠರಗಾಲಿ ಹಾಯ್ ಪಣದಲ್ಲೇರು ಕೋಸ್ಟ ಸ್ಪೈಸ್ ದಾದೆ ಸ್ಪೆಷಲ್ ಸುಮಕ್ಕ ಮೀನಿಗೆ ಅನ್ನೋದಲ್ಲೇರು ಶುಂಠರಗಾಲಿ ನೋಡಿ ಅವರು ಬಂದ್ರೆ ಆಯ್ತಾ ಕೋಸ್ಟ ಸ್ಪೈಸ್ ಅವರಿಗೂ ಸಹ ಎಲ್ಲರನ್ನು ಉದ್ಧಾರ ಮಾಡಿ. ಮತ್ತು ನಮ್ಮ ಸಹ ವೀಡಿಯೋ ಉಂಟು ತುಂಬ, ಅದನ್ನೆಲ್ಲ ಪುರ್ಸೊತ್ತಿರುವಾಗ ಚಾಲು ಇಡಿ ಆಯ್ತಾ, ನೋಡ್ಲಿಕ್ಕೆ ಆಗದಿದ್ರು. ನಮ್ಮ ಮೋನೋ ಆಗಿದೆ ಈ ಚಾನೆಲ್ಲು, ಸೊ ಅದರಲ್ಲಿ ವಿಡಿಯೋ ನೋಡಿದರೆ ನಮಗೆ ಸ್ವಲ್ಪ ಏನಾದರೂ ಅರ್ನಿಂಗ್ ಆಗ್ಬೋದು. ವೇದಾವತಕ್ಕ ಓಕೆ ಅಂತಿದ್ದಾರೆ, ಥ್ಯಾಂಕ್ ಯು. ರಾಜೇಶ್ ಬಣ್ಣದ ಇನ್ನೊಬ್ಬದರಿಂದ ತೇಜಸ್ ಶನಿಲ್ ಸುಂಟರ ಗಾಳಿ ಓಕೆ ಕೊಡ್ತೇನೆ ಈಗ ಕೋಸ್ಟಲ್ ಅನ್ನ ಒಣನಲ್ಲೇರು. ಧನ್ಯವಾದಗಳು, ನಿಮ್ಮ ಉಪಕಾರವನ್ನು ನಾವು ಮರೆಯುವುದಿಲ್ಲ ಯಾವಾಗಲೂ. ಹಾಗೆಯೇ ನಮ್ಮ ಎಲ್ಲರ ವಿಡಿಯೋಗಳನ್ನು ನೋಡ್ತಾ ಇರಿ, ಪುರ್ಸೊತ್ತಿದ್ದರೆ ಮಲಗುವಾಗಲೂ ನೋಡಿದರೆ ಆಗ್ಬೋದು, ಅಂದರೆ ಚಾಲಿಟ್ರೂ ಆಗ್ಬೋದು, ನೋಡಬೇಕಂತಲೇ ಇಲ್ಲ ಚಾಲಿಟ್ರೂ ಆಗ್ಬೋದು. ನೋಡಿದರೆ ನಿಮ್ಗೆ ಏನಾದರೂ ನೋಡಲಿಕ್ಕೆ ಸಿಗ್ತದೆ ದುಬೈದೆಲ್ಲ ಕೆಲವು ವಿಷಯಗಳು. ಮೀನಿಜ್ಜಿ ಎಂಕ್ ಬುಧವಾರ ಷಷ್ಠಿ ವೃತ ಉಂಟು ಸರಿತಕ್ಕ ಓ ಅಂದೆ ಒಂಜು ವಾರ ಮೀನಿಜ್ಜಿ ಅಪ್ಪಂಡ ಅವೇ ಷಷ್ಠಿ ವೃತ ಅವೇ ಐತೆ ನಮ್ಮ ಸುದೇಬಾರಿ ಇಟ್ಬೋದು ಮೀದ್ ಅಲ್ಪನೆ ಅಟಿಲ್ ಮಂತ ತಿನ್ಪಿನ ಉಣ್ಪಿನೇ ದುಮ್ಮ ಅಮ್ಮನಗಳು ಪೋಂತೀರ ಅಂಚ ಗಂಜಿ ಮಂತ ಉಣ್ಪಿನ ಅಂತ ಎಸ್ ನಿಕ್ಲೇ ಸುದೆ ಕೈತಲ್ಲಿ ಉಂಡದೆ. ತಂತ್ರ ಮಂತ್ರ ತೆರಿಯಂದಮ್ಮ ಪೂಜನೀಯಮ ಗೊತ್ತು ಚಮ್ಮ ಹಿರೇನ ಸ್ಮರಣೆ ಮುಂಚೆ ಗೊತ್ತು ವಿಶ್ವರೂಪಿಣಿ. ಓಕೆ ನಮ್ಮ ಟೈಮ್ ಅವನ್ ಬರ್ತೇನೆ. ಸೊ ನಮ್ಮ ಸುಂಡ್ರಗಾಳಿ ಒಂಜಿ ಸಬ್ಬು ಕೊರ್ದು ಬರಡು ಅಂದಿ ಸುದೇ ಬರಡು ಮನ್ಪುಣ ಗೊತ್ತಾನೆ ಅವೇ ಅಮ್ಮನಗಳು ಪೋಂತೇರು ದುಂಬು ನಾನು ಎಲ್ಲಿ ಅಪ್ಪನಾಗ ಬೊಕ್ಕ ಪೋತ್ ಮಲ್ಲಪ್ಪನ ಪೋತೇರು ಅಪ್ಪ ಯಾನಿಗೆ ಗೊತ್ತುಜ್ಜಿ ನಾನು ಇಜ್ಜಾಂಡ ಇಲ್ಲ ಓಹೋ ಚೆಲುವೆಲ್ಲ ನನ್ನೆಂದಿತು ಚೆಲುವು ನಾಟ್ಯವಾಡಿ ತಾನೇ ಮುಗಿಲೆಂದಿತು ಹೂವು ಚೆಲುವೆಲ್ಲ. ಓಕೆ ಅನ್ನ ಬಾಯ್, ಶುಭರಾತ್ರಿ ಇರೆಗ್ಲ ಎಲ್ಲರಿಗೂ. ಓಕೆ ಥ್ಯಾಂಕ್ ಯು ಸೋ ಮಚ್. ಎಲ್ಲ ಬಂದು ಅನ್ಕೊನು ಯಾನು ಸುಂಟರ್ ಗಾಲಿ ಒಂಜಿ ಬರಡೆಂದು ಕುಲ್ದೀನಿ ಆರೊಂಜಿ ಪನ್ಪೆರತ ಅವಿಲ್ ಮಲ್ಕು ರುಚಿ ಆಗಿದೆ ಮನದಲ್ಲೇರಿ. ಕೋಸ್ಟಲ್ ಅಣ್ಣಲ್ಲವ ಅವರು ಕೋಸ್ಟಲ್ ಅಕ್ಕ ನಮ್ಮ ಮಿಸ್ಸಸ್ಸು. ಸುಂಟರಗಾಲಿ ಹಾಯ್ ಅಂತಿದ್ದಾರೆ. ಓಕೆ ಥ್ಯಾಂಕ್ ಯು ಸುಂಟರಗಾಲಿ, ನಮಗೆಲ್ಲರಿಗೂ ಸಪೋರ್ಟ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಿದ್ದೀರಿ, ಧನ್ಯವಾದಗಳು ನಿಮಗೆ. ಮತ್ತು ನಾಳೆ ಸಿಗೋಣ 8:30 ಇಂಡಿಯನ್ ಟೈಮಿಂಗಿಗೆ. ನಮ್ಮ ಲೈವ್ ಇನ್ನೊಂದು ಚಾನಲಲ್ಲಿ ಬರ್ತದೆ ನಮ್ಮ ತುಳು ಗೈಡಲ್ಲಿ. ಸೊ ಸಪೋರ್ಟ್ ಮಾಡಿ ಟೈಮ್ ಇದ್ದರೆ. ಓ ಸೋರಿ ಅಕ್ಕ ಪಣದಲ್ಲಿ ಮಲ್ಲೆಜ್ಜಪ್ಪ ಇಟ್ಟದಾಲಜ್ಜಿ ಇರ್ನ ಮಿಸ್ಸೆಸ್ಸಾ ಅವರು ಲೈವ್ ಬರಲ್ಲ, ಅವರು ಖಾಲಿ ವಿಡಿಯೋ ಮಾಡ್ತಾ ಲೈವ್ ಇದಾಗ್ತಾರೆ. ಪುರ್ಸೊತ್ತಿರುವಾಗ ವಿಡಿಯೋ ಮಾಡ್ತಾರೆ ಆಗ್ತಾರೆ. ಜಾಸ್ತಿ ಸಬ್ಸ್ಕ್ರೈಬರ್ ಇಲ್ಲ ಮತ್ತು ವ್ಯೂಸ್ ಸಹ ಜಾಸ್ತಿ ಇಲ್ಲ.
ಸೊ ನೀವೆಲ್ಲ ವೀಡಿಯೋಗಳನ್ನು ನೋಡಿ, ಪ್ಲೇ ಲಿಸ್ಟ್ ಎಲ್ಲ ಚಾಲು ಮಾಡಿ ಇಡಿ ಆಯಿತಾ. ಪುರ್ಸೊತ್ತು ಸಿಗುವಾಗ ನೀವೆಲ್ಲ ಏನಾದರೂ ಬೇರೆ ಕೆಲಸ ಮಾಡ್ತಿದ್ರೆ, ನಿಮ್ಮ ಮೊಬೈಲ್ ಫ್ರೀ ಇದ್ದರೆ, ವೈಫೈ ಫ್ರೀ ಇದ್ದರೆ ನಮ್ಮ ವೀಡಿಯೋಗಳನ್ನೆಲ್ಲ ಚಾಲು ಮಾಡಿ ಇಡಿ. ನಮಗೆ ಸ್ವಲ್ಪ ಅರ್ನಿಂಗ್ ಆಗ್ತದೆ ಅದರಲ್ಲಿ, ನನ್ನದರಲ್ಲಿ. ಅವರದಲ್ಲಿ ವಾಚ್ ಅವರ್ ಆಗ್ತದೆ, ನನ್ನದರಲ್ಲಿ ಅರ್ನಿಂಗ್ ಆಗ್ತದೆ ಆಯಿತಾ. ತುಂಬ ಸಮಸ್ಯೆ. ನಾಳೆ ಸಿಗೋಣ. ಬಾಯ್ ಬಾಯ್, ಶುಭರಾತ್ರಿ ಎಲ್ಲರಿಗೂ. ಥ್ಯಾಂಕ್ ಯು ಸೋ ಮಚ್. ನೋಡ್ತೇನೆ ವಿಡಿಯೋ, ಒಳ್ಳೆ ಒಳ್ಳೆ ವಿಡಿಯೋ ಉಂಟು, ನೋಡುವಂಥ ವಿಡಿಯೋ ಉಂಟು. ನಿಮಗೆ ನೋಡಲಿಕ್ಕೆ ಪುರ್ಸತ್ತಿಲ್ಲ ಅಂದರೆ ಚಾಲು ಮಾಡಿಡಿ, ತೊಂದರೆ ಇಲ್ಲ ಆಯಿತಾ. ನಾಳೆ ಸಿಗೋಣ. ಬಾಯ್ ಬಾಯ್ ಎಲ್ಲ ತಿಕ್ಕಗ. ಥ್ಯಾಂಕ್ ಯು ಸೋ ಮಚ್. ಈ ತೋರ್ತು ಲೈವ್ ಸಪೋರ್ಟ್ ಮಂತಿನ ಮಾತೆರೆಗಳ ಶುಭರಾತ್ರಿ ಶುಭರಾತ್ರಿ ಶುಭರಾತ್ರಿ. ಗುಡ್ ನೈಟ್. ಎದಕ್ಕ ಬಾಯ್ ಬನ್ನದಲ್ಲಿ. ಓಕೆ.